ಕೆಮ್ಮಲಚ್ಚೆ ನಾಗಬ್ರಹ್ಮೇರು ಎಡುಮೂರ ಬೈದೇರ್ಲು ಅಂಚಿನೆ ಮಾತ ದೇವರನ ಅನುಗ್ರಹವನ್ನು ನಟ್ಟೊಂದು ಬ್ರಹ್ಮ ವೈದ್ಯರ್ಲನ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಸಾಂಸ್ಕೃತಿಕ ಕೇಂದ್ರ ಬೈದ್ರಶ್ರೀ ಆದಿ ಉಡುಪಿನೆತ್ತ ಈ ವರ್ಷದ ಪ್ರಶಸ್ತಿ ಪ್ರದಾನ ಬಕ ಕಾರ್ಯಕ್ರಮಕ್ಕೂ ಕೂರ್ದಿನಂಚಿಂದ ಮಾತ ಜನ ಮಂದಿನ್ಲ ಮೋಕೆಡಿ ಎದುಕೊಂಡು ಸುರುಕಾದ ಬ್ರಹ್ಮೇರ ಬೈದೇರ್ಲ ಅಂಚಿನೆ ಅಪ್ಪೆ ದೇಯಿ ಬೈದ್ಯತೆನ ಭಾವಚಿತ್ರದ ಅಂಚಿಗಿನ ಮಾತೆಲ್ಲ ಸೇರ್ದು ಸುಗಿಪುನ ಮೂಲಕ ಇಣಿತ ಇಲ್ಲೇಸನ್ನು ದುಂಬೋರಿ ಒಂದುಲ್ಲ ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡದ ಗುಂಡುಡು ಬಾಣ ತೆಲ್ತಂಡು ಮುಗಲ್ ಮಾಚಿಂಡು ಅಮರ ಕೊಲ್ಲಿಲ ಮೂಡುಡು ಕೋಟಿ ಚೆನ್ನೇರನ ಇತಿಹಾಸ ಬೊರಬೊಕ್ಕು ಒರಿತದು ನನ್ನ ದುಂಬುದ ಸಮಾಜಗೂ ಕೊರಿಯರಿಗೆ ಉಂಡಾಯಿನವೇ ಶ್ರೀ ಬ್ರಹ್ಮ ವೈದ್ಯರ್ ಕಲಾ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ರಿಜಿಸ್ಟರ್ಡ್ ವೈದ್ಯಶ್ರೀ ಆದಿ ಉಡುಪಿ ಇಣಿತ ಈ ಸಭೆಲೆ ನನ್ನ ದುಂಬುದ ಸಭೆ ಲೇಸನ್ ಮಾತ ಬಿನ್ನೆರೆನಲ ಮಿತ್ತ ಚಾವಟಿಗೆ ಮೋಕಿಡಿ ಎದುಕೊಣದುಲ್ಲ ಇಣಿತ ಈ ಲೇಸಿಡ್ ಸೇರ್ದಿನಂಚೆಂದ ಮಾತಾ ಜನ ಮಂದಿನ್ಲ ಮೋಕಿಡಿ ಎದುಕರೆ ಪ್ರಸ್ತಾವನದ ಹೊರಟು ಬರಂದುಲ್ಲೇರು ದಾಮೋದರ ಕಲ್ಮಾಡಿ ಮೇರು ಆತ್ಮೀಯ ಬಂಧುಲೆ ನಮ್ಮ ಪೂರ ಶ್ರೀ ಬ್ರಹ್ಮ ವೈದ್ಯರ್ ಕಲಾ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ಒಂಜಿ ವೈದ್ಯಶ್ರೀ ಪ್ರಶಸ್ತಿ ಪ್ರದಾನ ಸಮಾರಂಭಡು ಆಯೋಜನೆ ಮಲ್ತನೆಟ್ಟು ನಮ್ಮ ಸೇರೋದಿಲ್ಲ ನಮ್ಮ ಪ್ರಸ್ತಾವಿಕವಾದದ್ದು ಪಾತೆರೆ ಪೋಡೊಂದಾಂಡ 40 ವರ್ಷ ಇತಿಹಾಸ ಉಂಟು ಈ ಒಂಜಿ ಸಂಸ್ಥೆಗೆ 2002 ವಿಷಯ ಮಾತ್ರ ಪಂಪೆ ಆ ವಿಷಯ ಪೂರ ಜನಸಾಮಾನ್ಯರಿಗೆ ಸಂಬಂಧಪಟ್ಟ ವಿಷಯ 2003 ವಿಷಯದ ಬಗ್ಗೆ ಮಾತ್ರ ಯಾನ್ ಪಾತೆರೆ ಬಯಸುವೆ ಪ್ರಥಮವಾದ 1990 ಇಸ್ವಿಡು ತುಳುನಾಡ ಅಧ್ಯಯನ ಗ್ರಂಥ ಬರೆದು ಪುಸ್ತಕ ಪ್ರಕಟವಾದ ಆ ಪರ್ತುಡು 214 ಗರಡಿತ್ತು ನೆಟ್ಟಿಡ್ದು ಜನಸಾಮಾನ್ಯರಿಗೆ ಏನೇ ಪ್ರಯೋಜನ ಅನ್ಕೊಂಡ ಈ 214 ಗರಡಿದ ವಿಳಾಸ ಆ ಪುಸ್ತಕದ ಉಲಾಡುತ್ತು ಹೆಣ್ಮೂರು ಜಾತ್ರೆ ಆಮಂದಿತ್ತುಂಡು ಆ ಹೆಣ್ಮೂರ್ದ ಜಾತ್ರೆ ತಗಲು ಈ 214 ಗರಡಿಗೆ ಆಮಂತ್ರಣ ಪತ್ರ ಕಡಪಡಿಯರು ಅದು ಪ್ರತಿ ಒಂಜಿ ಗರಡಿದಾಗಲ್ಲ ಆಗಲ್ಲ ಸ್ವಂತ ಖರ್ಚಿಡು ಟೆಂಪನ ಬಸ್ಸ ಮಲ್ತದ್ದು ಆ ಜಾತ್ರೆ ಬೆರ್ರೆಸರು ಮಲ್ತೇರು ಪಾಡದಂತ ಮೂಲೈಡು ಕೋಟು ಚೆನ್ನೈರ್ನಗಳ ಒಳನೋಟ ಹೊರನೋಟ ಉಂಟು ಆ ಒಳನೋಟ ಹೊರನೋಟನ್ನು ಪಸಂದು 1995 ವಿಷಯಡು ದಾದಾ ಮಲ್ತ ಬಣ್ಣಡ ಒಂಜಿ ಭಾವಚಿತ್ರ ಮಲ್ತ ಪ್ರತಿ ಒಂಜಿ ಇಡೀ ತುಳುನಾಡದ ಪುರಾ ಜನಕುಲ ಆ ಒಂಜಿ ಭಾವಚಿತ್ರ ಸ್ವೀಕಾರ ಮಲ್ತಂದು ಮುಂದೆ ಎಂಕಲ್ನ ಕುಲದೇವರು ಮುಂದೆ ಎಂಕಲ್ ಇಲ್ಲ ಪ್ರತಿ ಇಲ್ಲ ದೀವೋಡು ದೀತೇರು 2000 ಈ ಒಂಜಿ ಪ್ರತಿಷ್ಠಾನ ಇದು ಅಧ್ಯಯನ ಕೇಂದ್ರ ಮಲ್ತಿನ ಸದ್ದು ಜನಸಾಮಾನ್ಯರು ಸಿಕ್ಕಿರ ಒಂಜಿ ಪ್ರಯೋಜನ ಶ್ರೀ ರಘುಪತಿ ಭಟ್ರು ದಾದ ಬಂದೇರು ಪಂಡ ಈಗ ಕಾರ್ಯಬಾಹುಲ್ಯ ನಿಮಿತ್ತ ಬರೆಗ ಒಂದು ಹಣ ಸಮಾರಂಭ ಏನು ಬತ್ತು ಪೋಪೆ ಪಂಪಿನ ಒಂದು ವಿಷಯವನ್ನು ತೆರಪದೇರು ಅದರ ಕಾರ್ಯಬಾಹುಲ್ಯಗೂ ಶುಭ ಕೋರೋದು ಎಂಕರು ಮುಂದುವರಿಯುವ ಇದೇ ನಮ್ಮೊಟ್ಟು ಉಳ್ಳೇರು ವಿನಯ ಕುಮಾರ್ ಸ್ವರಕ್ಕೆ ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಮೇರೆಗೆ ತೇಜಪ್ಪ ಬಂಗೇರರು ಪೂ ಕೊರ್ದು ಶಾಲ್ ಪೊದೆತ್ತದ ಮೋಕಿಡಿ ಎದುಕೊಂಡು ಕೇಳೋದಿಲ್ಲ.
ನಮ್ಮ ಇಣಿತ ಈ ಲೆಸ್ರು ಮಲ್ಲ ಬಿನ್ನಿರಾದ ಬತ್ತು ಉದೀಪನ ಮಲ್ತಿನಂಚೆಂದರ್ ಕೋಟಿ ಚೆನ್ನೇರ್ನ ಐತಿಹಾಸಿಕ ಜಾಗ ಪಡುಮಲ್ಲದ ಅಭಿವೃದ್ಧಿಗೆ ಮಲ್ಲ ಮಟ್ಟದ ಪಣವನ್ನು ಸಹಕಾರದ ಕೊನೆಯರಿಗೆ ಕಾರಣೀಭೂತರಾಯಿನಾರು ಶ್ರೀ ಬ್ರಹ್ಮ ಬೈದರ್ ಕಲಾ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ಬೈದರ್ಶಿ ಮುಲ್ತ ಅಭಿವೃದ್ಧಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೋರೊಂದು ಬೈದಿನಾರು ಮಾರ್ಗದರ್ಶಕರು ಹಿತೈಷಿಯರಾದ ಪುಣಚಿಂದ ಮಾಜಿ ಸಚಿವರು ಶಾಸಕರು ಜನನಾಯಕರು ವಿನಯ್ ಕುಮಾರ್ ಸೊರಕೆ ಮಿರಿಡ್ದು ನಮ್ಮ ಸಂಘದ ನಮ್ಮ ಇನಿತ ಈ ಸಭೆ ಉದ್ದೇಶಿತದ ಪಾತ್ರೆರೋಡು ಬಂದು ಅರಿಕೆ ಮಲ್ತೊಂದುಲ್ಲ ಶ್ರೀ ಕೋಟಿ ಚೆನ್ನಯ್ಯರನ್ನು ಅವೇ ರೀತಿ ನಮ್ಮೊಂದು ಬತ್ತನಂಚಿನ ದೇವಿ ಬೈದ್ಯತಿನ ಪ್ರಾರ್ಥನೆ ಮಲ್ತೊಂದು ಬೈದಶ್ರೀ ಪ್ರಶಸ್ತಿ ಪ್ರದಾನ ಸಮಾರಂಭದ ಕಾರ್ಯಾಗಾರದ ಈ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸನೆಂಚಿನ ಶ್ರೀ ಬ್ರಹ್ಮ ಬೈದರ್ ಕಲಾ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರದ ಅಧ್ಯಕ್ಷರಾಂಚಿನ ಶ್ರೀಯುತ ದಾಮೋದರ್ ಕಲ್ಮಾಡಿಯರೇ, ಜೀವಮಾನ ಶ್ರೇಷ್ಠ ಪ್ರಶಸ್ತಿ ಪುರಸ್ಕೃತರು ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ಅಧ್ಯಕ್ಷರಾಂಚಿನ ಆತ್ಮೀಯರಾಂಚಿನ ಪ್ರೊಫೆಸರ್ ತುಕಾರಾಮ್ ಪೂಜಾರ್ಲೆ, ಬೈದಪ್ ಶ್ರೀ ಸಾಹಿತ್ಯ ಪ್ರಶಸ್ತಿ ಪುರಸ್ಕೃತರು ನಿವೃತ್ತ ಇನಿ ಆಕಾಶವಾಣಿಡೆ ಕೆಲಸಕಾರ ಮಂತೋಯ್ತರಂಚಿನ ಸಾಹಿತ್ಯರಾಂಚಿನ ಆತ್ಮೀಯರಾಂಚಿನ ಶ್ರೀಯುತ ಮೂಡ್ಬೆಲ್ರೆ, ಹಿರಿಯರಾಂಚಿನ ಕಾಡ್ಯ ಪೂಜಾರ್ಲೆ, ಹಿರಿಯರಾಂಚಿನ ಇಂಪು ಪೂಜಾರ್ಲೆ, ಶ್ರೀಯುತ ಶೇಖರ ಮಾಸ್ಟ್ರೆ, ಮುಲ್ಬತ್ತರಂಚಿನ ಮಾತ ಗೌರವಾನ್ವಿತ ಎನ್ನಕ್ಲೆ ಮೂರು ಸೇರಿನಂಚಿನ ಎನ್ನ ಹಿರಿಕಿರಿಯ ಬಂಧುಲೆ, ಇನಿ ಬೈದಶ್ರೀಡ್ ಭಾರಿ ಮಹತ್ವ ಅಂಚಿನ ಒಂದು ಕಾರ್ಯಕ್ರಮಕ್ಕೋಸ್ಕರ ನಾವು ಮಾತೆಲ್ಲ ಒಟ್ಟು ಸೇರಿನಂಚಿನ ಅವಕಾಶ ಆತನು. ಹೆಚ್ಚಿನ ನಿಮಿಷ ಈ ಕಾರ್ಯಕ್ರಮಗೂ ಚಾಲನೆ ಕೊರ್ಪಂಚಿನ ಕೆಲಸಕಾರನು ದಾಮೋದರ ಕಲ್ಮಾಡಿಯರು ಮತ್ತು ಮಾತ ಪದಾಧಿಕಾರನಕ್ಲು ಒಟ್ಟು ಸೇರಿದು ಪುನರುಪಿ ಇನಿ ಗೌರವ ಮಾನ್ಯತೆ ಪಡೆಯಿನಂಚಿನ ಕೆಲವೊಂದು ವ್ಯಕ್ತಿನಕ್ಲೇನು ಮೂಲು ಸನ್ಮಾನ ಮಲ್ಪಡು ಪಂಚಿನ ಉದ್ದೇಶವನ್ನು ದಿವಂದರು. 40 ವರ್ಷದ ಇತಿಹಾಸ ಇತ್ತನಂಚಿನ ಬೈದಶ್ರೀ ಅಧ್ಯಯನ ಕೇಂದ್ರ ಹೆಚ್ಚಿನ ನಿಮಿಷ ಆಯಾಯ ಗರಡಿಗೆ ಹೊಂದೊಂದು ಆಯಾಯ ಇನಿ ನೆಕ್ಕು ಹೊಂದೊಂದು ನಮ್ಮ ಕಾರ್ಯಕ್ರಮಗಳು ಆಪಣಂಚಿನ ವಿಚಾರ ಬುಂಡಾಂಡ 240 ಗರಡಿನ ಒಟ್ಟು ಸೇರಿಸವಣಂಚಿನ ರೀತಿದ ಒಂದು ದೂರದೃಷ್ಟಿತದ ಒಂದು ಅವಕಾಶ ಇಜ್ಜಾಣ. ಆ ಸಂದರ್ಭಡು ಇನ್ನು ಅನೇಕ ಜನಕ್ಕೇನು ಸ್ಮರಣೆ ಮಲ್ಪೋಡು ಇನಿ ಶ್ರೀಯುತ ಬಾಬು ಅಮೀನ್ ರೂಪು, ಶ್ರೀಯುತ ಶಿವರಾಮಣ್ಣೆ ಇನಿಕ್ಲೆಂಕ್ ಕಾಣ ನೆನಪು ಬರ್ಪುಡು. ಮೂಲೊಂಜಿ ಸಮಾವೇಶ ಮಲ್ಪಡು ಬಂದಾಗ ಇನಿ ಆ ಸಮಾವೇಶದ ದುಮ್ಮನಾಣಿ ಇಂದದ ನೆನ್ನು ಪೂರ ತುಂಬಲೊಂದು ಬರ್ಪುಣಂಚಿನ ಸನ್ನಿವೇಶ ಇನಿಕ್ಲ ಕಣ್ಣುಗೆ ತೋಜುರು ಶಿವರಾಮಣ್ಣನಕ್ಲೆ. ಇನ್ನು ಅವೇ ರೀತಿಯೇ ಮಾಧವಿ ರೂಪು, ಆತನ ಗೋಪಾಲ್ ರೂಪು, ಆತನ ದೇಜಪ್ಪಿ ರೂಪು, ಆತನ ಮಾತ ನೆಕ್ ಸಂಬಂಧಪಟ್ಟಂಚಿನಕ್ಲು ಒಂಜಿ ಹೊಸ ರೀತಿಯ ಆವಿಷ್ಕಾರವನ್ನು ಮಲ್ತದೆ. ನಮಕು ಕೋಟಿ ಚೆನ್ನಯ್ಯನ ಒಂಜಿ ಆರಾಧನೆಗೆ ಐಟ ಅಧ್ಯಯನ ಮಲ್ತದೆ. ಇನ್ನಿದಾನೆಲ್ಲ ಗೆಜ್ಜೆಗಿರಿ ಪನ್ಪಂಚಿನ ಪುದರ್ ಇನಿ ಬತ್ತಿತ್ತನಾಂಡ ಬೈದಶ್ರೀ ಕೊರ್ನಂಚಿನ ಪುದರ್ ಆತನ ಇನಿ ಕೋಟಿ ಚೆನ್ನಯ್ಯನಕಲ್ನ ದೇವಿ ಬೈದ್ಯತಿನಕಲ್ನ ಒಂದು ಆಚರಣ ವಿಚಾರಡು ಇನಿ ಮಾತ ನಮ್ಮ ಸಮಾಜದ ಬಾಂಧವ್ಯನಕಲು ದುಮ್ಮುಡು ಪೋಪುಡಂಚಿನ ಅವಕಾಶ ಆದಿತ್ತನಂಡ ಅವು ಬೈದಶ್ರೀ ತಕ್ಲು ಮಲ್ತನಂಚಿನ ಅಧ್ಯಯನ ನಡೆದಾರ ಆಯ್ತಾ
ಒಂಜಿ ಆಧಾರದ ಮಿತ್ತಿ ನಡಪಣಂಚಿನ ಅವಕಾಶ ಮತ್ತು ಒಂದಿಲ್ಲ. ಹೆಚ್ಚಿನ ನಿಮಿಷ ಮೂಳು ಕೆಲವು ಜನಕ್ಕೂ ನಮ್ಮ ಸೇರಿದುಪ್ಪಿರ ಯಾವು ಆಂಡ ಒಂದು ಈ ಒಂಜಿ ವೈದ್ಯಶ್ರೀ ಅಧ್ಯಯನ ಕೇಂದ್ರ ನಮ್ಮ ಸಮಸ್ತ ಗರಡಿಗೆ ಸಂಬಂಧಪಟ್ಟಂಚಿನ ಮಾತ ವಿಚಾರದ ಮಿತ್ತು ಆಯ್ತ ಪಾಡ್ದನ ಉಪ್ಪು ಆತನ ಬೇತೆ ಬೇತೆ ರೀತಿಡು ಅಧ್ಯಯನ ಮಲ್ತದೆ ಅದಕ್ಕೆ ಒಂದು ರೂಪುರೇಷೆ ಕೊರ್ಪುರಂಚಿನ ಒಂದು ಕಾರ್ಯಕ್ರಮವಾದ ಮೂಡ್ದು ಬೈದನು ಭಾರಿ ಸಮಯಡು ಒಂದು ಬೇಡಿಕೆ ಇತ್ತನು ಬೈದಶ್ರೀದ ಒಂದು ಥೀಮ್ ಪಾರ್ಕ್ ಆವೋಡು ಹೆಚ್ಚಿನ ನಿಮಿಷ ಯಡಿಯೂರಪ್ಪನ ಮುಖ್ಯಮಂತ್ರಿ ಆದಿತ್ಯರು ಸುರುತ ಬಜೆಟ್ ಮಂಡನೆ ಆದಿತ್ತನು ಶ್ರೀಯುತ ಬಂಗೇರ್ ಪನ್ಪನಾರು ತುಕಾರಾಮರೇ ಪರಿಚಯ ಉಪ್ಪು ಬಂಗೇರ್ ಪನ್ಪನಾರು ಯಡಿಯೂರಪ್ಪನ ಪ್ರೈವೇಟ್ ಸೆಕ್ರೆಟರಿ ಕಾರ್ಯದರ್ಶಿ ಆದಿತ್ಯರು ಒಂಜಿ ಕಾರ್ಯಕ್ರಮ ತಿಕ್ಕಿನಾಗ ಎಂಕ್ಲ ಹೊಸ ಬಜೆಟ್ ಕೊಡ್ತಾ ಎಂಚ ಉಂಡು ಅಂತ ಪಂಡರು ಏನು ಪಂಡ ನಿಕ್ಲು ಎಂಚಿನ ಬಜೆಟ್ ನಿಕ್ಲ ಈತ ಮಲ್ಲ ಸಮಾಜ ಉಂಡು ಈತ ಮಲ್ಲ ಸಮಾಜಕ್ಕೆ ಒಂಜಿ ಕೊಡುಗೆ ಬೇತೆ ಬೇತೆ ಸಮಾಜವು ನಿಕ್ಲು ಕೊಡುಗೆ ಕೊಡ್ತಾರ ಅಣ್ಣ ಈ ಸಮಾಜಕ್ಕೂ ಕೊಡುಗೆನೇ ಇಜ್ಜತ್ತ ನಿಕ್ಲು ಎಡಿಷನಲ್ ಬಜೆಟೆಡ್ ಡಾಕ್ಟರ್ VS ಆಚಾರ್ಯ ಸುನಿಲ್ ಕುಮಾರ್ ಮಾತೆಲ್ಲ ಸೇರಿದು ಥೀಮ್ ಪಾರ್ಕ್ದ ಒಂದು ರಚನೆಗೋಸ್ಕರ ₹1 ಕೋಟಿ ಅನುದಾನ ಬಿಡುಗಡೆ ಆಂಡ್ ಇನ್ನು ಆಯ್ಕೋಸ್ಕರ ಹೆಚ್ಚಿನ ನಿಮಿಷ ಇನ್ನು ಕಾರ್ಕಾಲಡು ಥೀಮ್ ಪಾರ್ಕ್ ಆದಿತ್ತನ ಅಲ್ಲ ಅವು ಬೈದಶ್ರೀದಕ್ಕಲ್ಲ ಆ ರೀತಿದ ಒಂದು ಮಾರ್ಗದರ್ಶನದ ಮುಖಾಂತರ ಆ ಥೀಮ್ ಪಾರ್ಕ್ದ ಒಂದು ರಚನೆ ಆಪಣಂಚಿನ ಅವಕಾಶ ಆಂಡ್ ಹೆಚ್ಚಿನ ನಿಮಿಷ ಯಾನು ಇನಿ ಒಂದು ಸಂದರ್ಭಡು ಪುತ್ತೂರು ಶಾಸಕ ಆದಿತ್ತೆ ತುಕಾರಾಮೇರೆ ಎನ್ನ ಕ್ಷೇತ್ರಗೂ ಸೇರ್ನಾರು ಪುತ್ತೂರು ಕ್ಷೇತ್ರ ಸೇರ್ನಾರು ಆ ಸಂದರ್ಭ ಇಂಕ ಆತ್ಮಲ್ಲ ಮಹತ್ವದ ಮಟ್ಟಿಗೆ ತಿಳುವಳಿಕೆ ಇಜ್ಜಾಣ ಅವಳು ಪಡುಮಲ್ಲಿಟ್ಟು ಹೆಚ್ಚಿನ ನಿಮಿಷ ದಾಲ ಕುರುಗಳು ಇಜ್ಜಾಣ ಆ ಕುರುಲೇನು ಪೂರ ಹುಡುಕುನಂಚಿನ ಕೆಲಸ ಕಾರ್ಯ ಮಲ್ತನಂಚಿನ ಇತ್ತನಂಡ ಅವು ಬೈದಶ್ರೀ ತಕ್ಕಲೆ ಸುರುಕು ಚಾಲನೆ ಕೊಡಂಚಿನ ಕಾರ್ಯಕ್ರಮ ಒಂದು ಸರ್ತಿ ಮೂಳು ಎಣ್ಮೂರುಡು ಶೋಭಾ ಕಂದ್ಲಾಜ್ ಇರಿತ್ತೇರು ಅವಾಗ ಆರಕ್ಕೆ ಭಾರಿ ಜನ ಸೇರ್ದಿತ್ತು ಇಂಚಿ ತಕ್ಲು ಮಾತೆಲ್ಲ ಪೋಪಾರ ಉಡುಪಿ ತಕ್ಲು ಮಾರು ಪ್ರತಿ ಗರಡೆ ತಕ್ಲು ಪೋಪಾರ ಪೋಣಗ ಎರಡಕ್ಕೆ ಹೆಂಡ ಅಂತ ಅಂದು ಹೆಂಚಿನ ಮಾತಾ ಉಡುಪಿ ತಕ್ಲು ಪೂರ ಇಡೀ ಬೈತಾರತ್ತ ಯಾ ಪಂಡೆ ಹೆಚ್ಚಿನ ನಿಮಿಷ ಮಾತ ಗರಡಿ ತಕ್ಕಲ್ಲ ಅತ್ಯಂತ ನಂಬಿಕೆಡೆ ಇನಿ ಈ ಪೂಜೆ ಮಲ್ಪಣಂಚಿನ ಪುರಸ್ಕಾರ ಮಲ್ಪಣಂಚಿನ ನೇಮೋತ್ಸವ ಮಲ್ಪಣಂಚಿನ ಅವಕಾಶ ಇನಿ ಹೆಚ್ಚಿನ ನಿಮಿಷ ಪಡುಮಲೆಕ್ ಪೋಲಿ ಬಂಡ ಪಡುಮಲೆಟ್ ದಾಳ ಕುರುಹೇಜಿ ಪಂಪದಿಶಿಡೆ ಹೆಚ್ಚಿನ ನಿಮಿಷ ಯಾನು ಶಾಸಕ ಆದಿತ್ತೆ ಹೆಚ್ಚಿನ ನಿಮಿಷ ಒಂದು ಸಂದರ್ಭಡು ಜನಾರ್ದನ ಪೂಜಾರ್ಲಿಗೆ ಅವಕಾಶ ತಿಕ್ಕುಜಿ ಇಂದ ಅನಗ ಮಂಗಳೂರು ಎಂಕು ಕೊರ್ನಲ ಅವಕಾಶ ಪಂಪದಿಶಿಡು ಒಂಜಿ ಮನವಿ ಮಲ್ತಿದ್ದೆ ಅಣ್ಣ ಏನನ್ನು ಪುತ್ತೂರು ಮಂಗಳೂರು ಪಾಡಿದ್ಯಾರು ಈಡಿದಿತ್ತು ಪಾಡಿಯರು 13 ದಿನ ಇತ್ತನ ಯಾನು ರಾಜಶ್ರೀ ವೀರೇಂದ್ರ ಹೆಗ್ಡರ್ ಅಡೆ ಪೋದಿತ್ತೆ ಅವಾಗ ಆರ ಪಂಡರು ಮಾತ ಗರಡಿಗೆ ಭೇಟಿ ಕೊರ್ಲೆ ಅಲ್ತ ಪಾತ್ರ ನಕ್ಲ ಆಶೀರ್ವಾದ ದೇತೊನ್ಲೆ ಯಾನು ಶುರು ಮಲ್ತರ ಕೆಲಸ ಅವೇ ಮಾತ ಪಾತ್ರ ನಕ್ಲ ಆಶೀರ್ವಾದ ದೇತೊನ್ನ ಅವೇ ರೀತಿ ನಮ್ಮ ನಾರಾಯಣ ಗುರು ಮಂದಿರೊಳಗೆ ಭೇಟಿ ಕೊರ್ಪಂಚ ಕೆಲಸ ಕಾರ್ಯ ಮಾಡ್ತೆ ಸಮಸ್ತ ಸಮಾಜದ ಬಾಂಧವರನ್ನಕ್ಕೆಲ್ಲ 13 ದಿನೊಟ್ಟು ಏನನ್ನು ಲೋಕಸಭಾ ಸದಸ್ಯರಾದ ಮಲ್ತಾರೆ ಆ ಸಂದರ್ಭಡು ಬೈದಶ್ರೀ ಮೂಳು ಒಂಚೂರು ಕುಂಠಿತ ಆದಿತ್ತನು ಇನ್ನೇ ಐಕ ಎನ್ನ ಕರ್ತವ್ಯ ಪ್ರದೇಶಡೆ ಎಲ್ಲೆಲ್ಲಿ ರೀತಿದ ಅಳಿಲ ಸೇವೆ ಮಲ್ಪಂಚಿನ ಪ್ರಯತ್ನ ಮಲ್ತಿತ್ತೆ ಕಟ್ಟಡ ನಿರ್ಮಾಣ ಅಂತ ಉಪ್ಪು ಅದನ್ನೇ ಕೊಂಚ ಉತ್ಪತ್ತಿದ ಸಾಧಿ ಮೂಡು ಪ್ರದೇಶಕ್ಕೋಸ್ಕರ ಸಿಂಡಿಕೇಟ್ ಬ್ಯಾಂಕ್ ಅವಳು ಪೇಂಟೆಡ್ ಇತ್ತನು ಅಯ್ನು ಒಯ್ತು ಕೊಡತದ ನೋಡುದು ಇಲೆ ಕಳೆದಿದ್ರೆ ಅವೇ ರೀತಿಡೆ ಇನಿ ಮೂಲ ಆಪಣಂಚಿನ ಪುಸ್ತಕ ಬಿಡುಗಡೆ ಉಪ್ಪು ಆತನ ಮುಖ್ಯಮಂತ್ರಿನೇ ತೊಂಬರೋಡು ಪಂಪದಿಶಿಡೆ ಮುಖ್ಯಮಂತ್ರಿನೇ ಇಡೆ ಬರಮಾಲ್ತದೆ SM ಕೃಷ್ಣ ಬರಮಾಲ್ತದೆ ನೆಕ್ ಉಮೇಶ್ ಅನಿಲ್ ದಿವಂಗತ ಉಮೇಶ್ ಅನಿಲ್ ಆರನೇ ನೆನಪು ಮಲ್ಪೋಡು ಆರು ಮಲ್ಲ ರೀತಿಯ ಸಹಕಾರ ಕೊರೋದಿತ್ತೇರೆ ಇನಿ ಆರೇನು ಸನ್ಮಾನ ಮಲ್ಪಂಚಿನ ರೀತಿ ಕಾರ್ಯಕ್ರಮ
ಎಂಗಳ ಕೆಲವು ಗರಡಿದ ಮಟ್ಟಿಗೆ ಕೆಲವು ಬೇಡಿಕೆದ ಮಟ್ಟಿಗೆ ಪಾತ್ರಿದಕ್ಲಿಗೆ ಪೂರ ಐಟ್ ಏರು ನೇಮೋತ್ಸವ ಕಾರ್ಯಕ್ರಮ ಏರು ಭಾಗಿಯಾಪೇರ ಹಾಕ್ಲಿ ಪೂರ ಒಂದು ಮಾಸಾಸನದ ವ್ಯವಸ್ಥೆ ಆವಡು ಗರಡಿಗೆ ಆರಾಧನಾ ಸ್ಕೀಮದ ಮುಖಾಂತರ ದುಡ್ಡು ಬಿಡುಗಡೆ ಆವಡು ಬೇತೆ ಬೇತೆ ರೀತಿಯದ ಒಂದು ಬೇಡಿಕೆ ದೀಪನಂಚಿನ ಮನವಿನ ಮಲ್ತಿದ್ದ ಐಟೆ ಇನಿ ಮಾಸಾಸನ ಕೊರಡು ಬಂಪನೆಗೆ ಚಾಲನೆ ತಿಕ್ಕಣ ಅಂಡ ಆಯ್ಕೆ ದುಂಬು ಬತ್ತನಕ್ಲು ಭಾರಿ ಕಡಿಮೆ ಅವು ಮುಲ್ತ ಬೈದಶ್ರೀದ ಮುಖಾಂತರನೇ ಆಯ್ಕೆ ಪ್ರಯತ್ನ ಆದಿತ್ತನು ಇಂಚಿನ ಪೂರ ಒಂದು ಅವಕಾಶ ಹೆಚ್ಚಿನ ಅಂಶ ಈ ಒಂದು ಬೈದಶ್ರೀದ ಕೋಟಿ ಚೆನ್ನೈರ್ನ ಇನಿ ಪ್ರಾರ್ಥನೆ ಮಲ್ತದ ದೇವಿ ಬೈದ್ಯತಿ ನೆಕ್ ಪ್ರಾರ್ಥನೆ ಮಲ್ತದ ಹೆಚ್ಚಿನ ಅಂಶ ನೆತ್ತ ಪ್ರಾಮುಖ್ಯತದ ಮಟ್ಟಿಗೆ ಅನ್ಪಣ್ಣ ಮೂಲತೆ ಮಲ್ಲ ನಮ್ಮ ಪೂರ ಸೇರ್ದಿಜ್ಜಿನ ಅಲ್ಲ ಒಂದೊಂದು ಮಹತ್ವ ವಾಂಚಿನ ಒಂಜಿ ಜಾಗೆ ಬೈದಶ್ರೀ ಪನ್ಪುಳಂಚಿನ ಅಧ್ಯಯನ ಪೀಠ ಪನ್ಪುಳು ಭಾರಿ ಮಹತ್ವ ವಾಂಚಿನ ಜಾಗೆ ಇಡೀ ನೆಕ್ಕೆ ನಮ್ಮ ಆರಾಧನೆಗೆ ನಮ್ಮ ನಂಬಿಕೆಗೆ ಒಂದು ರೀತಿಯ ಸಾಧಿತೋಜ್ಪಂಚಿನ ರೀತಿಯ ವ್ಯವಸ್ಥೆ ಪಂಡ ತಪ್ಪವನ್ನ ಇಂಚಿನ ಒಂದು ಜಾಗೆಡೆ ಏನೇ ಜೀವಮಾನ ಶ್ರೇಷ್ಠ ಪ್ರಶಸ್ತಿ ಪುರಸ್ಕಾರ ಪಾತ್ರರಾಯಿನ ಪ್ರೊಫೆಸರ್ ತುಕಾರಾಮ್ ಪೂಜಾರ್ ನಾವು ಮಾತೆಲ್ಲ ಸೇರಿದ ಸನ್ಮಾನ ಮಲ್ತದ ಹೆಚ್ಚಿನ ನಿಮಿಷ ಯಾನ ಅರಣ್ಯ ಗವರ್ಮೆಂಟ್ ಕಾಲೇಜ್ ತೂದಿತ್ತೆ ಆರು ವಿದ್ಯಾರ್ಥಿ ಆದ ಪುಡಗ ಭಾರಿ ಪ್ರತಿಭಾನ್ವಿತವಾಯಿನ ಒಂಜಿ ವಿದ್ಯಾರ್ಥಿ ಹೆಚ್ಚಿನ ನಿಮಿಷ ಅವಳು ಪೋದ್ ತೂಂಡ ಗೊತ್ತ ಆರು ಓಡೆ ಮುಟ್ಟ ಸಾಧನೆ ಮಲ್ತೋಯ್ಪದ ಒಂಜಿ ವ್ಯಕ್ತಿ ಅರ ಶ್ರೀಮತಿಯರ್ನ ಸಾಕಾರ್ಲ ಉಪ್ಪು ಇನ್ನು ಯಾಕಲೆ ಒಂಜಿ ಕುಟುಂಬ ಅಂಚಿನ ಒಂಜಿ ತುಳುನಾಡದ ಸಂಸ್ಕೃತಿ ಸಂಪ್ರದಾಯ ನಮ್ಮ ನಡ್ತೊಂದು ಬತ್ತರಂಚಿನ ನೆತ್ತ ಮಟ್ಟ ಅವಶ್ಯ ನೆಟ್ಟ ಮಟ್ಟಿಗೆ ಉವೇ ರೀತಿಯ ಸಹಕಾರ ಇಜ್ಜಂದೆ ಸರ್ಕಾರ ತನ್ನ ಬೇತೆ ರೀತಿ ಇಲಾಖೆ ಉವೇ ರೀತಿಯ ಸಹಕಾರ ಇಜ್ಜಂದೆ ಆಯ್ತ ಬೇನೆ ಆರಿಗೆ ಗೊತ್ತು ಇನಿ ಐನು ಆ ರೀತಿ ಇನ್ನು ನಡ್ಪುಡಂಚಿನ ರೀತಿಯ ಕಷ್ಟ ನೋವು ಅನುಭವ ಮಲ್ತೇರ್ ಪಡಿಸಿಡೆ ಇನಿ ಅಂಚಿನ ಮಹತ್ತರ ಅಂಚಿನ ಏರೆಡ್ತಲ ಮಲ್ಪೆರ ಸಾಧ್ಯ ಇಜ್ಜಂದ್ರ ಅಂಚಿನ ಸಾಧನೆ ಮಲ್ತು ತೋಯ್ಪವನಂಚಿನ ಕೆಲಸ ಕಾರ್ಯ ಪ್ರೊಫೆಸರ್ ತುಕಾರಾಮ್ ಪೂಜಾರ್ನ ಮುಖಾಂತರ ಜ್ಞಾತನು ಒಂಚೂರು ನಮ್ಮೆಡೆ ವಿಚಾರವಂತರೊಂದು ಪುನಃ ಬೆರಳೆಣಿಕೆ ಆತ ಜನಕ್ಕಳು ಹೆಚ್ಚಿನ ಅಂಶ ಐಟು ತುಕಾರಾಮ್ ಇರಲ ವರಿ ಮೂಡು ಬೆಲ್ಲೆರ್ಲ ವರಿ ಆತನ ಇನ್ನು ದಿನೇಶ್ ಮಟ್ಟನ್ ದೆತ್ತನೊಳ್ಳಿ ಆತನ ಕೆಲವು ಜನ ಚಂದ್ರ ಪೂಜಾರಂದು ವರಿ ಉಳ್ಳೇರು ಆರು ಕುಲಪತಿ ಆದ ಕೆಲಸ ಕಾರ್ಯ ಮಲ್ತನಾರ ಅವರೆಲ್ಲ ಭಾರಿ ಪ್ರತಿಭಾನ್ವಿತ ವಿದ್ಯಾರ್ಥಿ ಫಿಲೋಮಿನಾ ಕಾಲೇಜಿನ ವಿದ್ಯಾರ್ಥಿ ನಾಯಕರಾದದ್ದು ಬತ್ತನಾರ ಕೆಲವೇ ಜನಕುಲೆಡು ಇನಿ ತುಕಾರಾಮ್ ಪೂಜಾರ್ಲು ಉರಿ ಪಂಡ ತಪ್ಪ ಒಂದು ಹೆಚ್ಚಿನ ನಿಮಿಷ ನಮ್ಮೇಡೆ ಬೇತೆ ಸಮಾಜೋಡ ಆತನಾಂಡ ಇನಿ ತುಕಾರಾಮ್ ಪೂಜಾರ್ಲು ಓಡೆಗೆ ಎತ್ತು ನಂಚಿನ ಅವಕಾಶ ಇತ್ತನದ ಅಣ್ಣ ನಮ್ಮ ಸಮಾಜಡು ನಮ್ಮ ಮಕ್ಕಳನ್ನೇ ನಮ್ಮ ಪ್ರತಿಭೆನೇ ಗುರುತಿಸೋಣಂಚಿನ ಭಾರಿ ಕಡಿಮೆ ಅಂಚಿನ ಸಂದರ್ಭಗಳು ಈ ಬೈದಶ್ರೀಡ್ ನಿಖಿಲ್ ಗುರುತು ಮಲ್ತದೆ ಆರನ್ನ ಅಭಿನಂದಿಸೋಣಂಚಿನ ಕಾರ್ಯಕ್ರಮ ಅರೆ ಪ್ರಶಸ್ತಿ ಸಲಿಕೆ ಮಲ್ಪ ಕಾರ್ಯಕ್ರಮ ಮಲ್ತಾರೆ ಈ ಒಂಜಿ ಪ್ರಶಸ್ತಿ ಇಂಚಿನೊಂಡು ನನ್ನ ದುಂಬೂಗುಲ ಆರ್ನ ಸಾಧನೆಗೆ ಇನಿ ಮಾರ್ಗಸೂಚಿ ಆವಡು ನನ್ನ ಹೆಚ್ಚಿನ ಒಂದು ಸಾಧನೆ ಇನಿ ಐಟ್ ಆರ್ನ ಮುಖಾಂತರ ಮೂಡುದು ಬರಡು ಪಂಪದಿಸಿ ಆಶಿಸೊಂದು ಆರೆಗೂ ಮುಖಾರ್ನ ಶ್ರೀಮತಿಯರಿಗೆ ಎನ್ನ ತುಂಬು ಹೃದಯದ ಅಭಿನಂದನೆ ಸಲ್ಲಿಕೆ ಮಲ್ಪ ಅವೇ ರೀತಿಡೆ ಮುದ್ದು ಮೂಡು ಬಲ್ಲೆ ಭಾರಿ ಸಾತ್ವಿಕ ವಾಂಚನ ಒಂದು ಮನುಷ್ಯ ಯಾನ ದುಂಬು ಆಕಾಶ ಮಾರಿಟ ಆರ್ನ ಪುದರ್ ಮಾತ್ರ ಕೇಂದ್ರ ವ್ಯಕ್ತಿಯರೊಂದು ಗೊತ್ತಿದ್ದಾಳ ಒಂದು ಭಾರಿ ಸಮಯದ ಬುಕ್ಕ ಆರ್ನ ಪರಿಚಯ ಆಪುಡಂಚಿನ ಅವಕಾಶ ಆಣ ಮೂಡು ಬೆಲ್ಲೆ ಪಂಪುಳವು ಹೆಚ್ಚಿನ ಅಂಶ ಇನಿ ಮೂಡು ಬೆಲ್ಲೆಗೆ ಒಂದು ಪುದರ್ ಬತ್ತಿತ್ತು ನಾವು ಮುದ್ದು ಬೆಲ್ಲೆ ಇಡ್ತಾರ ಹೆಚ್ಚಿನ ಅಂಶ ಮೂಡು ಬೆಲ್ಲೆ ಪಂಪುಳು ಭಾರಿ ಒಂದು ಇಂಟೀರಿಯರ್ ಜಾಗೆ ಆತ ಮಲ್ಲ ಪುದರ್ ಉದ್ಭವ ಆಪುಡಂಚಿನ ಪ್ರಶ್ನೆ ಆಗ್ರಾಮೋಡು ಅಂಚಿನ ದಾಲ ತೋಜ್ಜಿ ಅಡ ಸಾಹಿತ್ಯ ಕ್ಷೇತ್ರೋಡು ಇನಿ ಮಾತ ರೀತಿಯ ಪ್ರತಿಭೆ ಆರಟ ಉಂಡು ವೈಕಲ ಕಡಿಮೆ ಇಜ್ಜಿ ಇನಿ
ಆಕಾಶವಾಣಿನ ನೇರವಾದ ಜನಸಾಮಾನ್ಯನ ಕೈತಲ್ ಕೊಂಡ್ರಂಚೆ ಕೆಲಸ ಕಾರ್ಯ ಮಾಡ್ತಿರ್ತಾರೆ ನಾವು ಮೂಡು ಬೆಲ್ಲೇರು ಬಣ್ಣ ತಪ್ಪಾವನ್ನ ಇನಿ ಆ ರೀತಿಡೆ ಆರು ಇನಿ ನಿಸ್ವಾರ್ಥವಾದ ಹೆಚ್ಚಿನ ನಿಮಿಷ ಒಂಜಿ ಟರ್ಮುಡು ಅಧ್ಯಯನ ಪೀಠೋಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠೋಡು ಕೆಲಸ ಕಾರ್ಯ ಮಲ್ಪಂಚಿನ ಅವಕಾಶ ಆದಿತ್ತನೆ ಒಂದು ರಡ್ಡು ಕಣ್ಣು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಕೋಟಿ ಚೆನ್ನಯ್ಯರ ಪಂಡ ರಡ್ಡು ಕಣ್ಣು ನಮ್ಮ ಸಮಾಜದ ಕಣ್ಣು ಒಂಜಿ ಕುಲಗುರು ಮುಖಂಜಿ ಕುಲದೇವೇರು ಮಲ್ಲ ಶಕ್ತಿ ನಮಕು ನಮ್ಮ ಸಮಾಜಕ್ಕೂ ಮಲ್ಲ ಶಕ್ತಿ ಹೆಚ್ಚಿನ ನಿಮಿಷ ಇನಿ ಆ ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಎಲ್ಲ ಎಂಕಲ ಒಂದು ಸರ್ತಿ UGCದ ಚೇರ್ಮನ್ ಬತ್ತಿತ್ತೇರು ಮಂಗಳೂರು ಯೂನಿವರ್ಸಿಟಿಗೆ ಬತ್ತನಾಡ ಎಂಕಲ ಪಾತಿರ್ಯ ಕೋಟಿ ಚೆನ್ನೈ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಲ್ನ ಇನಿ ದಕ್ಷಿಣ ಭಾರತದ ಬಾರಿ ಮಲ್ಲ ಸಮಾಜ ಸುಧಾರಕರೇ ಆರ್ನ ವಿಚಾರವಾದ ಅಧ್ಯಯನ ಆವಡು ಐಕೆ UGCದ ಮುಖಾಂತರ ನಿಕ್ಲು ಮಲ್ತಾನ ಮಾತ ಯೂನಿವರ್ಸಿಟಿದ ಮುಖಾಂತರ ಅಧ್ಯಯನ ಪೀಠ ಆಪುಣ ಅಂಚಿನ ಅವಕಾಶ ಆಪುಣ ಒಂದು ಆರು ಬಂಡೇರಿ ನಿಕ್ಲು ಡೆಲ್ಲಿ ಬಲೆ ಎಂಕಲ ತೂಕ ಈಗ ಪ್ರಯತ್ನ ಮಲ್ಪುಕ ಅಂದ ಎಂಕಲ ಡೆಲ್ಲಿ ಪೋದಿತ್ತ ಮೋಹನ್ ಪಿ ವಿಲ ಎಲ್ಲ ಡೆಲ್ಲಿ ಪೋದಿತ್ತ ಆರು ಧಾರಾಡ ಪಂಡ ಎಂಕಲ ಪೋದು ಒಂದು ಸಮಯಟೆ ಆರಿಗೆ ನಿವೃತ್ತರಾಡು ಆಂಡಲ ನಮ್ಮ ಯೂನಿವರ್ಸಿಟಿಗಳನ್ನ ಆವಡು ಪಂಪ ದೃಷ್ಟಿಗೋಸ್ಕರ ಮಂಗಳೂರು ಯೂನಿವರ್ಸಿಟಿಗಳನ್ನ ಆವಡು ಪಂಪ ದೃಷ್ಟಿಗೋಸ್ಕರ ಸಿದ್ದರಾಮಯ್ಯರು ಮುಖ್ಯಮಂತ್ರಿ ಆದ ಪುನಗ ಅಧ್ಯಯನ ಪೀಠಗೆ 2 ಕೋಟಿ ರೂಪಾಯಿ ಅನುದಾನ ಬಿಡುಗಡೆ ಮಲ್ತದೆ ಆರೇ ಬತ್ತದು ಉದ್ಘಾಟನೆ ಮಲ್ಪ ಕೆಲಸ ಕಾರ್ಯ ಮಲ್ತಾರೆ ಈ ರೀತಿ ಕಟ್ಟಡದ ಎಡ್ಡೆ ಜಾಗೆ ತಿಕ್ಕಿದನು ಅವು ಮುದ್ದು ಮೂಡು ಬಲ್ಲೇರ್ನ ನೇತೃತ್ವದ ಆಯ್ನಂಚಿನ ಕಾರ್ಯಕ್ರಮ ಇನಿ ಆ ರೀತಿ ಇನಿ ಒತ್ತುಕೊರ್ಪಂಚ್ ಕೆಲಸ ಕಾರ್ಯ ಅವೇ ರೀತಿ ಕೋಟಿ ಚೆನ್ನಯ್ಯರ್ನ ನೆಕ್ಕಲ ಎಂಕಲ 5 ಕೋಟಿ ರೂಪಾಯಿ ಬಿಡುಗಡೆ ಮಲ್ತಿತ್ತ ಐಟು ಒಂತ ದುಡ್ಡು ದನ ಖರ್ಚು ಆತನು ಬಾಕಿ ದುಡ್ಡು ಅಂಚನೆ ಉಂಟು ನಾಲ್ನ ಖರ್ಚು ಆತಿಜಿ ಹೆಚ್ಚಿನ ನಿಮಿಷ ಅವಳು ಒಂದು ರೀತಿದ ಇನಿ ಪೂರಕ ವಾಂಚಿನ ರೀತಿದ ವಾತಾವರಣ ಅವಳು ಇಜ್ಜಿ ಇನಿ ಗೆಜ್ಜೆಗಿರಿಟ್ಟು ಹೆಚ್ಚಿನ ನಿಮಿಷ ನಮ್ಮನೆ ಆ ದುಡ್ಡನ್ನು ವಿನಿಯೋಗ ಮಲ್ಪಂತೆ ನಮ್ಮ ಸಮಾಜದಕ್ಕಲೇ ಸಹಾಯಾರ್ಥ ಮಲ್ತದೆ ಇನಿ ಹೆಚ್ಚಿನ ನಿಮಿಷ ನಮ್ಮ ಸಂಘ ಸಂಸ್ಥೆಗಳು ಪೂರ ಒಟ್ಟು ಸೇರೊಂದು ಒಂದು ರೀತಿ ಅಭಿವೃದ್ಧಿ ಕಾರ್ಯಕ್ರಮ ಆತನು ಐಟ್ಲ ಕೋಟಿ ಚೆನ್ನಯ್ಯರ್ನ ಆ ಒಂದು ಕ್ಷೇತ್ರದ ಅಭಿವೃದ್ಧಿ ಗೆಜ್ಜೆಗಿರಿತ ಅಭಿವೃದ್ಧಿ ಆದಿತ್ತು ನಾಡ ಉಡುಪಿ ತಕ್ಕಲಿನ ಪಾಲು ಮಹತ್ತರ ವಾಂಚಿನ ಪಾಲು ಹೆಚ್ಚಿನ ನಿಮಿಷ 7 ಲಕ್ಷ ಅವಳು ಸೇರ್ದಿತ್ತು ನಾಡ ಮಲ್ಲ ಕೊಡುಗೆ ಆಡೆಗೆ ಸಂದದಿತ್ತು ನಾಡ ಅವು ಉಡುಪಿದ ಈ ಪರಿಸರದಾರ ಸಂದನಂಚಿನವು ಅವು ನಮ್ಮ ಭಕ್ತಿಡು ನಮ್ಮ ನಂಬಿಕೆಡು ನಮ್ಮ ಆ ಕ್ಷೇತ್ರದ ಮಟ್ಟಿಗೆ ಇನ್ನು ಅಭಿವೃದ್ಧಿ ಆಪಂಡ ನಮ್ಮ ಪಾಲು ಉಂಡು ಪಂಡ ತಪ್ಪ ಒಂದು ಹೆಂಚಿನ ಒಂಜಿ ಕೆಲಸ ಕಾರ್ಯ ಹೆಚ್ಚಿನ ನಿಮಿಷ ಮೂಡುಬೆಲ್ಲೆ ಮುದ್ದು ಮೂಡುಬೆಲ್ಲೆರು ಆರೆನು ನಿಖಲೆ ಬೈದಶ್ರೀ ಸಾಹಿತ್ಯ ಪ್ರಶಸ್ತಿ ಪುರಸ್ಕಾರ ಪಡೆದ ಸಾಹಿತ್ಯಡು ಅನೇಕ ರೀತಿಯ ಸಾಧನೆ ಮಲ್ತಾರೆ ಹೆಚ್ಚಿನ ನಿಮಿಷ ಶಿವರಾಮ್ ಕಾರಂತರು ಬಾರಿ ಯಾರೇ ಪ್ರಶಸ್ತಿ ಪುರತಿಕದನು ಅಂಡ ಜಿಂಜ ಶಬ್ದ ಮಲ್ತನಾರು ಸಾಹಿತ್ಯ ಕ್ಷೇತ್ರ ಮೂಡುಬೆಲ್ಲೆ ಮುದ್ದು ಮೂಡುಬೆಲ್ಲೆ ಪಂಡ ತಪ್ಪ ಒಂದು ಆರೆಗೆ ಇನಿ ಸನ್ಮಾನ ಮಲ್ಪಂಚ ಕೆಲಸ ಕಾರ್ಯ ಮಲ್ತಾರೆ ಆರೆಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ಪದ ಒಟ್ಟಿಗೆ ಇನಿ ನನ್ನೆಲ್ಲ ಆರೆಗೆ ಯಶಸ್ಸು ಸಿಕ್ಕಾಡು ರಾಜ್ಯ ಮಟ್ಟ ರಾಷ್ಟ್ರ ಮಟ್ಟಡು ಯಶಸ್ಸು ಸಿಕ್ಕುನಂಚಿನ ಅವಕಾಶ ಆವಡು ಪನ್ ಪ್ರವೇಶಿಸಿದೆ ನಾನು ಪ್ರಾರ್ಥನೆ ಮಲ್ತೊಂದು ಇನಿ ಕಾಡ್ಯ ಪೂಜಾರ್ಲು ಬಾರಿ ಹಿರಿಯಾರು ಇನಿ ನಮ್ಮ ಅಜ್ಪತ್ತಾಜಿ ಮೂಲಗರಡಿ ಉಂಡು ಅಜ್ಪತ್ತಾಜಿ ಮೂಲಗರಡಿನ ನಮ್ಮ ಸುರು ಅರಿತು ನೋಡು ಹೆಚ್ಚಿನ ನಿಮಿಷ ಇನಿ ಬಲ್ಲ ಬತ್ತದ ಇಡೀ ಗರಡಿಯೇ ದೆಕ್ಕದು ಪೋಪಣಂಚಿನ ಸಂದರ್ಭಡು ಇನಿ ಅವಳು ಸ್ಥಾಪನೆ ಮಲ್ತದೆ ಕಲ್ಲು ಸ್ಥಾಪನೆ ಮುಖಾಂತರ ಸ್ಥಾಪನೆ ಮಲ್ತದೆ ನಿರಂತರವಾದ ತನ್ನ ಜೀವನನು ಸಂಪೂರ್ಣವಾದ ಆ ಗರಡಿದ ಆರಾಧನೆಗೋಸ್ಕರ ವಿನಿಯೋಗ ಮಲ್ತನಾರು ಕಾಡ್ಯ ಪೂಜಾರ್ಲು ಹಿರಿಯರು ಇನಿ ನಮ್ಮ ಇನಿ ಬ್ರಹ್ಮಶ್ರೀ ಇನಿ ಕೋಟಿ ಚೆನ್ನಯ್ಯರ್ನ ಆರಾಧನೆಗೆ ಈ ತೊಂಜಿ ಮಹತ್ವತೆ ಬರ್ಪಂಚಿನ ಅವಕಾಶ ಆದಿತ್ತನ ಅಂಚಿನ
ಪಾತ್ರನಕಲ ಮುಖಾಂತರ ಇನ್ನು ಸಾಧ್ಯ ಆತನ ಬಂಡ ತಪ್ಪಾವನು ಅಕಲ್ನ ನಿಯತ್ತಡು ಒವ್ವೇ ರೀತಿಟ್ಲ ಆರಾಧನೆಗೆ ಕೊಂದು ಬರಂತರ ರೀತಿಡು ఆయన నిరూపించిన ಕೆಲಸಕಾರನು ಇಂಚಿನ ಹಿರಿಯ ಅಕಲು ಎತ್ತೋ ಪಾತ್ರ ನಕಲು ಇಂಚ ಕೈಗೂಡಿಸ ದಾರ ಇನಿ ಸಮಾಜೋಡು ಆ ಮಹತ್ವತೆ ಒರಿಪಂಚಿನ ಅವಕಾಶ ಆತನು ಅರೇನೆ ಇನಿ ಸನ್ಮಾನ ಮಲ್ಪಂಚಿನ ಅವಕಾಶ ಆತನು ಏನಗುಡ್ಡೆ ಗರಡಿ ಬಾರಿ ಮಲ್ಲ ಇಂಚಿ ದಿನ ಬಾರಿ ಮಲ್ಲ ಶಬ್ದ ಮಲ್ತನು ಹೊಸ ಗರಡಿ ಹೆಚ್ಚಿನ ವಿಷ ಅವು ఆయనವು ತೂನಾಗ ಅವಳು ಜೀವಾತ್ಲ ಕೋಟಿ ಜನರ್ನಕ್ಲ ಮಹಾತ್ಮೆಡೆ ಆಂಚ ಆತನ ಬಂಡ ಪವಾಡದ ರೀತಿ ಕೆಲಸ ಕಾರ್ಯ ಆತನ ಬಂಡ ತಪ್ಪಾವದು ಐಕ್ ಏನಗುಡ್ಡೆ ಗರಡಿ ಬಂಡ ಐಕ್ ಪ್ರತ್ಯೇಕ ವಾಂಚಿನ ಒಂದು ಸ್ಥಾನ ಉಂಡು ಗರಡಿಡೆ ಐಕ್ ಒಂದು ಧ್ವಜಸ್ತಂಭ ಉಂಡು ಉವೇ ಗರಡಿಟ್ಲ ಧ್ವಜಸ್ತಂಭ ಇಜ್ಜೆ ಅಂಡ ಏನೇ ಗುಡ್ಡೆ ಗರಡಿಡೆ ಧ್ವಜಸ್ತಂಭದ ವ್ಯವಸ್ಥೆ ಉಂಡು ಇನ್ನು ಆ ರೀತಿ ಇಡೀ ಸೀಮೆಗೆ ಸಂಬಂಧಪಟ್ಟಂಚಿನ ಒಂದು ಗರಡಿ ಅವು ಐಕ್ ಎಣಗುಡ್ಡ ಗರಡಿ ಪ್ರದೇಶದ ಮಹತ್ವತೆ ಇನಿ ಬತ್ತಿತ್ತನಡ ಅವು ಶ್ರುತ ಇಂಪು ಪೂಜಾರ್ಲೆನ ಆರು ಯಾನ್ ಬಾರಿ ಗರಡಿ ಭೇಟಿ ಕೊಡ್ತೆ ಅಂಡ ಇಂಪು ಪೂಜಾರ್ಲೆನ ಆತು ಒಂಜಿ ಕ್ರಮಬದ್ಧವಾದ ಒಂಜಿ ಪೂಜೆ ಪುರಸ್ಕಾರ ಮಲ್ಪಂಚಿನ ಪಾತ್ರನಕ್ಲು ಬಾರಿ ಪಂಡ ಐಟ್ ಬಾರಿ ಶ್ರೇಷ್ಠ ಪಂಡ ತಪ್ಪಾವನ್ನ ಇನಿ ಆರೇನು ಗುರುತು ಮಲ್ತು ಮೂಲ ಸನ್ಮಾನ ಮಲ್ಪಂಚಿನ ಅವಕಾಶ ಆತನು ಕಾಡ್ಯ ಪೂಜಾರ್ಲೆಗೆ ಇಂಪು ಪೂಜಾರ್ಲೆಗೆ ದೇವರ ಆಯುರಾರೋಗ್ಯ ಕೊರಡು ನನ್ನೆಲ್ಲ ಆಗಲ ಈ ಒಂದು ಆರಾಧನೆ ಟಾಕಲ್ನ ಒಂಜಿ ಸಹಭಾಗಿತ್ತು ಉಪ್ಪಣಂಚ ರೀತಿ ಆವಾರ್ಡು ಪಂಪದು ಪ್ರಸ್ತಾಪ ಮಲ್ತೊಂದು ಭಾರಿ ಸಮಯದ ಬುಕ್ಕ ನಮ್ಮ ಬೈದಶ್ರೀಡು ಒಟ್ಟು ಸೇರ್ದ ದಾಮೋದರ ಕಲ್ಮಾಡ್ಯಾರ ಇದೇ ಇಂಚಿನ ಚಟುವಟಿಕೆಯಲ್ಲಿ ಮೂಲ ಆ ಒಂದು ಪೋಡು ಹೆಚ್ಚು ನಿಮಿಷ ಇಂಚಿನ ಚಟುವಟಿಕೆಲ್ಲ ಆ ಅಣ್ಣಾಂಡ ಬೈದಶ್ರೀದ ಸರಿಯಾದ ರೀತಿ ಮಾರ್ಗದರ್ಶನ ಇತ್ತನಾಂಡ ನಮ್ಮ ಬೀದಿಡು ಬತ್ತು ಲಡಾಯಿ ಮಲ್ತೊಂಡ ಪ್ರಶ್ನೆ ಪೂಜಿ ಇನಿ ಒಂಜಿ ಗರೆಟ್ ಪಡುಮಲೆಟ್ ಅವಳು ಆವಡು ಬುಕ್ಕೊಂಜಿ ಗರೆಟ್ ಗೆಜ್ಜಗಿರಿ ಒಂಜಿ ಕಡತಕ್ಲು ಗೆಜ್ಜಗಿರಿ ತಪ್ಪು ಬುಕ್ಕೊಂಜಿ ಗರೆಟ್ ಪಡುಮಲೆ ಆ ರೀತಿಯ ವಾದ ವಿವಾದಗಳು ಬರ್ರ ಅವಕಾಶನೇ ಪೂಜಿ ಸ್ಪಷ್ಟವಾದ ನಮಕು ಸರಿಯಾದ ರೀತಿದ ಆಯ್ತ ಸ್ಪಷ್ಟವಾದ ಚಿತ್ರಣ ನಮಟ ಇತ್ತನಾಂಡ ಇನಿ ಆ ಸೂತ್ರೋಡು ಪೋಂಡಾಂಡ ಒವೇ ರೀತಿದ ವಾದ ವಿವಾದಗಳಿಗೆ ಅವಕಾಶ ಇಜ್ಜಿ ಬೈದಶ್ರೀ ಐನು ಮುಂಚೂರಿಡಿ ಇತ್ತದ ಆ ಮಾರ್ಗದರ್ಶನದ ಕೆಲಸ ಕಾರ್ಯ ಮಲ್ತನಾಂಡ ನೂದೆಗ ನೂದು ಪಾಲ ಅಂಚಿನ ವಿವಾದಲು ಬರ್ಪಂಚಿನ ಅವಕಾಶಲು ಪೂಜಿ ಯಾನ ಅಕಲೆಡ ಪಂಡಿತ್ತೆ ಗೆಜ್ಜೆಗಿರಿ ತಕ್ಲೆಲ್ಲ ಪಂಡಿತ್ತೆ ಈತು ಜನ ನಂಬಿಕೆಡು ವಿಶ್ವಾಸಡು ಇಡೆ ಬೈದೇರು ಆ ನಂಬಿಕೆ ವಿಶ್ವಾಸನು ಒರಿಪುಡಂಚಿನ ಕೆಲಸ ಕಾರ್ಯನಿಕ್ಲು ಮಲ್ಪೋಡು ಉಡುಪಿದಾಕಲು ಮಲ್ಲ ಸಂಖ್ಯೆಡು ಉಳ್ಳೇರು ಆ ಐನು ಒರಿಪುಣಂಚಿನ ಕೆಲಸ ಕಾರ್ಯ ಮಲ್ತನಾಂಡ ಆ ಜಾಗದ ಸ್ಯಾಂಟಿಟಿ ನಾಲ್ನ ಜಾಸ್ತಿ ಆಪುಣಂಚಿನ ಅವಕಾಶ ಲೋಪುಣು ನಮ್ಮ ಇನಿ ಕುಲದೇವರಿಂದ ಎಂಚಿನ ಆರಾಧನೆ ಮಲ್ಪಣ ಐಕ್ ಹೆಚ್ಚಿಗೆ ರೀತಿಯ ಒಂದು ಮಹತ್ವದ ಬರ್ಪಣಂಚಿನ ಪಾವಿತ್ರತೆ ಬರ್ಪಣಂಚಿನ ಅವಕಾಶ ಲಾಪುಣ ಪಣ ಪ್ರದೇಶಡೆ ತಿಳುವಳಿಕೆ ಕೊರ್ದಿತ್ತೆ ಹೆಚ್ಚಿನ ನಿಮಿಷ ಐನು ಸರಿಯಾದ ಸೂತ್ರೋಡು ಪೋಪುಣಂಚಿನ ವ್ಯವಸ್ಥೆ ಮೂಳು ಚಟುವಟಿಕೆ ಏತು ಜಾಸ್ತಿ ಆಡು ಆಯ್ತಾ ಪೂರ ನಿಯಂತ್ರಣ ಇಡೇ ಬರ್ಪುಣು ಇನಿದಲ್ಲ ಎಲ್ಲೇ ಕೆಲಸ ಆತ್ತು ಇನಿ ತುಕಾರಾಮೆರೆಗೆ ಮುದ್ದು ಮೂಡ್ಬಲ್ಲೆರೆಗೆ ಆತನ ನಡ್ಜನ ಪಾತ್ ನಕ್ಲಿ ಮೂಲ ಸನ್ಮಾನ ಮಲ್ತನ ಹಂಚಿನ ಎಲ್ಲೇ ವಿಚಾರ ಆತ್ತು ಭಾರಿ ಮಹತ್ವ ಹಂಚಿನ ಕೆಲಸ ಆ ಕೆಲಸ ಕಾರ್ಯ ಆ ಒಂದು ಪಾಡು ಯಾನಂತೂ ನಿಕ್ಲೊಟ್ಟಿ ಓರಿ ಹೆಚ್ಚಿನ ನಿಮಿಷ ಏಪಲ ಎನ್ನ ಕಿಂಚಿತ್ ಸಾಕಾರ ಅಳಿಲ ಸೇವೆ ನಿಕ್ಲೊಟ್ಟಿಗೆ ಉಪ್ಪುಡು ಪಂದು ಇಸಲು ಪಣಂದು ನಾನು ಹೆಚ್ಚಿಗೆ ಪಾತ್ರ ಪೋಂದೆ ಯಾನೊಂಚೂರು ಬೇತೆ ಕಾರ್ಯಕ್ರಮದ ಒತ್ತಡ ಇನಿ ಒಂಜಿಗರಟೆ ಕ್ರಿಸ್ಮಸ್ ಒಂಜಿಗರಟೆ ಸುಮಾರು ಮದಿಮೇಲು ಬೇತೆ ಕಾರ್ಯಕ್ರಮಗಳು ಇಪ್ಪಣಂಚಿನ ಸಂದರ್ಭಡು ಏನನ್ನು ದುಂಬು ಪೋಯರ ನಿಕ್ಲ ಅನುಮತಿ ಕೊರಡು ನಿಕ್ಲ ಕೈ ಮುದ್ದು ಪ್ರಾರ್ಥನೆ ಮಲ್ತದೆ ಏನನ್ನು ಈ ಕಾರ್ಯಕ್ರಮಗೂ ಇಡಲೆತ್ತದು ಈ ಕಾರ್ಯಕ್ರಮಡು ಭಾಗವಹಿಸರ ಅವಕಾಶ ಮಲ್ತ್ಕೊಂಡಂಚಿನ ದಾಮೋದರ ಕಲ್ಮಾಡಿಯರಿಗೆ ಉಪಾಧ್ಯಕ್ಷ ಶೇಖರ್ ಪೂಜಾರ್ಲೆಗೆ ಅವು ರೀತಿ ಮಾತ ಪದಾಧಿಕಾರಿನಕ್ಲಿ ಸದಸ್ಯನಕ್ಲಿಗೆ ಕೋಟಿ ಚೆನ್ನೈಯರು ದೇವಿ ಬೈದ್ಯತಿ ಎಡ್ಡೆಮಲ್ ಪಡ ಪ್ರಾರ್ಥನೆ ಮಾಡ್ತದೆ ಏನೋ ಪ್ರಾರ್ಥನೆ ಇಣಿತ ಈ ಲೇಸದು
ಬೈದರ್ಶಿ ಸಾಹಿತ್ಯ ಪ್ರಶಸ್ತಿ ಪುರಸ್ಕಾರನು ಪಡೆಯನಂಚಿಂದ ನಮ್ಮ ಪಿರಿಯರಾದ ಪುಣಂಚಿಂದ ಮುದ್ದು ಮೂಡುವೆಲ್ಲ ಮೇರೆ ಈ ಸಭೆನು ಉದ್ದೇಶಿಸಿದ ರಡ್ಡಿ ಎಡ್ಡೆಪ್ಪದ ಪಾತಿರಡು ಅರಿಕೆ ಮಲ್ತಂದುಲ್ಲ. ನಮ್ಮ ಆರಾಧ್ಯರಾಯಿನ ಬೇರೆ ಬೇರೆ ಬೈದಿರ್ಲಿನ ನೆಂತೊಂದು ಅಪ್ಪೆ ದೇಯಿ ಬೈದಿತ್ತಿನ ಪಾದ ಎನ್ನೊಂದು ಶ್ರೀ ಬ್ರಹ್ಮ ಬೈದರ್ಕಳ ಅಧ್ಯಯನ ಪ್ರತಿಷ್ಠಾನ ಆದಿ ಉಡುಪಿ ಪನ್ಪಿಂಚಿ ನಮ್ಮ ಅಧ್ಯಯನ ಕೇಂದ್ರ ಅವೈತ ಕೋಡಿಯಡಿಟ್ಟು ಅವೈತ ಮಂಟ ಮೇಡು ಸನ್ಮಾನ್ಯ ಮಾಜಿ ಸಂಸದರು ಆಯಿನಂಚಿತ್ತಿನ ವಿನಯ್ ಕುಮಾರ್ ಸೊರಕೆ ಅಂಚನೆ ಒಡಿಪುದ ಶಾಸಕರು ಆಯಿನಂಚಿತ್ತಿನ ಅನಾಥ ಬರುಡಾಯಿನ ಶ್ರೀಮಾನ್ ರಘುಪತಿ ಭಟ್ರು ಅವತ್ತಂದೆ ಪ್ರತಿಷ್ಠಾನದ ಅಧ್ಯಕ್ಷರು ನನ್ನ ಮಿತ್ರರಾಯಿನ ಮಾತ ಪದಾಧಿಕಾರುలు ಮೂಲ ಸೇರಿನಂಚಿತ್ತಿನ ಸಂಖ್ಯೆಡು ಕಡಿಮೆಂದಂಡಲ ಮಲ್ಲಮಟ್ಟದ ಎಡ್ಡೆ ಜಾಗೆಲಿನ ಎಡ್ಡೆ ಸೂಕ್ಷ್ಮ ಜಾಗಲಿನ ಬೇಲೆ ಬೆನ್ಪಾಟಿಗೆ ದಕ್ಕಲು ಅಂಚ ಮಾತೆರೆಲ್ಲ ಈ ಸಂದರ್ಭಡು ಸುಗಿತೊಂದು ಬಹುಶಃ ಮಸ್ತ್ ವಿಷಯ ಯಾನು ಇನ್ನೊಂದಿನಂಚಿದ ಮಸ್ತ್ ವಿಷಯಗಳನ್ನ ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರೆ ಮಸ್ತ್ ಅಂಶಲಿನ ಪಂಡಿರ್ ಅಂಚಾದು ಅಂಚನೆ ಎಂಕ್ಲ ಪನ್ರೆತ್ತನು ಎನ್ನ ಉಡಲ್ಲ ಅಂಚನೆ ಎಂದು ಒಂಜಿ ಪನೊಂದು ನನ್ನ ಬಹಳ ಮಹತ್ವವಾಯಿನ ತಳಮಟ್ಟದ ನೆಲಮಟ್ಟದ ಪಾತ್ರರಲ್ಲಿನ ಪನ್ರೆಯುಳ್ಳರೆ ನನ್ನ ಮಿತ್ರರಾಯನ ಪ್ರೊಫೆಸರ್ ತುಕಾರಾಮ್ ಪೂಜಾರ್ಲು ಕೆಲವು ಅಂಶಲಿನ ನಮ್ಮ ಮುಲ್ಪ ಇಪ್ಪುನ ನಮ್ಮ ಜೋಸ್ತಿಯಾರ್ಲು ಅಂತ ಕಮ್ಮಿ ಇನ್ನು ಅಂಡಲ ಕೆಲವು ಅಂಶಲಿನ ಅಂಶಲಿನ ಕೆಲವು ನಿಮಿಷಡು ಪಾತ್ರರೆ ಬೈಕ್ವೆ ಮುಖ್ಯವಾದ ನನ್ನ ಜೊತೆಟ್ಟು ಯಾನು ಸುಮಾರು 10 ವರ್ಷದ ದುಂಬು ಈ ಪ್ರತಿಷ್ಠಾನದ ವಿಶ್ವಸ್ತೆ ಆದಿತ್ಯನ ಇಡು ದುಂಬೆ ಗರುಡಿ ಅಧ್ಯಯನ ಆಪನಂಚಿನ ಸಮಯಡೆ ಮೋಹನ್ ಕೋಟ್ಯನ್ ನನ್ನು ಬರೋಡನ್ ಪಂದು ಅಲ್ಲಿ ಪರಿ ಬತ್ತಿ ತಿರಡಲ್ಲ ನಾಕ ಆಕಾಶವಾಣಿ ರಾತ್ರಿ ಪಗಲು ಶಿಫ್ಟ್ ಕೆಲಸ ಇತ್ತಂದು ವಿದೈ ಮತ ಪೋರ ಆಪೇಜಿ ಆಪನಂಚಿನ ಸಂದರ್ಭ ಇತ್ತಜಿ ಅಂಚಾದು ಅದಗ ಸೇರ್ದಿತ್ತಜಿ ಅಂಡ ಈ ಕೆಲಸಲೇನೆ ಯಾನು ಮಾತ ತೂವೊಂದಿತ್ತೆ ಈ ಸಂಪರ್ಕೊಡ್ಲ ಇತ್ತೆ ಅಂಚ ಒಂಜಿ ಅವಧಿಡು ಜತೆಟ್ಟು ಬೇಲೆ ಮಲ್ಪರಂಚಿತ್ತಿನ ಸಂದರ್ಭ ಬತ್ತಿತ್ತಂಡು ಅವು ಒಂದು ಜಯಕರ ಸುವರ್ಣರ್ನ ಆರ್ನ ಫೋಟೋಗ್ರಾಫಿ ವಿಡಿಯೋಗ್ರಾಫಿಡ್ ಒಂಜಿ ವಿಡಿಯೋ ಒಂಜಿ ಆಡಿಯೋ ವಿಡಿಯೋ ಒಂದು ಕಾರ್ಯಕ್ರಮಲ ಒಂಜಿ ಫೀಚರ್ಲ ಆದಿತ್ತಂಡ ಮುಲ್ಪ ವೈದ್ಯರ್ಲ ಬಗ್ಗೆ ಐಕ್ ವಾಯ್ಸ್ ಕೊರ್ದಲ ಇಂಕ ನೆನಪುಂಡು ಅವತ್ತಂದೆ ಬೇತೆ ರೀತಿದ ಪ್ರಕಟಣೆಗಳು ಈ ಕೋಟಿ ಚೆನ್ನಯ್ಯ ಸುಪ್ರಭಾತ ಉಂದಾಡು ಪೆರಂಪಳ್ಳಿ ನಮ್ಮ ಪೆರಂಪಳ್ಳಿ ಆದಿಪ್ಪು ದಾಮೋದರ ಕಲ್ಮಾಡಿ ಆದಿಪ್ಪು ಅಂಚನೆ ಯಾನ್ಲ ಸೇರಿದ ಬೇತೆ ಪೂರ ವಿಶ್ವಸ್ತರ್ನ ಬೆಂಬಲಡು ಅಕಲ್ನ ಕೆಲಸದ ಬೆಂಬಲಡು ಶ್ರಮಟ್ ಮಾತ ಕೆಲಸಲು ಕೆಲವು ಸಾಧ್ಯ ಆಯಿನಿ 2002ನೇ ಇಸ್ವಿಡು ಕೋಟಿ ಚೆನ್ನಯ್ಯ ಪಾಡ್ದನ ಸಂಪುಟ ಆಯ್ನಂಚಿನ ಅಪ್ಪಗಲ ಯಾನ್ ಪ್ರತಿಷ್ಠಾನದ ವಿಶ್ವಸ್ತರ ಆ ಕೆಲಸಲು ಮಲ್ತೊಂದಿಪ್ಪುನಂಚಿತ್ತಿನ ಐಕ್ಲ ಬೇಲೆ ಬೆನ್ಪುನಂಚಿತ್ತಿನೊಂಜಿ ಅವಕಾಶ ನಮಕ್ ಮಾತ ಬತ್ತಿತ್ತಿನ ನಡು ಜತೆಟ್ಟಿತ್ತಿನಂಚಿತ್ತಿನಗಳು ಮಾತ ಆರ್ಕೆ ಬಂಗೇರರು ಬೊಕ್ಕ ಯಾನ್ಲ ಒಂತೆ ದುಂಬು ಕೆಲಸ ಮಲ್ದಿನಂಚಿತ್ತಿನಗಳು ಅಂಚಿತ್ತಿನಗಳು ಆವಡ್ ಗಣಪ ಕಾರ್ಕಳದ ಬೈದಶ್ರೀದ ಗೋಪಾಲರು ಉಲ್ಲೆರು ನನ್ನ ಜೊತೆ ಕೆಲಸ ಮಲ್ತಂತಿನಂಚಿತ್ತಿನ ತಿಲಕ್ ಶ್ರೀಮತಿ ತಿಲಕ್ ಉಲ್ಲೆರು ಸುಲೋಚನಾ ತಿಲಕ್ ಉಲ್ಲೆರು ಅಕಲಿ ಮಾನ ನೆಂತೊಂದು ಬೈದೇರ್ನ ಅಕ್ಕಲ್ನ ತಾದಿ ತೋಜಾಯಿನ ತಾದಿ ಅವು ಎಂಚೆತ್ತಂಡ ಅವು ಜನಮಾನಸಗೂ
ಮುಟ್ಟುನು ಎಂಚ ಪನ್ಪೆನೆತ್ತ ಬಗ್ಗೆ ನಮ್ಮ ಪೆರಿಯರ್ ನಕ್ಲು ಭಕ್ತಿದ ಆರಾಧನೆದ ಅಂಗನೋಡು ಅಕಲ್ನ ಇಂಗಿತುಡು ಬೇಲೆ ಬೆಂದೊಂದು ಬತ್ತೇರಿ ಇನಿ ಕಾನಗ ಆ ಬೇಲೆಲ ಆವಡು ಕಾಲ ಬದಲಾತಂದು ಬದಲಾಪಿ ಕಾಲುಗಾನಗ ಐಕ ಬೋಡಾಪಿನಂಚಿನ ತಂತ್ರಜ್ಞಾನಲ್ಲ ಬಳಕೆ ಮಲ್ತೊಂದು ಜನಕ್ಲಿನ ಮುಟ್ಟು ನೆಂಚ ಈ ತರತ ಕೆಲಸಲ್ಲ ನಡ್ತೊಂದು ಬರೊಂದುಂಡು ಬೈದನು ಎದುಸರ್ತಿ ನಮ್ಮ ಕೋಡೆ ಇನಿತ್ತ ಕೆಲವು ಬೆಳವಣಿಗೆಲೆಂತು ಒಂದು ಕೋಡೆದ ಪಕ್ಕ ಒಂಚೂರು ಮದತ್ ಪೋಪಿನಂಚಿತ್ತನೆ ಮಾತಿಪ್ಪುಂಡು ಕೊಡದಾದ ಬೇಲೆ ಆಂಡು ಪನ್ಪಿನ ಮದತ್ ಪೋಪಿನಂಚಿತ್ತನೆ ಉಪ್ಪುಂಡು ಕಳೆದ ಹಾದಿಯ ನೋಡಿ ಕಂಡಲ್ಲದೆ ಇರುವ ಹಾದಿಯನ್ನು ಅರಿಯಬಹುದೇ ಪನ್ಪಿನಂಜಿ ಪಾತಿರ ಉಂಡು ವಚನ ಇನಿತ್ತ ಒಂಜಿ ಉದಾಹರಣೆ ಒಂಜಿ ಪನ್ಪೆ ಒಂಜಿ ಸೆಂಟ್ರಲ್ ಸಿಲೆಬಸ್ ದ 3ನೇ ಕ್ಲಾಸ್ ದ ವಿದ್ಯಾರ್ಥಿಗೆ ಒಂಜಿ ಸಾಮಾಜಿಕ ಜಾಲತಾಣ ಇನಿತ್ತ ಸಾಮಾಜಿಕ ಜಾಲತಾಣದ ಒಂಜಿ ಪ್ರಾಬಲ್ಯದ ಒಂಜಿ ಗ್ಲೋಬಲೈಸೇಷನ್ ಆದ ಇಪ್ಪುನಂಚಿತ್ತಿನ ಪರಿಸ್ಥಿತಿ ನಾನು ಪನೊಂದುಲ್ಲೆ 3ನೇ ಕ್ಲಾಸ್ ದ ಒಂಜಿ ವಿದ್ಯಾರ್ಥಿಗೆ ಒಂಜಿ ಪ್ರಶ್ನೆ ಇತ್ತು ನನಗೆ ಇನಿತ್ತ ಸಮಾಜನು ಪರಿಸರನು ಒರಿಪಾವನಕುಲು ಏರು ತೆರಿದು ಬರಲ್ಲ ಪಂದು ಐಕ್ ವಿದ್ಯಾರ್ಥಿ ಉತ್ತರ ಬರೆಯಗೆ ಈ ಜಾಲತಾಣ ಬೈದಿನ ವಿಷಯ ಬೇತಗುಲ್ಲ ತೆರೆದಿಪ್ಪರಗುಲ್ಲ ಯಾನ್ ನೆನಪು ಮಲ್ತೊಂದಲ್ಲ ಮುಲಾತೆ ವಿದ್ಯಾರ್ಥಿ ಬರೆಯಗೆ ಇಂಚೆ ಪಡೊಂದು ಕಾಂತಾರ ಮಸ್ತ್ ಅಬ್ಬರಡು ಬತ್ತಿನಂಚಿತ್ತಿನ ಮಾತೆರೆಗ್ಲ ಕಾಂತಾರದ ಮುಖಾಂತರ ಇನಿಮುಟ್ಟ ಇಜ್ಜಿಗೆ ನನದು ಇಪ್ಪಂದಿಗೆ ಪನ್ಪನಂಚಿತ್ತಿನ ಒಂಜಿ ಪ್ರಭಾವ ಬತ್ತಿನಂಚಿನ ಸಂದರ್ಭ ವಿದ್ಯಾರ್ಥಿ ಬರೆಯಗೆ ಒರಿಪಾವನಂಚಿತ್ತನಗಳು ಒರಿಪಾವರ ಆಪನಂಚಿತ್ತನಗಳು ಕ್ಷೇತ್ರಪಾಲೆ ಗುಳಿಗ ಬೊಕ್ಕ ದೈವಾಲು ಪಂದು ಅಂದು ಒಂದು ಮಾಧ್ಯಮಲ್ನ ಪ್ರಭಾವ ವಾಕಾಲಗಳ ಜೋರುಡ ಪ್ರಭಾವ ಎಂಚ ಆವಲಿ ಪನ್ಪೆನಕ್ಕೆ ಈ ಒಂಜಿ ಇನಿತ ಈ ಒಂದು ಚಲನಚಿತ್ರ ನಮಕ್ ತೋಜಪಾದ ಕೊರಂಡು ಆಯ್ತ ಬಗ್ಗೆ ಚರ್ಚೆಯಲ್ಲಿ ಮಸ್ತ್ ಬೇತೆ ಬೇತೆ ನಮೂನೆ ಆವೊಂದುಂಡು ಮಸ್ತ್ ಚರ್ಚೆಯಲ್ಲಿ ಆವೊಂದುಂಡು ನಲ್ಲ ಆವರುಂಡು ಎಡ್ಡೆ ಆಯ್ತ ಬರ್ಕಿದ ಬಗ್ಗೆ ನಾನಾ ನಮನಿತ್ತಂಡಲ್ಲ ಪ್ರಭಾವ ಒಂಜಿ ಆಯಿನಿ ಅಂದು ಅಂಡ್ ಐಡ್ ದುಂಬುದೇನು ಆತಜ ದುಂಬು ಆತಜ ಕೆಲಸಲು ಪನ್ನಗ ಐಡ್ ದುಂಬು ಭಾರಿ ಪಿರಪುವಂದ ಇಂಚೆಪ್ಪದ ಒಂಜಿ ದೈ ಬೈದಿತ್ತಿ ಚಲನಚಿತ್ರದ ಅತ್ಯಂತ ಪ್ರಸಿದ್ಧವಾಯಿನಂಚಿನ ರಾಷ್ಟ್ರ ಪ್ರಶಸ್ತಿಲ ಬತ್ತಿನಂಚಿತ್ತಿನ ಆ ಒಂಜಿ ದೈ ಬೈದಿದ್ದ ನಿರ್ದೇಶಕರು ಸೂರ್ಯೋದಯ ನಮನೆಯ ಭಾಗ್ಯಾದ ಮೂಲೆ ಉಳ್ಳಿರು ಚೆಲುವರಾಜ್ ಎಂಗ್ಳು ಮತ್ತೆ ಒಟ್ಟು ಕೆಲಸ ಮಾಡ್ತೀನಿ ಅಂಚಿತ್ತನಗಳು ಸೂರ್ಯೋದಯ ಮಾತ್ರೆ ಗೊತ್ತುಂಡು ಯಾನೊಂಚೂರು ಯಾನು ಸೈಲೆಂಟ್ ಎನ್ನಾತೆಗೆ ಉಪ್ಪು ನಡು ಹತ್ರ ಸೂರ್ಯೋದಯನ ಬಗ್ಗೆ ಹೆಂಗ್ ಗೊತ್ತುಂಡು ಎನ್ನ ಬಗ್ಗೆ ಎಲ್ಲಾರೆ ಗೊತ್ತುಂಡು ಆತೆ ಆರ್ನ ವೈಬ್ರೆಂಟ್ ಕೆಲಸಲು ಆರ್ನ ಮಾತ ಮಸ್ತ್ ಕೆಲಸ ಮಲ್ದಿನ ಆರ್ ಎಡ್ಡೆ ಟ್ಯಾಲೆಂಟೆಡ್ ಆರ್ ಐಡ್ಲ ನಮ್ಮ ಪಿರಪೋಡು ಬೈದಿರ್ನ ಇತಿಹಾಸ ಐತಿಹ್ಯ ಎಂಚಾಂಡು ದೈವಾಂಶ ಸಂಭೂತಿರೆ ಎಂದು ಪನ್ಪೇರು ಆನ ಮುನಿದ ಅಪ್ಪೆ ದೇಯಿ ಬೈದಿತ್ತಿನ ಗರ್ಭಡು ಪುಟ್ಟಿಂಚಿನ ಮಾನವರಾದ ಪುಟ್ಟಿನಂಚಿತ್ತಿನ ಕೋಟಿ ಚೆನ್ನಯ್ಯರು ಅಕಲ ಕ್ಷಾತ್ರ ತೇಜ ಸತ್ಯ ಧರ್ಮ ತನ್ನ ಅಡಕೆ ತಿಗಲಡು ಬೆಪ್ಪು ಉರ್ಕ ಒಂದು ಜನಸೇವೆನ ಸತ್ಯ ಧರ್ಮಡು ನಡಪ ಒಂದು ಬತ್ತಿನಂಚಿತ್ತಿನಗಳು ಇತಿಹಾಸ ಮಲ್ತರಿ ಅಪ್ಪೆ ಪೆತ್ತದು ಅಪ್ಪೆ ದೈ ಬೈದಿತ್ತಿ ಆ ಚರಿತ್ರೆ ನಮ್ಮ ತೆರಿದ ಮರ್ದು ಮಾಯ ಮಲ್ಪುನ ಕಾರಣಿಕದ ವಿಶೇಷ ಶಕ್ತಿ ಆದಿತ್ತಿನ ದೈ ಬೈದಿತ್ತಿ ಸಮ್ಮಲೆ ಸಾಂತಿನ ಸಾಯನ ಬೈದೆ ಅಮ್ಮೆರು ಕಾಂತನ ಬೈದಿರು ಊರ್ದ ಅರಸು ಪರಮಲೆ ಬಲ್ಲಾಲೆ ಒಂದು ಮಾತ ಹಿನ್ನೆಲೆ ಇತ್ತೊಂದು ನಮ್ಮ ಪಾಡ್ದನದ ಮೂಲಕ ತೆರೆದು ಬತ್ತಿನಂಚಿತನ ನಮ್ಮ ಪರವೇರು ನಮ್ಮ ನಲಿಕೆದಕ್ಕಲು ನಮ್ಮ ತುಂಬುದ ದೈವದ ಚರಿತ್ರೆಲಿನ ದೈವದ ವೀರಗಾಥೆಲಿನ ನಮ್ಮ ಎದುರು ಕಂತ ನಮ್ಮ ಮುಟ್ಟಾಯಿನಂಚಿತ್ತನಕಲು ಅಂಚಿತ್ತಿನ ಕೋಟಿ ಚೆನ್ನಯ್ಯರು ಇಡೀ ಚರಿತ್ರೆ ನಾನು ಪಂಡ್ರೆ ಪೂಪುಜಿ ಧರ್ಮನು ಒರಿಪಾಯರು ನಂಬಿನ ಕಲೆನ ಅಕಲೆ ಜಯವುಲ್ಲ ಜಯ ಒದಗಾದ ಕೊರಿಯರು ಬೈದರು ಅಂಚ ಎಡ್ಡೆಗ್
ಗೆಲಪು ಕನತ ಕೊರ್ದಾದು ಅಕಲು ಕಾಯಬುಡ್ದು ಮಾಯಗು ಸಂದು ನಂಚಿದ ಗಳಿಗೆ ಅಕಲ್ನ ಕಾಯ ಬುಡ್ಪು ನಂಚಿದ ಸಮಯಡು 8 ಪಡುಮಲೆ ಪಂಜದ ಬಲ್ಲಾಳರ ಮೂಜಿ ಬಲ್ಲಾಳರ ಮೂಜಿ ಅರಸುಗಳ ಕಲ್ಲಿನ ಒಟ್ಟು ಮಲ್ತಿರು ಆ ಜನಮಾನಿ ಸೇರಿಂಡು ಅಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಸನ್ನಿವೇಶದ ಸಂದರ್ಭಡು ನನದಾನಿ ಪ್ರಾಣ ಪೋವೊಂದುಂಡು ಪನ್ಪಿನಂಚಿತ್ತಿನ ಸಂದರ್ಭಡು ಮಾತ ಅಕ್ಲಾಸ ಬುಡೊಂದಿಪ್ಪುನಂಚಿನ ಸಂದರ್ಭ ಬಲ್ಲಾಳರ್ನಲ್ಕುಲ್ಲ ಕಾರಕೈತಲು ಬತ್ತದ ಅಕ್ಲಾಸ ಬುಡೊಂದು ಬುಲಿತೊಂದುಪ್ಪುನಂಚಿನ ಸಂದರ್ಭಡು ಕೋಟಿ ಚೆನ್ನೈರ ಪನ್ಪಿನಿದಾದ ಬನ್ನಗ ಧರ್ಮನು ಒರಿಪಾವರೆಗೂ ನಂಬುಲೆ ನಂಬಾದ ಕೊರ್ಪ ಎಂಕುಲು ನಂಬಿನ ಕಲೆಗೆ ಇಂಬು ಕೊರ್ಪ ಸತ್ಯ ಗೆಂದಾದ ಕೊರ್ಪ ಈ ನಂಬುನು ಪಂಡದಾದ ನಂಬುಗೆ ಪಂಡದಾದ ಇಂಬು ಕೊರ್ಪಿನ ಪಂಡದಾದ ಪನ್ಪಿನನು ಆ ಒಂಜಿ 2 ಶಬ್ದದ 4 ಶಬ್ದದ ಅಂತರಾರ್ಥಲೇನು ಇಡೀ ಒಂಜಿ ಪಾಡ್ದನ ಸಂಪುಟ ಇನ್ನತ್ತ ಅಧ್ಯಯನದ ಮೂಲಕ ದೈವ ಮಾಧ್ಯಮೇರ್ನ ತಿಳುವಳಿಕೆನ ಸಂಗ್ರಹ ಮಲ್ತದ ಅವೇನು ತುಲಿಪ ಮಲುಪುನ ಮುಖಾಂತರ ಈ ಬೈದಶ್ರೀ ಪ್ರತಿಷ್ಠಾನದ ವಿಶ್ವಸ್ತೇರ್ನಕ್ಲು ಬೆನಿಕೆದಕ್ಕಲು ಬೆನೊಂದು ಬತ್ತೇರು ಗರಡಿ ಕಟ್ಟಾಲೆ ಅಂಚಾಂಡ ದೈವ ಧರ್ಮ ಒರಿಪಾವಡು ಬೆತಬೇತಿ ಬೇಲಿಲ್ಲ ಆವಡುಂದಾಂಡ ಎಂಕ್ಲೆಗ ಗರಡಿ ಕಟ್ಟಾಲೆ ಕಾಲಕಾಲದ ಪೂಜೆ ಪುರಸ್ಕಾರ ನಡವಳಿನ ಮಲ್ಪ ಒಂದು ಬಲೆ ನಂಬುಲೆ ನಿಕಲ್ನ ಬುಳೆ ಭಾಗ್ಯ ನಿಕಲಿನ ಎಡ್ಡೆ ಮಲ್ತು ಕೊರದು ನಿಕಲ್ನ ಬುಳೆ ಭಾಗ್ಯನು ಐಕ್ ದಯ ಮಲ್ತು ಕೊರದು ಅನುಗ್ರಹ ಮಲ್ತು ಕೊರದು ಕಾಪುವ ನಡಪ ಒಂದು ಬರಪ ಧರ್ಮನು ತಾಂಗುವ ಧರ್ಮ ನೆಲೆ ಆ ಒಂದು ನಡತ ಒಂದು ಪೋಪಿಲಕ್ಕ ನಿಕಲ್ನ ಬದುಕನು ಆದರ್ಶಮಯವಾದ ನಡಪಾಲೆ ಅಂಚ ಮಲ್ತರಂದಾಂಡ ನಿಕಲ್ನ ಬದುಕು ಸತ್ಯ ಪಂಡ ಆಯ್ತು ಬಾಮಲ್ಲ ವಿಷಯ ಉಂಡಾಯಿತು ಬದುಕನು ವಿಸ್ತಾರ ಮಲ್ತೊಂದು ಸತ್ಯ ಧರ್ಮದ ಮಿತ್ತಿಡ್ದು ನಡಪಾಲೆ ಅವೇನು ಬೊಕ್ಕದ ಸಂತತಿಗ್ಲ ಅವೇನು ಹಸ್ತಾಂತರ ಮಲ್ಪುನಂಚಿತ್ತಿನ ಆ ಬೇಲಿನ ಮಲ್ಪುಲೆ ಎಂದು ಆನಿ ಬೈದ್ಯರು ಅಮರ ವೈದ್ಯರು ಪಂಡಿರು ಅಕಲು ಕಾಯಬುಡ್ದು ಮಾಯೋಗ ಸಂಧಿಯರು ಅವೇ ಪ್ರಕಾರ ಅಲ್ಪ ಬಲ್ಲಾಳನಕಲು 8 ಆದಿ ಗರಡಿ ಕಟ್ಟಾಯರು ಅಂಚ ಜನಮಾನಸ ಪ್ರೇರಣೆ ದಾತ ಬೆತೆ ಕಡಿಟ್ಟು ಗರಡಿಲು ಅಂಚನೆ ಆರಾಧನೆ ಬೈದ್ಯರನ ಆರಾಧನೆ ಬೇರೆ ಬೇರೆ ಬೈದ್ಯರನ ಆರಾಧನೆ ನಡ್ತೊಂದು ಬರ್ತನು ಅಕ್ಲ ಜತೆಟ್ಟು ಕುದಿಬ ಕಾಂಜವೇ ಆದಿಪ್ಪು ಅಂಚನೆ ಪರಿವಾರಲು ಬೊಕ್ಕು ಮಾಯಿಂದಾಲು ಅಂಚನೆ ಇಂಚಪದ ಸಮಯಗಳು ಅಪ್ಪೆ ಮಾಯಂದಾಲ ಅಪ್ಪೆಗೆ ಮಾತೃತ್ವ ಶಕ್ತಿಗೆ ಬಾರಿಮಲ್ಲ ಸ್ಥಾನಮಾನ ಇಪ್ಪುನಂಚಿತ್ತಿನ ಆ ಮಾಯಂದಾಲ್ನ ಅಂಚನೆ ಈ ದೇಯಿ ಬೈದಿತಿ ಆಲ್ನ ಒಂಜಿ ಆರಾಧನೆಲ್ಲ ಶುರುವಾಡು ಕ್ಷೇತ್ರಲು ಬುಳಯ್ಯ ಈ ಆರಾಧನೆದ ಮರ್ಗಿಲ್ಡ್ ಬೇತ ಕಡಿಟ್ಟು ನಮಕ್ ಸುರುಟು ಅಜಿಪತ್ತಾಜಿ ಗರಡಿ 33 ತಾವು ಪಂಡ ಇಲ್ಲಪ್ಪ ಅಂತ ಬೈದ್ಯರನ ಆರಾಧನೆದ ಜಾಗೆಲು ಉಲ್ಲಂದಿತ್ತನ ಎನಿಕಾನಗ ಬೊಕ್ಕ 225 ಗರಡಿ ಬಂದು ಈ ಪ್ರತಿಷ್ಠಾನ ಅಧ್ಯಯನ ಮಲ್ತೊಂದು ಪೋನಗ ತೆರಿಂಡು ಅಧ್ಯಯನ ಮಲ್ತದ ಮಾತ ಸಂಪರ್ಕಲ ಬುಳಿಯಂಡು ಎಡ್ಬೊಕ್ಕ ಬೊಕ್ಕಲ 240 ಬಹುಶಃ ಗರಡಿಲು ಹೆಚ್ಚ ನಮ್ಮ ಕಾರ್ಲ ಬೆಳತಂಗಡಿ ಇಂಚಿತ್ತಿನ ಪ್ರದೇಶಲು ಜಾಸ್ತಿ ಅತ್ಯಂತ ಹೆಚ್ಚಲ ಬೊಕ್ಕದ ಕಡೆ ಉಡುಪಿ ತಾಲೂಕಿಂಚ ಬೆತೆ ಕಡೆಟ್ಟು ಒಂತೆ ವಿರಳವಾದ ಇಪ್ಪು ನಂಚಿತ್ತಿನ ಮಡಿಕೇರಿಗಳ ಗರಡಿಲುಲ್ಲ ಬೊಂಬೈಡು ಸಮೇತ ಬಹುಶಃ ರಡ್ಡ ಮೂಜದಾನೆ ಗರಡಿ ಉಂಡು ಅಂಚ ಈ ಒಂಜಿ ಆರಾಧನೆದ ಸ್ವರೂಪಡು ನಡತೊಂದು ಬತ್ತಡು ಬೈದ್ಯರ್ನ ಗರಡಿಡು ಬೈದ್ಯರ್ನ ಸಾತ್ವಿಕ ರೀತಿದ ಆ ಒಂಜಿ ಅಗೆಲು ಆ ನೇಮೋತ್ಸವ ಮಾಯಂದಲ್ಲ ಅಡ್ಬಕ ಇಂಚಪ್ಪಡು ದೈ ಬೈದಿತ್ತಿನಲ್ಲ ಆರಾಧನೆ ನಡತೊಂದು ಬರ್ತದೆ ಧಾರ್ಮಿಕ ಒಂಜಿ ನೆಲೆಟ್ಟು ಇಂಚೆ ನಡತೊಂದು ಬರ್ತದೆ ಆಂಡ ಅವು ಆಯಾಯ ಭಕ್ತರಿಗೆ ಆಯಾಯ ಪ್ರದೇಶದ ಭಕ್ತರಿಗೆ ಆಯಾಯ ಕೂಡು ಕಟ್ಟದ ಭಕ್ತರಿಗೆ ಆಯಾ ಊರುಡು ಅಕ್ಲು ಐತ ಉಲೈ ನಡುಟಿತ್ತಿರು ನಡಪೊಂದು ಬತ್ತಿರು ಬೇತ ಕಲೆಗೆ ಇಂಚೆ ಉಂಡುಗೆ ಪನ್ಪಿನವಾಡು ಆನಿ 1973 ಮೂಜಿಡು
ಕೋಟಿ ಚೆನ್ನಯ್ಯ ಸುರುತ್ತ ಕೋಟಿ ಚೆನ್ನಯ್ಯ ಸಿನಿಮಾ ಬತ್ತಂಡು ವಿಶ್ವಕುಮಾರನ ಮುದ್ದು ಸುವರ್ಣರು ನಿರ್ಮಾಪಕರಾದ ಕೋಟಿ ಚೆನ್ನಯ್ಯ ಬತ್ತಂಡು ಕೋಟಿ ಚೆನ್ನಯ್ಯ ಸುರುತ್ತ ಕೋಟಿ ಚೆನ್ನಯ್ಯ ಬತ್ತದ ಆಯ್ಬಕ್ಕ ಆ ಒಂಜಿ ಸಿನಿಮಾ ಮಾಧ್ಯಮದ ಮೂಲಕ ಬತ್ತಿನಡಿದ ಹತ್ರ ದಾದ ಇಜ್ಜಿನ್ನಾಂಡಲ ಮಸ್ತ್ ಇಡೀ ಲೋಕರ್ಮೆ ಈ ಬೈದ್ಯರ್ನ ಒಂಜಿ ಸತ್ಯ ಧರ್ಮದ ವೀರ ಕ್ಷಾತ್ರ ತೇಜದ ವಿಚಾರಲು ಈ ಒಂಜಿ ವೀರತ್ವದ ವಿಚಾರಲು ಮಾತ್ರತ್ ಅವು ಒಂಜಿ ನಮ್ಮ ಸಿರಿ ಮಹಾಕಾವ್ಯ ಬೊಕ್ಕ ಕೋಟಿ ಚೆನ್ನಯ್ಯ ಮಹಾಕಾವ್ಯಲು 2 ಮಹಾಕಾವ್ಯಲು ಪನ್ಪನಂಚಿತ್ತಿನ ಸರ್ವ ಲಕ್ಷಣಲು ಉಪ್ಪುನಂಚಿತ್ತಿನ ಅವು ಪಂದು ಒಂಜಿ ನಂಬಿಕೆ ಐಟ್ ಐಕನ್ ಬಂದ್ ಪನ್ಪೇರು ಸಿರಿ ಮಹಾಕಾವ್ಯಡು ಒಂಜಿ ಪೊಂಜುವನ ಸ್ವಂತಿಕೆ ಬೊಕ್ಕ ಸ್ವಾತಂತ್ರ್ಯಗ್ ಸಾಕ್ಷಿಯಾದ ಸಿರಿ ಬತ್ತಿನಿಂದಾಂಡ ಕೋಟಿ ಚೆನ್ನಯ್ಯ ಮಹಾಕಾವ್ಯ ಈ ಕಾವ್ಯದ ಮೂಲಕ ಒಂಜಿ ಆಂಜವೆನ ಸ್ವಾತಂತ್ರ್ಯ ಬೊಕ್ಕ ಸ್ವಾತಂತ್ರ್ಯ ಪನ್ಪಿನವು ದಾಸ್ಯದ ಬದುಕಡದ ಮೆತ್ತು ಬತ್ತದ ಆತ್ಮವಿಶ್ವಾಸಡು ಆತ್ಮ ತೇಜನು ಬುಳೆಪ ಒಂದು ಬುಳೆಯರ ಆಪನಂಚಿತ್ತಿನ ಒಂಜಿ ವರ್ಗಾಗ್ಲ ಒಂಜಿ ಪುರುಷ ವರ್ಗಾಗ್ಲ ಒಂಜಿ ಸ್ವಾತಂತ್ರ್ಯ ಬತ್ತಿನಂಚಿತ್ತಿನ ಒಂಜಿ ಪ್ರೇರಣೆದ ಒಂಜಿ ಈ ಕಾವ್ಯ ಪಂದು ವಿವೇಕ್ ರೈ ಪಂದಿತ್ತಿರು ಅಂಚ ಈ ಒಂಜಿ ವಿಚಾರಲು ಲೋಕಗು ಹೆಚ್ಚ ತಿರುಳಕ್ಕಾಂಡು ಹೆಚ್ಚ ಪರಡುಲಕ್ಕಾಂಡು ಐತ ಮೂಲಕ ಖಂಡಿತವಾದ್ಲ ಈ ಮಾಧ್ಯಮದ ಮೂಲಕ ಖಂಡಿತವಾದ್ಲ ಈ ಆರಾಧನೆದ ಎಗ್ಗೆಲೆಗ್ ಒಂದೇನು ತೆರಿಪಾವರೆ ಲೋಕರ್ಮ ತೆರಿಪಾವರೆ ಹೆಚ್ಚ ಒಂಜಿ ಐಡು ಬೊಕ್ಕವಂತೆ ಐಕೊಂಜಿ ಚಾಲನೆ ಒಂಜಿನ ಮುನ್ನಡಿ ಬತ್ತಿಲಕ್ಕ ಆಯಾ ಕಾಲಡು ಬತ್ತದ ಅಡೆಗೆ ಒಂತ ಸಮಯ ಆಯ್ತ ಪ್ರಭಾವ ಪೂಂಡು ಅಡೆಗೆ ಉಂತೋಡು ಐಡು ಬೊಕ್ಕಾಗ ಬೇತೆ ನಮ್ಮದ ಕೆಲಸಲ ಆಯಾ ಈ ಸಿನಿಮಾದ ಪದ್ಯಲು ಆ ಕಾಲಡು ಮೊಕಲು ವೀರರು ಮೊಕಲು ಶೂರರು ನ್ಯಾಯ ಸತ್ಯ ಧರ್ಮೋಗು ಮೊಕಲು ರಾಜರು ಈ ಥರದ ಪದ್ಯಲು ಆವಡು ಜೋಡು ನಂದ ದೀಪ ಬಳೆಗೊಂಡು ಗುಂಡೋಡು ತುಳುವನಾಡದ ಗುಂಡೋಡು ಪನ್ಪನಂಚಿತ್ತನ ಈಸೆ ಯಾನೇ ಎನ್ನ ಕೈಟು ಆಕಾಶವಾಣಿ ಬೋಡೇನ ಸರ್ತಿ ಹಿಂದೆಕ್ಲನು ಎಂದು ಪಾಡ್ದಿನಂಚಿನ ಈ ಥರದ ಕೆಲವು ಪ್ರಭಾವಲ್ಲ ಎಡ್ಡ ರೀತಿಯ ಪ್ರಭಾವ ಮಾಧ್ಯಮದ ಪ್ರಭಾವ ಎಡ್ಡೆ ಆತನು ಅಧ್ಯಯನ ಪ್ರೀಟ ಬತ್ತಂಡು ಇವು ಪ್ರತಿಷ್ಠಾನ ಕೆಲಸ ಮಲ್ಪರೆ ಸರು ಮಲ್ತದ ಒಂದು ವ್ಯವಸ್ಥಿತವಾದ ರೀತಿದ ಬೇತೆ ನಮನಿದ ಗರುಡಿಲ ಅಧ್ಯಯನ ಆಂಡು ಸುರುಟು ಸಾರತರ್ಮನದ ಸಾರತರ್ಮನ ವರ್ಮನೋತ್ಸವ ಸನ್ಪನೆ ಇಸ್ವಿಡು ಸುರುಟು ಗರುಡಿಗಳ ಅಧ್ಯಯನ ಗ್ರಂಥ ಬತ್ತಂಡು ಒಂಜಾಕೆನೊಂಜಿ ಕೆಲಸಲು ಮಹತ್ವವಾಯಿನ ಕೆಲಸಲು ಆ ಒಂದು ಬತ್ತ ಪ್ರತಿಷ್ಠಾನ ಹೊಡೆದು ಆ ಮೋಹನ್ ಕೋಟ್ಯಾನ್ ಬನ್ನಂಜೆ ಬಾಬು ಅಮೀನ್ ದಾಮೋದರ್ ಕಲ್ಮಾಡಿ ಮಾಧವೇರು ಇಂಚಿನ ಭಾರಿ ಮಲ್ಲ ಮಟ್ಟದ ವಿದ್ವತ್ ಬೊಕ್ಕ ಶ್ರಮ ಮತ್ತೆ ಆಳಾಗಬಲ್ಲವನೇ ಅರಸಾಗುವ ಪನ್ಪಿನ ಒಂಜಿ ಪಾತ್ರ ಉಂಡು ದಯಪಂಡ ಅರಸೇರಾದ ಮಾತೆರಲ್ಲ ಉಪ್ಪೇರು ಆಳಾದ ಕೆಲಸ ಮಲ್ತಿಂದ ಅವಳು ಕೆಲಸ ನಡಪರೆಪ್ಪುನು ಆಳಾದಿತ್ತಿನಕುಲ್ಲ ಬೋಡಪೋಡಾಯಿನ ಕ್ವಾಲಿಫಿಕೇಶನ್ ಹಾಕಲೆ ದಿಂಜ ಒಂದು ಬತ್ತನಂದಾಂಡ ಅರಸರೆ ಅವರ ಆಪುಂಡು ಅರಸರೆ ಆವಡು ಮಾಡಿ ಇತ್ತಿನ ಮಾತೆರಲ್ಲ ಅರಸರೆ ಆಂಡಲ ಆಪುಜಿ ಕೆಲಸ ಮಲ್ಪನಕುಲ್ಲ ಬೋಡು ಅಂಚಾದು ಮುಲ್ಪ ಕೆಲಸ ಮಲ್ಪನಕುಲ್ಲ ಶ್ರದ್ಧೆಡು ಭಕ್ತಿಡು ಕೆಲಸ ಮಲ್ಪನ ಅಂಚಿತ್ತಿನ ತಂಡ ಆನಿಡ್ದು ಇನಿ ಮುಟ್ಟಗು ಬತ್ತನು ನಡ್ತೊಂದು ಬತ್ತನು ಇನಿತ್ತಕುಲ್ಲ ಅಂಚನೆ ಎಡ್ಡ ರೀತಿದ ಧ್ಯೇಯದಿ ಒಂದು ಕೆಲಸ ಮಲ್ತೊಂದು ಬರ್ಪನಕುಲ್ಲರು ಮಸ್ತ್ ಈ ಕೋಟಿ ಚೆನ್ನಯ್ಯ ಪಾಡ್ದನ ಸಂಪುಟದ ಮುಖ್ಯಾಂಶನೇ ಅವೇ ಯಾನು ಎದುರು ಈ ಪುಸ್ತಕ ಎದುರು ಪತ್ತೊಂದಿಲ್ಲ ಅವೇ ಉದಾಹರಣೆ ತೋಜಿಪಾರೆ ಮಾತ್ರ ಹೊರತು ಓದರೆಗಂದತ್ತು ಈ ಒಂಜಿ ಓದುದಾತ ಒಂದೇನು ಅಂಚ ಇನಿಕಾನಗ ಬೇತೆ ರೀತಿಡ್ ಸೂರ್ಯೋದಯರ್ನ ದೈಬೈದಿತಿ ಸಿನಿಮಾ ಬತ್ತಂಡು ಆ ಹಿಡ್ದುಂಬೆ ಕೋಟಿ ಚೆನ್ನಯ್ಯ ರಡ್ಡನೇ ಕೋಟಿ ಚೆನ್ನಯ್ಯ ಸಿನಿಮಾಲ ಬತ್ತಂಡು ಅವಲ ಎಡ್ಡೆ ಕೆಲಸನೇ ಮಾಧ್ಯಮಲು ಇನಿಕಾನಗ ಸಾಮಾಜಿಕ ಜಾಲತಾಣದ ಬೇತೆ ಟಿವಿ ಮಾಧ್ಯಮಲು ಬೇತೆ ಮಾಧ್ಯಮಲು ಇಡ್ಲ ಈ ಒಂಜಿ ಬೈದ್ಯರ್ನ ಮಹತ್ತನ ದಾಲ ತೊಂದರೆ ಆವಂದಿಲಿಕ್ಕ ಈಗ ಬೇತೆ ಕೆಲಸ ಬೇತೆ ಕೆಲವು ಅಧ್ಯಯನಶೀಲ ನಡಪೊಂದು ಬೈದಿರು ಇಂಚೆ ಪೊಡ ಹನಗ ದೈ ಬೈದಿತ್ತಿನ ತುಳುಟ್ಲ ಕನ್ನಡೋಡ್ಲ ಕುಡೊಂಜಿ ಅಧ್ಯಯನ ಗ್ರಂಥನ್ಲ ದಾಮೋದರ್ ಕಲ್ಮಾಡಿ ಚೆಲುವರಾಜ್ ಸೇರಿದು ಮತ್ತು ಮಲ್ತೇರು ಸುಮಾರು ನಮನಿದ ಹಂತೋಡು ಬೇತೆ ಹಂತೋಡು ಕೆಲಸಲೇನು ಮಲ್ತೇರು ವಿಚಾರಗೋಷ್ಠಿ ಮಲ್ತೇರು ಕಮ್ಮಟ ಆದಿತ್ತಂಡು ಅವೇ ಆನಿ ಬಿಡುಗಡೆದ ಈ ಗ್ರಂಥ ಬಿಡುಗಡೆದ ಸಂದರ್ಭದ ಕಡೆ ವಿನಯ್ ಕುಮಾರ್ ಸರ್ಕೆ ನೆನಪು ಮಲ್ತಲೆಕ್ಕನೆ ಭಾರಿ ಮಲ್ಲ
ಭಾರಿ ಮಲ್ಲ ಒಂಜಿ ವಿಶೇಷವಾಗಿನಂಚಿನ ಆ ಒಂಜಿ ಸಮಾರಂಭ ಆದಿತ್ತಂದ್ರೆ ಎಸ್.ಎಂ. ಕೃಷ್ಣ ಮುಖ್ಯಮಂತ್ರಿ ಬತ್ತಿತ್ತಿರು ಆರ್ ಬತ್ತದ ಬಿಡುಗಡೆ ಮಲ್ತಿನಂಚಿನ ಸಂದರ್ಭ ವಿನಯ್ ಕುಮಾರ್ ಸೊರಕೆ ಅವಡು ಆನೆಯಾನಿದ ಕಾಲಕಾಲದ ರಾಜಕೀಯದ ನಮಕ್ ರಾಜಕೀಯ ಶಕ್ತಿಲ ಬೋಡಾಪುಂಡು ಖಂಡಿತಲ ಬೋಡಾಪುಂಡು ಅವು ಇಜ್ಜಿನ ನಮ್ಮ ಮಲ್ಪನ ಶಕ್ತಿ ಬೋಡಾಪುಣತ ಅವಲ ಬೋಡಾಪುಂಡು ಅಂಚಿತ್ತಿನಕುಲು ಬೆರಿಸಾಯ ಕೊರದು ಪಕ್ಷ ಒವ್ವೇ ಆಡು ಬೆರಿಸಾಯ ಕೊರಡಾಪುಂಡು ಕೊರೊಂದು ಬೈದೇರು ನಲಲ ಕೊರುವೇರು ಪಂಪಿನಂಚಿಂದ್ರ ಒಂಜಿ ನಂಬಿಕೆ ಉಂಡು ಅಂಚ ಕೆಲಸಲು ನನ್ನಲ ನಿರಂತರವಾದ ನಡತೊಂದು ಪೋರಿಪ್ಪೋಡು ಈ ಒಂಜಿ ಇನಿತ್ತ ಜವನಿರ ಆನಗ ಇನ್ನು ಹರೀಶ್ ಕಲ್ಮಾಡಿ ಇದಂಚಿತ್ತಿನ ಹರೀಶ್ ಕಲ್ಮಾಡಿ ಮಹೇಶ್ ಇಂಚಿತ್ತಿನ ಜವಣಿರ್ನಕ್ಲು ಮಾತ ಇನಿತ್ತ ಆನಗ ಇನಿ ಟೆಕ್ನಾಲಜಿ ಎಂಚ ಬುಲೈದನು ಐಕ್ ಬೋಡಾಪನಂಚಿತನ ಆ ಒಂಜಿ ನೈಪುಣ್ಯತೆ ಉಪ್ಪುನಂಚಿತನಕುಲ್ಲ ಈ ಪ್ರತಿಷ್ಠಾನಡು ಈ ಒಂಜಿ ಟ್ರಸ್ಟಿಲಾದ ಐತ ಜತೆಟ್ಟು ಇಪ್ಪುನಂಚಿತ್ತಿನ ಭಾಗ್ಯ ಅಕಲ್ನ ಮೂಲಕ ಜಯಕರ ಸುವರ್ಣಿಗೆ ಎಂಚ ಆನಿ ಆರೊಂಜಿ ಆರ್ನ ವಿಡಿಯೋಗ್ರಫಿ ಫೋಟೋಗ್ರಫಿ ಮುಖಾಂತರವಾದ ಒಂಜಿ ಹೊಸವು ಅವರು ತಿಕ್ಕುಲಕ್ಕ ಜತೆ ಸೇರಿಯರ ಅವೇ ನಮ್ಮನೆ ಇನಿ ಚಾನಲ್ ಇನಿ ಯೂಟ್ಯೂಬ್ದ ಮುಖಾಂತರ ಬೈದರ್ನ ಗರಡಿಲ್ನ ಅಧ್ಯಯನ ಸಂದರ್ಶನಲು ಹಿಂದಕ್ಲು ಪುರ ಉದಾಹರಣೆಗೆ ಚಿತ್ತರಂಜನ್ ಗರುಡಿದ ಚಿತ್ತರಂಜನರನ್ನ ಸಂದರ್ಶನದ ಅಂಚಿತ್ತಿನ ಅಂಚನೆ ಈ ಮೈತ ಗರುಡಿ ಕ್ಷೇತ್ರಡು ದೈವ ಬೈದ್ಯರನ್ನು ಗರುಡಿಲೆಡೆ ಬೆನ್ಪಿನ ಅಂಚಿತ್ತಿನ ಮಲ್ಲ ಮಹತ್ವದ ಕೆಲಸ ಮಲ್ತಿನ ಚಿತ್ರಗಳ ಸಂದರ್ಶನ ಮಲ್ಪನವು ಈ ಥರತ್ತ ಬೈದ್ಯರನ ಚರಿತ್ರೆಗಳ ತಿರಿಪವನ ಚಿತ್ತಿನ ಕೆಲಸಗಳನ್ನು ಈ ಯೂಟ್ಯೂಬ್ದ ಮುಖಾಂತರಲ ಈ ಕಾಲೋಡಾನಗ ಮಲ್ತೊಂದು ಬರೊಂದುಲ್ಲೆರು ಅಂಚ ಪ್ರತಿಷ್ಠಾನ ಈ ಒಂಜಿ ನಂಬುಲೆ ನಂಬಾದು ಕೊರ್ಪ ಸತ್ಯ ಗೆಂದಾದು ಕೊರ್ಪ ನಂಬಿನ ಕಲೆಗೆ ಎಂಬು ಕೊರ್ಪ ಪನ್ಪುನಂಚಿತ್ತಿನ ಸೂತ್ರ ಆ ಒಂಜಿ ಅಭಯವಾಕ್ಯ ಆ ಒಂಜಿ ವಾಗ್ದಾನ ಅವೇನು ತರೆಟ್ಟು ತುಂಬೊಂದು ಈ ದಾಮೋದರ ಕಲ್ಮಾಡಿ ಈ ಒಂಥರ ಈ ಭಕ್ತಿದ ಒಂಜಿ ಭಾರಿ ಒಂದು ಸೂಕ್ಷ್ಮమైన ರೀತಿದ ಮನಸ್ಥಿತಿ ಬೆನ್ಕೆ ಮಲ್ತೊಂದು ಪುನಃ ಏಕನಿಷ್ಠ ಎಂಕ್ಲು ಮಾತ್ರ ಚೌಚವು ಬೆತೆ ನಮ್ಮಲ್ಲಿ ಆಯಾ ಸಮಯಗ ಆಯಾ ಕೆಲಸ ಮಲ್ತಂದು ಬತ್ತ ಮೂದು ಅಂಚೆತ್ತು ಒಂದು ಬೈದಿರ್ಲನ ಬಗ್ಗೆನೇ ಭಾರಿ ವಿಶಿಷ್ಟವಾದ ನಿಷ್ಠವಾದ ಮಲ್ತೊಂದು ಬತ್ತಿನ ಒಂಜಿ ಟೀಮ್ ಉಂಡು ನಡತೊಂದುಂಡು ನೆತ್ತ ಕೆಲಸಲಿಗೆ ಬೆಂಬಲ ಖಂಡಿತಲ ಸಮಾಜಲ ಕೊರ್ಪುಡು ಈತ ಇಪ್ಪುನಕಲ್ನ ಅಭಿನಂದನೆಲ್ಲ ಪನೊಂದು ಈ ಒಂಜಿ ತತ್ವ ಎಡ್ಡೆ ಸಾರ್ನಂಜನ ಕೆಲಸ ಐತೆ ಆ ಒಂದುಂಡು ನಲ್ಲ ಆವಡೊಂದು ಪಂಡದು ಎನ್ನ ಈ ಒಂಜಿ ಇನಿ ಎಂಕ್ಲೆನ ದಾದನ ಮಲ್ತಿನ ಕೆಲಸಲಿಗೆ ಲೆತ್ತದ ಕೊರತಿನಂಚಿತ್ತಿನ ಮರ್ಯಾದಿ ಅವು ಬಾರಿ ಮಲ್ಲವು ಮಲ್ಲ ಪ್ರಶಸ್ತಿ ನಿಕ್ಕಲು ಕೊರನ ಪ್ರೀತಿಡು ಇಲ್ಲದ ಮರ್ಯಾದಲಕ ಒಂದು ಪಂದು ಎನ್ನೊಂದು ಅವನ ಸ್ವೀಕಾರ ಮಲ್ತಂದು ಎನ್ನ ಬುಡದಿ ನದಗಲ ಎತ್ತೇರು ಮಲ್ಲೆಜ್ಜಿ ಬೊಕ್ಕ ಬುಡದಿ ಎನ್ನ ಬುಡದಿ ಜೋಕ್ಲು ಬೊಕ್ಕ ಬತ್ತಿತ್ತೇರು ಅಕುಲ್ಲ ಇಪ್ಪುನಂಚಿನ ಸಂದರ್ಭ ಅಂಚನ್ ಪನದು ನಿಗಲೆ ಮಾತಿರಲಿಲ್ಲ ನಾನವರ ಅಭಿನಂದನೆ ಬರಂದು ನಮಸ್ಕಾರ ಪನಂದು ಬಾರಿ ಪೊರ್ಲ ಕಂಟಡು ಕೋಟಿ ಚೆನ್ನೇರ್ನ ವಿಚಾರಧಾರದ ಬಗ್ಗೆ ಪಾತೇರ್ ನಂಚಿಂದ ಇಣಿತ ಈ ಮಾನಾದಿಗೇನು ಪಡೆ ನಂಚಿನ ಮುದ್ದು ಮುಡೆ ಬೆಲ್ಲ ಮೆರಿಗ್ಲ ಸೋಲ್ಮಿನ ಸಂದ ಒಂದುಲ್ಲ ಅಂಚನೆ ನನೋರಿ ಜೀವಮಾನ ಶ್ರೇಷ್ಠ ಪ್ರಶಸ್ತಿ ಪುರಸ್ಕಾರವನ್ನು ಪಡೆ ನಂಚಿಂದ ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲು ನಮ್ಮನ್ನು ಉದ್ದೇಶಿಸಿ ಅಡ್ಡು ಪಾತೆರಡೊಂದು ಆರಿಕೆ ಮಲ್ತನ್ನುವ ವೈದ್ಯಶ್ರೀ ಪ್ರಶಸ್ತಿ ಪ್ರದಾನ ಸಮಾರಂಭದ ಗುರುಕಾರ್ಮೆ ವಹಿಸಿದಂಚಿನ ಗೌರವಾನ್ವಿತ ದಾಮೋದರ ಕಲ್ಮಾಡಿಯರೇ ಅವೇ ರೀತಿ ಈಡಮಟ್ಟ ತನ್ನ ಅಭಿಪ್ರಾಯದಲ್ಲಿ ಮಂಡನೆ ಮಲ್ತನ ಪಕ್ಕ ಬೈದ್ಯರ್ಲೆನ ಕಲೆ ಕಾರ್ಮಿಕನು ನೆಂಪು ಮಾಲ್ತಂದಂಚಿನ ಎನ್ನ ಆತ್ಮೀಯ ಬಂಧು ಮುಖ್ಯವಾದ ನಮ್ಮ ಈ ಕಡೆ ಕಲ್ಮಾಡಿಯರ ಪಂಡಿಲೆಕ್ಕ ಆರು ಮುದ್ದು ಮೂಡು ಬೆಳ್ಳೆ ಅಥವಾ ಮುಗ್ಧ ಮೂಡು ಬೆಳ್ಳೆ ಅಂತ ಬಹುಶಃ ನರಮಾನಿ ಪುಟ್ಟುನಲ್ಲಿ ಪಡೆದ ಸೈಪು ನಡೆ ಮುಟ್ಟಲ್ಲ ಆ ಮುಗ್ಧತೆಯನ್ನು ಒರಿತೊಂಡ ಆ ದೈವಿ ಸಮಾನ ಅಂತ ಒಂದು ಅರ್ಥ. ಸೊ ಆ ರೀತಿಯ ಒಂದು ವ್ಯಕ್ತಿತ್ವ ಮೂಡು ಬೆಳ್ಳೆನ ಅವೇ ರೀತಿ ನಮ್ಮೊಟ್ಟಿಗೆ ಇದೆ ಸನ್ಮಾನ ಪಡೆಯನಂಚಿನ ಕಾಡ್ಯ ಪೂಜಾರ್ಲು ಬೊಕ್ಕ ಇಂಪು ಪೂಜಾರ್ಲು ಅವೇ ರೀತಿ ಸೇರಿದ ನಂಚಿನ ಎನ್ನ ಬಂದು ಬಹುಶಃ ಒಂಜಿ ನಮೂನೆಡು ನಿದ್ರೆ ಬರ್ಪುನ ಪೊರ್ತುಲ ಅಂದು ಬಡವದ ಪೊರ್ತುಲ ಅಂದ ಪಂಡ ತಪ್ಪಾವಂತ ಐಕೋಸ್ಕರ ಒಂಜಿ ಎಲ್ಲಿಯ ಒಂಜಿ ನಮ್ಮ ಪೂರ ಮಂಡೆ ಪೂರ ಬೊಲ್ದಾಯ್ನಾಕ್ಲ ಇಪ್ಪು ನೆಡ್ದ ಹತ್ರ ಮಂಡೆ ಬೊಲ್ದಾಯ್ನಾಕ್ಲ ಮಹತ್ವ ಎಂಚಿನ ಅಂತ ತೆರಿಪೈರ ಬೋಡಾದು ಒಂಜಿ ಎಲ್ಲಿಯ ಘಟನೆಯನ್ನು ಬಣ್ಪೆ ಸ್ವಲ್ಪ ರಡ್ಡು ಜವಣಿರು ಮಾತ್ರ ಹೆಂಗೆ ತೋಜನ ಒಡಿ ಗಡ್ಡದಾರು ಒಡಿ ಗಡ್ಡ ಇಜ್ಜ ಬೊಕ್ಕ ಪೂರ ನವ ಗಡ್ಡ ಪರದನಾಕ್ಲೆ ಉಪ್ಪುನೆ ಹೊರ ನಮ್ಮ ಎದುರಡೆ ಉಲ್ಲೇರು ಒಂಜಿ ಮದಿಮೆದ ಪೊರ್ತು ಬೈದಂಡು ಪೊಣ್ಣು ತೂವೇರು ಅಂದು ಪೋಡು ಪೀದಾಡ್ದೇರು ಒಂಜಿ 4-5 ಜನ ಸುರುಕು ಪೊಣ್ಣು ತೂವೇರ ಪೋನಾಗ 4-5 ಜನ ಮಾತೆಲ್ಲ ಒಂಜಿ ಮಸ್ತ್ ಜನ ತಂದು ಓಪನ ಕಟ್ಟಿ ಇಜ್ಜಿ
ಪೋನಾಗ ಹಿರಿಯ ಅದನ್ನ ದುಂಬುಡು ಮಾತು ಒಂಜಿ ಗುರಿಕಾರ ಎಂದಿತ್ತು ನಾ ಗುರಿಕಾರ ಹೆಜ್ಜೆ ಹೂ ಕಾರ್ಯಕ್ರಮ ಅಲ್ಲ ಹೆಜ್ಜೆ ಅಂಚೆ ಒಂಜಿ ಗುರಿಕಾರ ಎಂದು ಒಂಜಿ ಪ್ರಾಯದಾರಿತ್ತೇರು ಆರೆಲ್ಲ ತಂದು ಪೊಣ್ಣು ತೀಯರ ಪೋಣು ಪೊಣ್ಣು ತೀಯರ ಪೋತುಂಡು ಪೋ ಮದಿಮೆ ಆವರ ಉಪ್ಪು ನಂಚಿನ ಜವಣಗೂ ಮೇದು ಏಪವರ ಪೊಣ್ಣನ್ನು ತೂಯಿಜಿ ಏಪವರ ಮದಿಮೆ ಆಯ್ಜಿ ಇಂದು ಬನ್ಪುನ ಅಂಚ ಆಯನ ಹೆಜ್ಜೆ ಒಂಚೂರು ಬಕ್ಕಾರ ಮಲ್ಲ ಬಕ್ಕಾರ ದುಮ್ಮದವನ ಪಾಪ ಪ್ರಾಯದಾರಿತ ತೂಯರು ಎಂಚಾರೇನು ಕುರ್ಸಿಡುಗುಲ್ಲದಲ್ಲಿ ತಂದು ಅಂಚಿನ ಹಾಕ್ಲೇನು ಏತು ನಡಪೇರಾಕ್ಲ ಅಂಚ ಈ ಗುರಿಕಾರೆ ಏತು ಅಜ್ಜ ಪಾಟ್ನಲ್ಲ ಪಿರವರಿಯರು ಮುಕ್ಳು ದುಂಬು ಬೋದಾಂಡ್ ಮುಂಬ್ಯಾಗ ತಡೆಯರ ತೀರ್ಜಿ ನನ್ನ ಈ ಪರಬ್ಬನ ಕಟ್ಟೊಂದು ನಮ್ಮ ಪೋಪಿ ಲೆಕ್ಕ ಇಜ್ಜಂದ ಆ ಪರಬ್ಬನ ಅಲ್ಪನೆ ಮುಕ್ಳು ದುಂಬು ಬೋಯರು ದುಂಬು ಪೋಂಡು பொன்னித்தாள் பொண்ணு பத்தாள் நீರು ಕೊರಿಯಲು ಬಾಜಿಯಲ್ಲಿ ಮಾತಾಂಡು ನಿಕ್ಲೆ ಬತ್ತನ್ನ ಅಂದು ಪ್ರಾಯದ ಕ್ಲಿಯರ್ಲ ಇಜ್ಜರೋ ಎಂಕಲೆ ಬತ್ತಾನೆ ಅಪ್ಪಗ ಪೊಣ್ಣು ಕೊರೋಲಿ ಆಂಡ ಒಂಜಿ ಕಂಡೀಷನ್ ಉಂಡು ದಾದ ಎಂಕಲ್ನಾಲ್ಪ ಒಂಜಿ ಸಂಪ್ರದಾಯ ಎಂಚಿನ ಬನ್ನಾಗ ಎಂಕ್ಲೆ ಪೊಣ್ಣನ ನಿಕ್ಲೆಗ್ ಕೊರೋಡುಂದಾಂಡ ಮದ್ಮೆ ಮಲ್ತು ಕೊರೋಡುಂದಾಂಡ ದಾರೆ ಮೈತದು ಕೊರೋಡುಂದಾಂಡ ಒಂಜಿ ಕಟ್ಟು ಎಂಚಿನವು ಎಂಕ್ಲೆಗ್ ಪೊಯ್ಯದ ಮೊರಜ್ಜ ಮಲ್ತು ಕೊರೋಡಾಪುಂಡು ಅಂತ ಅಡೇಗೆ ತೆಡ್ಲಾಕಿಲ್ಲ ಕಾಣ್ ಪೊಯ್ಯದ ಮೊರಜ್ಜ ವಾನ ಮನೆ ಪೊಯ್ಯದ ಮೊರಜ್ಜ ಮಲ್ಪುನೆ ಮೊರಜ್ಜ ಬಂಡ ಬಲ್ಲು ಮೊರಜ್ಜ ಬಂಡ ಅಕ್ಲೆ ಭವಿಷ್ಯತ್ತೆ ಅರ್ಥ ಒಂದು ಎಂಕ್ಲೆ ಮಾತ ಗೊತ್ತಾವಡು ಮೊರಜ್ಜ ಬಂಡ ಎಂಚಿನ ಅಂತ ಮದಿಮೆಯಾಗ ಒಟ್ಟು ಟೆನ್ಷನ್ ಇತ್ತೆ ಮೊರಜ್ಜದ ಬಲ್ಲು ಎಂಚೆ ಮಲ್ಪುನೆ ಆತನಗೊಂದು ಸೋತುಂಡು ಆತನ ಕೈತಲ್ಲೈತೆ ನಮ್ಮ ಅಜ್ಜರೇ ನೂಕುತ್ಬಾರ್ದ ಆರಿಗೆ ಖಂಡಿತ ಗೊತ್ತು ಪುಣ ಪೋಯಿಂದು ಬಲ್ತಿರು ಪೆರ ಅಜ್ಜರೇ ಈರು ಇಜ್ಜಂದೆ ಓಲ ಇಜ್ಜಿಂದ ಪೆರ ಅಜ್ಜರೆಲ್ಲ ತಂದು ಬತ್ತನಾಗ ಕುಲ್ಲಾಂಡು ಮತ್ತು ಅಜ್ಜರಿಗೆಲ್ಲ ಬಾಜಿಯಲ್ಲಿ ಕೊರ್ನು ದಾನೆ ಇತ್ತೆ ದಾಲೆಜ್ಜಿ ಎಂಕ್ಲೊಂಜಿ ಶರತ್ ಬಾಡ್ದ ಮದಿಮ್ಯಾಗ ಪೊಯ್ಯದ ಬಲ್ಲ ಮಲ್ತು ಕೊರಂಡ ಎಂಕ್ಲ ಪೊಂಡನ್ ಕೊರ್ಪನೆ ಕಡ್ಡಿ ಇಜ್ಜಿದ್ದು ಐಕ್ ದಾನೆ ಅವಡು ಐಕುಗೊಮ್ಮ ಪೊಯ್ಯನ ಮಲ್ತು ಕೊರ್ಕ ಅಂದು ಪರಬೇ ಬಾರಿ ಗತ್ತಡು ಒಂಜಿ ಕಾನ್ಫಿಡೆಂಟೆಡ್ ಬಂಡೆ ಐಕೊಂಜಿ ಸಂಗತಿ ಅವಡು ಎಂಚಿನ ಮಾದೇರ್ದ ಬೂರ್ದ ಬಟ್ಟಿಡು ಒಂಜಿ ಬಟ್ಟಿ ನೀರು ಕೊಣ ತಗೋರೋಡ್ ನಿಕಲ್ ಅಂತ ಆತನಾಗ ಮಾದೇರ್ದ ಬಟ್ಟಿಡು ಒಟ್ಟೆ ಬಟ್ಟಿಡು ನೀರು ಎಂಚಕೊಂಡವ್ರೆ ಅವು ಸಾಧ್ಯ ಜಂಡಂದುಲ ಸಾಧ್ಯ ಇಜ್ಜಿ ಅಡೆಗೆ ಸಮಾನ ಅಂಚ ನಿನ್ನ ದಾಯಯಾನ ಪಂಡೆ ಪನ್ನಾಗ ಇನಿತ್ತ ಜವನೇರ್ನ ನುರ್ಕು ಇನಿತ್ತ ಜವನೇರ್ನ ಸೊರ್ಕು ಇನಿತ್ತ ಎಂಕ್ಳು ಪೋಪುನ ಅಂಚಿನ ಒಂಜಿ ಸಾದಿ ನಿನ್ನ ತೂನಗ ಎಂಕ್ಲಿಗೆ ಒಂಚೂರು ಮನಸ್ಸಿಗೆ ಸೆಕ್ಕಾಪಡು ಒಂಚೂರು ಬೇಜಾರಾಪಡು ಎಂಕ್ಳು ಓಲಾನ್ಲ ಬೋದು ಆಕ್ಸಿಡೆಂಟ್ ಆದ ಬೂರುವನ ಪನಪನ ಬೋಡಿಗೆ ಆತೆ ಬೊಕ್ಕದಾಲೆಚ್ಚಿ ಏಪ ಈ ತರೆ ಪರಂದನಂಚಿನ ಪ್ರಾಯದಕ್ಲ ಅನುಭವದ ನೆಲೆಟ್ಟು ನಮ್ಮ ದುಂಬು ಪೋಯಂದಾಂಡ ಖಂಡಿತ ನಮ್ಮ ಬಚಾವಾವ ಇಂಚಿನ ದೈವದೇವರೆಂದು ದಂಕದ ಪೋಯಂದಾಂಡ ಖಂಡಿತ ನಮ್ಮ ಗುಂಡಿಗೆ ಬೂರ್ನೆ ನಿಶ್ಚಿತ ತಾಯನೆನ್ನು ಬಂಡ ಇನ್ನೊಂದು ಕಾರ್ಯಾಗಾರ ಅಂತ ದೀತೇರು ಕಾರ್ಯಾಗಾರ ಬಂಡೆ ಎಂಚಿನ ಕಾರ್ಯಾಗಾರ ದಾದಾಂಡ್ಲ ಹೊಸ ಆಲೋಚನೆ ಬರೋಡಂದಾಂಡ ಪಿರಾಕದ ಪರ ಆಲೋಚನದ ಬಗ್ಗೆ ಮದಿಪು ಅವಡು ಅತಂಡ ಇನ್ನು ಮಂತನ ನಡಪಡು ಯಾರು ಇಂಚಿಪ ಕಾರ್ಕಳ್ ಒಂಜಿ ಕುಕ್ಕುಂದೂರು ಒಂದುಂಟು ಆ ಕುಕ್ಕುಂದೂರು ಅಲ್ಪ ಒಂಜಿ ಮರತ್ತ ಬೇರದಾರು ವಾದಿರಾಜ ಭಟ್ರು ಎಂದು ಅರು ಬಾರಿ ಅನುಭವದಾರ ಅರ್ನ ಬೇಲೆ ಅಂಚಿನ ಬಂಡ ಪರ ಗುತ್ತುದ ಇಲ್ಲು ಮಾತೈತೆ ಮಗರದ ಬೂರೊಂದುಂಡು ಅಂಚಿನ ಪರ ಇಲ್ಲನ್ನು ಕಾಂಟ್ರಾಕ್ಟ್ ದೆತ್ತೊಂದು ಐನ ಮರನು ಮಾತ ದೆತ್ತದು ಕೊಯ್ದು ಮಾರನಂಚಿನ ವಹಿವಾಟದಾರ 600 ಮಾಮಿ ಉಲ್ಲೇರು 98 ವರ್ಷ ಪ್ರಾಯದ ಮಾಮಿ ಎಂಕ ಆಶ್ಚರ್ಯ ಆಪಡು ಬಂದುಲೆ ಇಂಚನೆ ಪಾತೆರ್ನಾಗ ಏನ್ ಪಾತೆರ್ನ ಎನ್ನೆ ಪಾತೆ ಎಂಕ್ಲು ಪಾತೆರ್ನ ಅರ್ನ ಬಾಯ್ ದಾದಾಂಡ್ಲ ಬರ್ಪುಂಡು ಪಿರಾಕದ ಆಲೋಚನೆಯಲ್ಲಿ ಎಂಚಿನ ಬರ್ಪುಂಡು ಐನ್ ಫೆಜೋನ್ಗಂದೆ ಆರ ಪೊಕಡೆ ಅರ್ನ ಬಾಯಿ ಗೋಲು ಬಾಟ್ನೆ ಇಂಚೆ ಬಡ್ನಾಗ ಪಾತೆರ್ನ ದುಂಬುದೈ ಪೆತ್ತ ಸಾಂಕಣದ ವಿಚಾರ ಬತ್ತನು ಇತ್ತ ಪೆತ್ತ ಉಂಡು ನನದ ನಮ್ಮ ಜೋಕ್ಲಿಗೆ ಪೇರು ಓಲ್ತಿ ಕುಡುವಂಡ ತೊಟ್ಟೆ ಓಲ್ತಿ ಕುಡುವಂಡ ಅಂಗಡಿ ಹಿಡಿದು ಕುಡುವನ್ನ ಪರಿಸ್ಥಿತಿ ಬೈದಂಡು ಇಂಚೆ ಮಾದ ಪಾತೆರ್ನಾಗ ಪೆತ್ತದ ವಿಚಾರ ಬಂದಾಗ ಈ ನಮನೆದ ಒಂಜಿ ಪರಿಸ್ಥಿತಿಗೆ ನಮ್ಮ ಎತ್ತದ ಅಂಡ ದುಂಬುದಕ್ಲ ಆಲೋಚನೆ ತೂಲೆ ದುಂಬು ಕಿದೆಟ್ಟು ಒಂಜಿ ಪೆತ್ತ ಉಂಡೊಂದಾಂಡ ಪೆತ್ತ ಕಂಜಿಪಾಡ್ನ ಪುರ್ತುಡು ದಾದಾಂಡಲ್ಲ ತೊಂದರೆ ಆನಂದಾಂಡ ಕಂಜಿಪಾಡ್ಯರ ಒಂಜಿ ಸಮಸ್ಯೆ ಆನಂದಾಂಡ ಇನ್ನು ನಮ್ಮ ವೆಟರ್ನರಿ ಡಾಕ್ಟರ್ ಆಗೈತೆ ಬಲಿಪುವ ದುಂಬು ಡಾಕ್ಟರ್ ಇಟ್ಟರು ದಾಲೆಜ್ಜಿ ಇಲ್ಲದ ಪುಲಮರ್ದನೆ ಬಹುಶಃ ನರಮಾನ್ಯಾಗಾವಡು ಕೈ ಕಂಜಿಲೇಗಾವಡು ಕೊರ್ಪೇದನೆ ಅಪ್ಪಗ ಈ ಪೆತ್ತ ಕಂಜಿಪಾಡ್ನಂಚಿನ ಪೊರ್ತುಡು ಬಂಗಾನಗ ದಾದ ಮಲ್ಪೆದೇರು ಗೊತ್ತುಂಡ ಇರೇಗೆ ಏನಡ ದಾದ ಮಲ್ಪೆದೇರು ದೇ ದುಂಬುದ ಬೈಪನೆಡು ಒಂಜಿ ಈ ಮಣ್ಣದ ಬೈಪನೆವು ಆ ಮಣ್ಣು ಅಲ್ಪ ಗುಂಡಿ ಬೂರುನು ಒಂಜಿ ಗುಂಡಿ ಇನಿಕ್ಕಲ ಇರಿಗೆ ಹಳ್ಳಿಡ್ ತೀರ ಹಳ್ಳಿಗೆ ಬೋದು ತೀರ್ನ ಬೈಪನೆಡು ಗುಂಡಿ ಉಪ್ಪುಡು ಒಂಜಿ ಎಲ್ಲೆ ಪುರಿ ಆ ಗುಂಡಿದ ನಡುಟು ಉಪ್ಪುಂಡು ಒಂಜಿ ಮಣ್ಣು ಒಕ್ಕುದು ಪಾಡ್ದ ನಾವು ಮಣ್ಣದ ಒಕ್ಕುದು ಪಾಡ ನಡುಟು ಒಂಜಿ ಪುರಿ ಉಪ್ಪುಂಡು ಪುರಿ ಬಂಡ ಈಗ ಗಂಗೆ ಅಂದು ಬನ್ಪೇರು ಈ 4 ಗಂಗೆನ ಆ ಬೈಪನೆದ ಗುಂಡಿ ಮಣ್ಣದ ರಾಶಿದ ಗುಂಡಿಡ್ದು ದೆತ್ತದು ಒಂಜಿ ಬೊಲ್ದು ಕುಂಟುಡು ಕಟ್ಟದು ಐನು ಕೊಂಬುದ ಪೆತ್ತದ ಕೊಂಬುಗು ಕಟ್ಟಿಯಾರದಾಂಡ ಐನು 10 ನಿಮಿಷದಲ್ಲ ಪೆತ್ತ ಕಂಜಿ ಬಾಡ್ನು
ಒಂಜಿ ವೇಳೆ 5-10 ನಿಮಿಷದಲ್ಲಿ ಕಂಜಿಪಾಟ್ನ ಬೆರಿಕ್ ಆ ಒಂಜಿ ಗಂಗೆ ಎಂಚಿನ ಇದು ಕಟ್ಟದಾರ ಪೆತ್ತದ ಕೊಂಬುಗು ಐನು ದೆತ್ತು ಜಾರಂದ ಗರ್ಭ ಸಮೇತ ಪೆರ ಜಾರು ಕಜಲತ್ ಗರ್ಭನೇ ಜಾರು ಸಪೋಸ್ ಆ ಪೊರ್ತುಡು ಇರೆಗ್ ಗಂಗೆ ನಾಡುನ ಕಷ್ಟ ಅಂಡು ನೆನ್ನ ತೊನಗ ಆತನಗೆ ಬೊಕ್ಕೆಂಚಿನ ಸಾದಿ ಉಂಡ ಅಂಡೆ ಪಾಜೆ ಒಂಜಿ ಜೈ ಉಂಡು ಆ ಅಂಡೆ ಪಾಜೆ ಉದ ಇರೇನು ಕೊಣತ್ತದ ಪೆತ್ತಾಗ ತಿನ್ಪಂಡ ಅವೇ ರೀತಿ 5-10 ನಿಮಿಷದಲ್ಲಿ ಕಂಜಿ ಪಾಂಡು ನಾನು ದಾಯ ಪಂಡೆ ಪಂಡ ನಿಕ್ಲಿ ಏತ ಅರ್ಥ ಮಲ್ತೊಂಡರ ಎಂಕ ಗೊತ್ತಿಜ್ಜಿ ಇಂಚಿನ ವಿಶೇಷವಾಯಿನ ಮೂಲಿಕೆ ಇಂಚಿನ ವಿಶೇಷವಾಯಿನ ನಾಟಿ ವೈದ್ಯ ಎಂಚಿನ ಈ ಒಂದು ಜ್ಞಾನ ಪರಂಪರೆ ಎಂಚಿನ ಉಂಡ ಅವಿನಿ ಪೂರ ಮಾಯ ಆದುಪೋಡು ಇನಿ NEP ಇಂದು ಒಂಜಿ ಹೊಸ ಕಾನ್ಸೆಪ್ಟ್ ನಮ್ಮ ಸೆಂಟ್ರಲ್ ಗವರ್ಮೆಂಟ್ ಆಧಾರಡು ಬೈದಂಡು ಇನ್ನು NEP ಕಾನ್ಸೆಪ್ಟ್ ಯಾನ್ ಪನ್ಪನಂಡ ಇಂದು 150 ವರ್ಷಕ್ಕೆ ದುಂಬು ಬರೋಡಾಂಡ ಅಥ ಸ್ವಾತಂತ್ರ್ಯ ತಿಕ್ಕಿನ ಬೆರಿಕಾಂಡಲ ಬರೋಡಾಂಡ ಇನ್ನು ಅದ್ಭುತವಾಯಿ ನಂಚಿನ ಒಂಜಿ ಸಾಧನೆ ನಮ್ಮ ಈ ನೆಲಡದ ಆತು ಒಂದು ಎನ್ನ ಅಭಿಪ್ರಾಯ ದಾಯ ಪನ್ನಾಗ ಇಂಚಿನ ಏತೋ ಒಂದು ಪುಲಮರ್ದ ಅತಂಡ ಈ ರೀತಿಯ ಮೂಲಿಗೆ ಪನ್ಪರ ಇಂಚಿನ ಪೂರ ಇನ್ನು ಕಣ್ಮರೆ ಆದಬಹುದು ನಿಕ್ಲು ಪರ್ಟಿಕ್ಯುಲರ್ಲಿ ಬಿಲ್ಲವ ಸಮಾಜದ ಬಗ್ಗೆ ಮುರಣಿ ಅಲ್ಪ ಶಶಿಕುಮಾರ ಪಂಡಿತ್ ಇರೋದಿಲ್ಲ ಅರಡೆಂಚ ಪಾತ್ರದ ಒಂದು ವಿಚಾರ ಬರ್ತದೆ ದುಂಬುತೂಲೆ ಈ ಲಡಾಯಿ ಯುದ್ಧ ಕೊಲಲ ಪನ್ಪು ನಾವು ನಿರಂತರ ಆವೊಂದಿತ್ತನ ಇನ್ನಿತ್ತ ಲೆಕ್ಕ ಆತ್ತು ದಯ ಪನ್ನಗ ತುಳುನಾಡನೇ ನಮ್ಮ ದೆತ್ತೊಂದು 14-15 ರಾಜಮನತ ನೂಲಲ್ಲ ಈ ಗಡಿ ವಿವಾದಲು ಸಾಮಾನ್ಯ ಗಡಿ ವಿವಾದ ಪನ್ನಗ ಯುದ್ಧ ಆಯ್ನಂಚಿನ ಸಂದರ್ಭಡು ಒಂಜಿನ ಆಲೋಚನೆ ಮಲ್ಪಡು ಬಿಲ್ಲವ ಸಮಾಜದ ಅಕಲ್ನ ಕೊಲೆ ಆಪೇಜಿ ತುಳು ಏತ್ತು ಆಯೇ ತರೆಟ್ ಜುಟ್ಟು ಕೈಟ್ ಐಕೆಂಚಿನ ಮನ್ಪೇರು ಮುರ್ಗಿ ಕೈಟ್ ಮುರ್ಗಿ ಕಾರ್ಡ್ ಕಾರಂಗಿಲ್ಲ ಕೈಟ್ ಮುರ್ಗಿ ತರೆಟ್ ಜುಟ್ಟಿತ್ತು ನಂಚಿನ ಬಿಲ್ಲವೇಂದು ಗುರುತಿಸವನ್ನ ವ್ಯಕ್ತಿನೂ ಕೊಲೆ ಮಲ್ಪೇದು ಜೇರು ದಾಯ ಪನ್ನಾಗ ಆಯಗ್ ರಣವಿದ್ಯೆ ಗೊತ್ತಿತ್ತಂಡು ಆಯಗೆ ನಾಟಿ ವೈದ್ಯ ವಿದ್ಯೆ ಗೊತ್ತಿತ್ತಂಡು ಆಯಗೆ ವಿಷ ವೈದ್ಯ ಗೊತ್ತಿತ್ತಂಡು ಆಯಗೆ ಪೂರಾ ನಮನೆದ ಜ್ಞಾನ ಇತ್ತಂಡು ಅಂಚ ಜ್ಞಾನಿನ ಕೆರಡನಾಡ ಸಮಾಜಗೂ ಉಳಿವಿಜ್ಜಿ ಬನ್ಪನ ಅಂಚಿನ ಆಲೋಚನೆದ ಆ ಕಾಲಘಟ್ಟಡು ಬಿಲ್ಲವ ಸಮಾಜ ಇಂಚ ಇತ್ತಂಡು ಬನ್ಪನ ಎನ್ನಿಕಲ ಆಲೋಚನೆ ಅಲ್ಪಡು ಇನಿಕ್ಕಲ ಒಂಜಿ ಆಲೋಚನೆ ಎಂಚಿನ ಬನ್ನಾಗ ಅದನ್ನ ಬಹುಶಃ ಎನ್ನ ದುರ್ಬಲ ಆಲೋಚನೆ ಆದಪ್ಪು ಇನ್ನು ಬಿಲ್ಲವೇರು ನಮ್ಮ ಎಷ್ಟು ಜನ ಮೂರ್ತ ಅಟ್ಟುವ ಎನ್ನಮ್ಮೆರಂತೂ ಮೂರ್ತೆಗಾರಿಕೆ ವ್ಯವಹಾರ ಎಂಕಲ್ನ ಕುಟುಂಬ ನಡತದ ನೆತ್ತು ಎಂಕ್ಲಿಗೆ ಪೂಜಾರಿ ಅಂತ ಪನ್ಪೇರು ಎಂಕ್ಲಿಗೆ ವೈದ್ಯ ಅಂತ ಪನ್ಪೇರು ಎಂಕ್ಲಿಗೆ ನಾಯಕ ಪನ್ಪೇರು ಎಂಕ್ಲಿಗೆ ಬೋಂಟ್ರ ಪನ್ಪೇರು ಇಂದು ವೈದ್ಯ ವಿದ್ಯೆ ಯಾನಿತ ಪಂಡೆ ವೈದ್ಯ ವಿದ್ಯೆ ಎಂಚಿನ ವೈದ್ಯ ವಿದ್ಯೆ ಬೇಡು ನಂಕಿನಿ ಪೂರ ನಮ್ಮ ಹಿರಿಯಕಲ್ನ ತರೆಟ್ಟಿತ್ತು ರಣವಿದ್ಯೆ ವಾನಮನದ ರಣವಿದ್ಯೆ ಇಂಚಿನ ಕಲ್ಪಡುವಂಡ ಕೋಟಿ ಚೆನ್ನೈರ್ಲ ಸಂಪೂರ್ಣವಾದ ನಮ್ಮ ಆ ರಣವಿದ್ಯೆಯನ್ನು ಕರಗತ ಮಲ್ತೋನಿರ IG ಪನ್ಪುನ ವಿಚಾರ ನಂಗೂ ಗೊತ್ತುಂಟು ಒಂಜಿ ಬುದ್ಧಿಯಂತನ ಕುತಂತ್ರೋಡ್ದ ಹತ್ರ ವಿಷವಿದ್ಯೆ ಎನ್ನ ಕುಟುಂಬದ ಎನ್ನ ಹಿರಿಯರು ಎನ್ನ ಅಜ್ಜರೇ ನಮುನೆದ ವಿಷ ಸೇರಂಡಲ್ಲ ದೇಹಗೂ ಐನ ಪಿದೈ ದೆಪ್ಪು ನಂಚಿನ ಕಲೆಗಾರಿಕೆ ಹರಡೈತಂಡು ತುಚ್ಚಿನಂಚಿನ ಉಚ್ಚು ಓಲ್ ಉಂಡ ಅಲ್ಪನೇ ಬಹುಶಃ ಅಣತೀಜ್ಯ ಅಂತ ಅಲ್ಪ ಪಂದಂದು ಪನ್ಪುರ ಅಂಚಿನ ಪಾತೆರುಣಿಯನ್ನ ಎನ್ನ ಹಿರಿಯಕಲೆ ಬಾಡಿ ಎನ್ನ ಅಮ್ಮನ ಬಾಡಿದ ಕೇಂದೆ ಈ ರೀತಿದ ಆ ಒಂಜಿ ವಿಷವಿದ್ಯೆನೋ ರಣವಿದ್ಯೆನೋ ವೈದ್ಯ ವಿದ್ಯೆನೋ ಇಂಚಿನ ವಿಶೇಷವಾಯಿನ ನಿಧಿ ಪಡೆಯನಂಚಿನ ಈ ಬಿಲ್ಲವ ಸಮಾಜ ಇನಿ ತನ್ನ ಅಸ್ತಿತ್ವನು ಒರಿತು ನೆರಬೋಡಾದ ಹೋರಾಟ ಮಲ್ಪನಂಚಿನ ಪ್ರಮೇಯ ಬತ್ತು ಪಂಡ ತಪ್ಪಾವಂತ ದಾಯಿ ವಿಚಾರ ಮಾತು ಪಂಡೊಂದುಲ್ಲೆ ಪನ್ನಾಗ ಒಂಜಿನೆದಾತ್ ನಮ್ಮ ಪಾರಂಪರಿಕವಾದ ಬತ್ತನಂಚಿನ ಜ್ಞಾನ ಸಂಪತ್ತಿ ಎಂಚಿನೊಂಡು ಐನು ಒರಿತೊನ್ನ ಆಲೋಚನೆ ನಮ್ಮ ಇನಿಕ್ಕಲ ಮಲ್ತದ ಇನಿ ಅಲ್ಪ ಇಂಪು ಪೂಜಾರ್ಲೆಗ ಅದಪ್ಪು ಅತ್ತಂಡ ಕಾಡ್ಯ ಪೂಜಾರ್ಲೆಗ ತುಲೆ ಇನಿ ಅಕ್ಲು ದೈವದ ಸೇವೆ ಮಲ್ತೊಂದು ಬತ್ತನ ಅಕ್ಲು ಇನಿ ಮುದ್ದು ಮೂಡು ಬಿಳ್ಳೆರು ಪಂಡೇರು ದೈವ ಉಲ್ಲನ ಇಜ್ಜನ ಏನು ತೂತು ಜಂತು ಖಂಡಿತ ಬಟ್ ಎನ್ನ 24 ವರ್ಷದ ಅನುಭವಡು ಪೆರಂಪಳ್ಳೆರೆ 100 ದೈವ ಉಂಡು ಪನ್ಪನೆ ಯಾನು ಒಪ್ಪುದೆ ಅಂದ ಪಂಡ ಯಾರಂದ ಐಕ ಸಾಕ್ಷಿ ಅಂಚಿನ ಅಂದ ಇರುಕೇನುವರ ಸಾಕ್ಷಿ ಎನ್ನ ಬಡೆದಿಯ ಮುಲ್ಪ ಇಂದು 22 ವರ್ಷಕ್ಕೆ ದುಂಬದ ಒಂಜಿ ಘಟನೆ ಯಾನು ಪಣ್ಣೊಂದಲ್ಲೇ ಎನ್ನ ಮಾಮಿ ಯಶವಂತಿ ಸುವರ್ಣ ಬಂಡದು ಉಲ್ಲೇರಿತೆ ಪ್ರಾಯತ ನಡಪೆರ್ಲ ತೀರುಚಿ ಆರು ದೈವೈದ್ಯದಿಗೆ ಸಂಬಂಧಪಟ್ಟ ಒಂಜಿ ಎಲ್ಲೇ ಪುಸ್ತಕ ಬರೆಯೋಡು ಪಿದಡಿಯರು ಬರೇರು ಐಕ ಪೂರಕವಾಯಿನ ಒಂಜಿ ಕ್ಷೇತ್ರ ಕಾರ್ಯ ಆವಡು ಒಂಜಿ ಬರೆಂಡ ಯಾರಂತ ಎಂಕುಲು ಆರಂತು ಬೈದು ಜೀಜ ಎಂಕುಲಾಂಡಲ ಇನ್ ಕಣ್ಣಾರೆ ತೂಡು ಆ ಕ್ಷೇತ್ರ ಕಾರ್ಯ ನಡಪಡು ಬಂಡದು ಆ ಕ್ಷೇತ್ರ ಕಾರ್ಯದ ವಿಚಾರಡು ಯಾನ ರಾಮಕೃಷ್ಣ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯರು ಬೊಕ್ಕ ಒಂಜಿ BSNL ಅಧಿಕಾರಿ ಅರ್ನ ಪುದರ್ ಸಿರಿಲ್ ಡಿಸೋಜಾ
ಅಯ್ಯ ನಮ್ಮ ಯಜಮಾಂಟಿ ಎಂಕ್ಲು 4 ಜನ ಪಿದಾಡ್ತಾ ಅಪ್ಪಾಗ ಏನಾಡು ಒಂದು ಎಲ್ಲಿಯ ಮಾರುತಿ ಕಾರ್ ಇತ್ತು 2244 ಇನ್ನಿಕ್ಲ ಹಿಂಗ ನಂಬರ್ ನೆನಪುಂಡು 22 ವರ್ಷ ದುಂಬುದ ಪೋಂಡು ಇಲ್ಲದ ಪಿತಾಡ್ತಾ ಇಲ್ಲದ ಪುತ್ತೂರುಡು ರಾಮಕೃಷ್ಣ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಪಿಕಪ್ ಮಾಡ್ತಾರೆ ಎಂಕಲು ಪುತ್ತೂರದು ದರ್ಬೆಗೆ ಬಂದಾಗ ಅಲ್ಪಾಡ್ದು ಜೋಡು ರಸ್ತೆ ದರ್ಬೆಗೆ ಬಂದಾಗ ನಮ್ಮ ಕಾರ್ ಬರ ಎಂಚಿನವ ಸಣ್ಣ ಒಂಜಿ ಒಂಜಿ ಭಯಂಕರವಾದ ಶಬ್ದ ಶುರುವಾಂಡು ಓಲಿತ ಪುಡಾವಣ ರೀತಿಯ ಶಬ್ದ ಅಡೇಗೆ ಪೋಡಿಗಾಂಡು ಒಂದು ಪಡುಮಲೆ ಓಲುಂಡು ಆಡಿ ಪೋದು ಎಂಕಲು ಪೆರ ಬರ್ಪುನಂಚಿನ ಅನುಮಾನನೇ ಬಂಡು ಒಂದು ನಮನಿದ ಪೋಡಿಗೆ ಎಂಕಲು ಪಿದಾಡ್ದ ಬಂಟ್ವಾಳದ ಪೋದ ಆತನು ಪುತ್ತೂರದ್ದು ಪೋದ ಪಿದಾಡದ ಆತನು ಜೋಡ್ರ ದರ್ಬೆಗೆ ಎತ್ತನಾಗ ಇರತ್ತೆ ಶಬ್ದ ದಾದ ಅಲ್ಪನೆ ಪೆರ ಪೋಯಿರ್ಲತ್ತು ದುಂಬು ಇರ್ಲತ್ತು ಅನ್ನೋ ರೀತಿ ಅಲ್ಪನೆ ಒಂಜಿ ಗ್ಯಾರೇಜ್ ಇತ್ತು ಅವೇ ಜಂಕ್ಷನ್ ದರ್ಬದ ಜಂಕ್ಷನ್ ಒಂಜಿ ಗ್ಯಾರೇಜ್ ಇತ್ತು ಆ ಗ್ಯಾರೇಜ್ ಅಲ್ಪ ಒಂದು ಕಾರು ಅಂತಾಡು ಕಾರು ಅಂತ ಅದು ಫಿಟ್ಟರ್ ಇತ್ತಾರೆ ಅಲ್ಪ ದಾದನ ಶಬ್ದ ಬರೋದುಂಡು ಎಂಜಿನ ಪೋದು ಎಂಕ್ಲ ಇಂಚೆಂಚೆ ಪಿದಾಡ್ನಾಕಲ್ಲ ಪೋಯ್ತ್ರೋಲ್ಯ ಅಂತ ಆಯ್ನ ಸೆಲ್ಫ್ ಡ್ರೈವ್ ಮಲ್ತೆ ಅಂಚೆಂಚಿ ಕೊಡುತ್ತೆ ದಾಲೇಜಿ ಸರ್ ಇರು ಪೋದು ಬಲ್ಲೆ ದಾಲಾಪುಜಿ ಬಂಡು ಮೆಕ್ಯಾನಿಕ್ ಬಂಡಿ ಒಕ್ಕಾಯ್ತು ಅನುಮಾನದ ಅದು ಸೀದಾ ಪಿದಾಂಡು ಕೂವೆ ತೋಟ ಪೋಯ ಪಡುಮಲೆಗೆ ಪೋಯ ಪೂರ ಅಲ್ಪ ದೇವಸ್ಥಾನ ದೈವಗೆ ಸಂಬಂಧಪಟ್ಟ ಆತನ ನಮ್ಮ ಪಡುಮಲೆಟ್ ನಮ್ಮ ಕೋಟಿ ಚಿನ್ನರಿಗೆ ಸಂಬಂಧಪಟ್ಟ ಎಂಚಿನ ಮಾತ ಕುರು ಹುಂಡೊಂದು 22 ವರ್ಷಕ್ಕೆ ದುಂಬುದ ಕತೆ ಪೂರ ತುಂಡು ಒಂದು ರೀತಿದ ಮಾನಸಿಕ ನೆಮ್ಮದಿ ಸಂತೋಷ ಪಿದಾಡ್ದೆ ಎಂಕ್ಳು ರಾತ್ರಿ 1 ಗಂಟೆ ಆತ ಪಿದಡುದು ಅಪ್ಪಗ ಇತ್ತದಲ್ಲ 22 ವರ್ಷ ದುಂಬುದ ಕತೆ ಕತ್ತಲೆ ಹೆಲ್ಪ ಎಂಕುಲು ಎಂಚಲು 4 ಜನ ಕುಲ್ಲುದ ಕಾಡು ಪೋಂದುಂಡು ಗುಡ್ಬಿಡು ಬಂದಾಗ ಪೆರ ಅವೇ ಸೌಂಡ್ ಬರಬರೋಡು ಇದ ಪುಡಾವಣ ಅಂತ ರೀತಿದ ಓಡ್ದ ಆ ಸೌಂಡು ಬತ್ತನು ಎಕಡೆ ಉಂತುದು ನಿತ ಉಂತು ಆ ಶಬ್ದಲ್ಲ ಉಂತುಜಿ ಬಡ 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 ಬಡದು ತಿಗಲೆ ಕೈಪತ್ತಂದೇ ಒಬ್ಬನೇ ಓಲ್ ಪುಡಾವಣ ಬಂಡದು ಬತ್ತದ ಎಂಚಿನ ಪೋಡ್ತಿ ಬತ್ತದ ಆ ದರ್ಬೆಗೆ ಎತ್ತದ ಆ ಗ್ಯಾರೇಜ್ ದೇಟೆಗೆ ಬತ್ತ ಬಡಕ್ಕ ಅಲ್ಪನೆ ಕಾರ ಊಲಿ ಇನ್ನು 10 ಗಂಟೆ ರಾತ್ರದ ಪೊರ್ತು ರಾಮ ದೇವರ ಅಪ್ಪಗ ಈ ಫೋನ್ ಮಾತೆ ಎಲ್ಲೆಲ್ಲಿ ಜೋಕಲ್ ಎಂಕಲ್ ಅಪ್ಪಗ 5 ವರ್ಷದ ಜೋಕಲದ ಇಲ್ಲ ಅಕ್ಲೇನೆ ಕುಲ್ಲದ ಎಂಕಲು ಪಿದಾಡ್ತಾನೆ ಆ ಜೋಕಲಿಗೆ ಮಾಹಿತಿ ಹಂಚ ಕೊರ್ಪನೆ ಆ ಗ್ಯಾರೇಜ್ ದಾಖಲು ಪೂರ ಬಂದ್ ಮಲ್ತಬೋದು ಬಾಕಿ ದಾಖಲು ಪೂರ ಬಂದ್ ಮಲ್ತಬೋದು ಬೇರೆ ಈ ಆ ಗ್ಯಾರೇಜದ ಎದುರು ಎಂಕಲು ಉಂತದನ ಆ ಗ್ಯಾರೇಜ್ದಾಯೇ ಎಕಡೆ ಪೋಲೆ ಎಂದು ಪನ್ನ ಆಯ ಇಲ್ಲಡೆ ಬಂದ್ ಮಲ್ತು ಇಲ್ಲಡೆ ಪೋಯರೆ ಪಿದಾಡ್ದೆ ಇರು ಪೋಲ ಬಂಡರ್ ಮಾರೇರೆ ಎಂಕಲು ಪೋಯದು ಇಂಚ ಆಡತ್ತ ಒಂದು ಹೋ ಆಯ್ ಪೆರ ಗ್ಯಾರೇಜ್ ಬಾಕಿಲ್ ದೆತ್ತೆ ಒಬ್ಬನ ದಾಲ್ ಪೊಡಿಬೋದು ಸರ್ ನಮ್ಮ ಎಂಚಿನ ಆತನು ತೂಕ ತೂದನಾಗ ಅವು ಆಕ್ಸಿಲ್ ಕಟ್ಟ ಆತನು ಅದು ಅಲ್ಪನೆ ಆಕ್ಸಿಲ್ ಕಟ್ಟ ಆಡ ಒಂಜಿ ಪರತ್ ಒಂಜಿ ಪರತ್ ಉಂಡಿ ಅನ್ನ ಏನು ಪಾಡ್ದು ನಿಗಲು ಪೋಪಿ ಲೆಕ್ಕ ಮಲ್ಪೆ ಅಂದೆ ಅರ್ಧ ಗಂಟೆದೊಲೈ ನಮ್ಮ ಕಾರು ರಿಪೇರಿ ಆಂಡು ನಮ್ಮ ಇಲ್ಲಡೆ ಮುಟ್ಟಿಯ ಯಾನ್ ಎಂಜಿನ ಇಂದುವೇ ಘಟನೆ ಆ 10 ಗಂಟೆ ರಾತ್ರಿಗೆ ಅಲ್ಪ ಪಡುಮಲೆಟ್ ಆತನಂಡೆ ಎಂಕಲು ದಾದ ಮಲ್ತೋಡಾಂಡೆ ಅಪ್ಪಗ ಆ ದೈವನೇ ಆ ಕೋಟಿ ಚೆನ್ನೇರೆ ದೇವಿ ವೈದ್ಯದೇ ಸತ್ಯನೇ ಎಂಕ್ಲೇನ ಆ ಗ್ಯಾರೇಜ್ ಎದುರು ಮುಟ್ಟ ಕೊಣತ್ತದನೆ ಅನ್ಪೆ ಎನ್ನ ಒಂಜಿ ಇನಿಕ್ಲೆ ಎನ್ನೊಂಜಿ ಆತ್ಮವಿಶ್ವಾಸ ನಂಬುನಾಕ್ಲಿಗೆ ಇಮ್ಮು ಕೊರಪ ಅವನಪು ನಂಚಿನ ಒಂಜಿ ಪಾತ ಇಂದು ಈ ಒಂಜಿ ಘಟನೆ ದತ್ತು ಪ್ರತಿಯೊಂಜಿ ವಿಚಾರೋಡ್ಲ ಇನಿ ಈಗ್ಲು ಎಂಕ್ಲೆಗ್ 4 ಜನಕ್ಕೂ ಸನ್ಮಾನ ಮಾಡ್ತಾರೆ ಖಂಡಿತವಾದಲ್ಲ ಎಂಕಲ ಒಂಜಿ ಧನ್ಯತಾ ಭಾವ ಉಂಡು ಧನ್ಯತಾ ಭಾವ ಉಂಡು ಪಂಡ ಎಂಚಿನ ಒಂಜಿ ಕೆಲಸ ಇನ್ನು 30 ವರ್ಷಗೂ ದುಂಬು ದಾನಾ ಒಂಜಿ ಲಾಭಾಪೇಕ್ಷೆ ಇಜ್ಜಂತೆ ಕೇವಲ ನಮ್ಮ ಸಂಸ್ಕೃತಿ ನಮ್ಮ ಇತಿಹಾಸ ನಮ್ಮ ಪರಂಪರೆ ನೆತ್ತ ಸಂರಕ್ಷಣೆ ಆವಡು ಇಂದು ನಂಗೆ ಬೋಡು ನನದ ಪೀಳಿಗೆಗೆ ಇಂದು ಮಾರ್ಗದರ್ಶಕವಾದ ಒರಿಯೋಡು ಪನ್ಪನ ಒಂಜಿ ಆಲೋಚನೆ ಬೇತೆ ವಾನಮನದ ಸ್ವಾರ್ಥ ಇಜ್ಜಂದಲ್ಲ ಎಂಕ ಲೈಕ್ ಜಾತದನೆ ನಿಕ್ಲು ಪಂಡ ನಂಬಾಯರಿ ಎಂಕ್ ಮದಿಮೆ ಆಯ್ರೆ ಕಾಸು ಇಜ್ಜಂದೆ ಅನ್ನ ಖಾಲಿ 3000 ಮದಿಮೆ ಮುಗಿತಾನೆ ಖಾಲಿ ಗಾರ್ಲ್ಯಾಂಡ್ ಎಕ್ಸ್ಚೇಂಜ್ ಮಲ್ತೋದನೆ ಎಂಕ್ಲು ಏನ ಅಪ್ಪಗ ಒಂಜಿ ಮಾತೆರ ಬಂಡಿತ್ತೆ ಎನಡ ಏಪ ಕಾಸ ಆಪುಟ ಎನ್ನ ಕಾಸನು ಯಾನ್ ಎನ್ನ ಸಮಾಜೋಗಿ ಅನ್ನದೀಪೆ ಎನ್ನ ಸಮಾಜಗೂ ವಾಪಸ್ ಏನು ಕೊರ್ಪೆ ಅಂತ ಆ ವಾಪಸ್ ಕೊರ್ನಂಚಿನ ಧನ್ಯತಾ ಭಾವ ಎಂಕ್ಲೆಗುಂಡು ಸೊ ಐನ ನಿಕ್ಲು ಈ ಒಂಜಿ ಪವಿತ್ರವಾಯಿನಂಚಿನ ಒಂಜಿ ಜಾಗೆಡ್ ಐನು ಗುರುತಿಸವನ ಎಂಕ್ಲೆಗೆ ಎಂಕ್ ಮುಖ್ಯವಾದ ವಿಶೇಷವಾದ ಸಮಾಜ ದಯಬನ್ನಗ ಎಡ್ಡೆ ಕೆಲಸ ಮಲ್ತನೆಂದಾಂಡ ಈಗ ಖಂಡಿತವಾದಲ್ಲ ದೇವರನ ಆಶೀರ್ವಾದ ಏಪೋಗಲ ಉಂಡು ಬನ್ಪನೆಗೆ ಇಂದುವೆ ಸಾಕ್ಷಿ ಇನಿ ನಮ್ಮ ಕೇಂದ್ರ ಅಪಕ ಎಂಕ್ಲಿಗೆ ಆ ದೂರ ಇಂಕ ಆಲೋಚನೆ ಈ NEP ಹಿಡ್ದ ಹತ್ರ ಇನಿ ಪ್ರತಿ ಇಂಜಿನಿಯರಿಂಗ್ ಕಾಲೇಜ್ ಹಾಕಲು ನಮ್ಮ ಮ್ಯೂಸಿಯಮ್ಗೆ ಬರೋದಿಲ್ಲ ಸೂರ್ಯೋದಯರೇ ಇನ್ನು ಪೂರ ಇಂಜಿನಿಯರಿಂಗ್ ಕಾಲೇಜ್ ಇನಿ ಸಹ್ಯಾದ್ರಿ ಬೋರ್ಡ AJ ಬೋರ್ಡ ಶ್ರೀನಿವಾಸ ವಾತ ಇಂಜಿನಿಯರಿಂಗ್ ಸ್ಟೂಡೆಂಟ್ಸ್ ಎಂಕ ಆಶ್ಚರ್ಯ ಹಾಕೊಂಡು ನನ್ನ ಓಡೆ ಪೋವೊಂದಿಲ್ಲ ನಮ್ಮ ಸರ್ ಮುದ್ದು ಮೂಡುಬಿಳ್ಳಿ ಸರ್ ನಮ್ಮ ಮುಲ್ಪದ ರಾಜಕೀಯ ಇತಿಹಾಸ ಕನಿಷ್ಠ ಇತಿಹಾಸದ ಪ್ರಜ್ಞೆ ನಮ್ಮ ಜೋಕುಲೆಗೆ ಇಚ್ಚಿ ಈ ನೆಲನ ಏರು ಆಡಳಿತ ಮಾಡ್ತಾ 75 ವರ್ಷ ಹಣ ಸ್ವಾತಂತ್ರ್ಯ ಸಿಕ್ಕಿದ್ದು ಸರಿ ಪ್ರಜಾಪ್ರಭುತ್ವ ಇಲ್ಲ ಐಕೆ ಪಿರವದ ಚರಿತ್ರೆ ಬಂಗ ಅಜಿಲ ಚೌಟ ಅವು ಬಿಡಿ ಮುಲ್ಪ ಪ್ರತಿಷ್ಠವಾಯಿನ ಒಂಜಿ ಈ ಪ್ರದೇಶನು ನಿರಂತರವಾದ ಆಡಳಿತ ಮಾಡ್ತಾನಂಚಿನ ಒಂಜಿ ರಾಜಮಾನತನ ಒಂದು ಕೇಳದಾನೆ ಎಂಕ್ಲೇ ಗೊತ್ತಿಚ್ಚಿ
ಅವು ಮಾತ ಬಿಡಿ ಮುರಾಣಿದ 400 ವರ್ಷ ಗೊಪ್ಪಿರವುದ ರಾಣಿ ಹಬ್ಬಕ್ಕ ಬಂಡಯ್ಯರು ಎಂಗ್ಲೇ ಗೊತ್ತಿಜ್ಜಿ ಎಂಚಿನ ಸಂಸ್ಕೃತಿ ಸಂಸ್ಕಾರ ಆ ಬಾಯ್ಪಾಠ ಹಾಕನಂಚಿನ ಆ ಟೆಕ್ಸ್ಟ್ ಬುಕ್ದ ಭಂಡಾರನು ಪತ್ತೊಂದು ಏನಡ್ದು ದಾತ ಸಾಧನೆ ಅವು ವಿಶೇಷ ಆಶ್ಚರ್ಯ ಬರ್ನಾಗ ಶೇಖರಣ ಇನಿ ಆಜುನೂತ್ತೇನು ಮಾರಕ ತಿಕ್ಕೊಂಡು ಎಂಚ ತಿಕ್ಕೊಂಡು ಎಂಕೊಂಜಿ 35 ಮಾರಕ ತಿಕ್ಕೊಂಡಕ್ಕ ಹೆಂಗ ಮೂಕು ಮುಟ್ಟವ ಇದನ್ನು ಏನು ಒಂಜಿ ಎಂಕ್ ದೇವ್ರ ದಾಲ ಕಮ್ಮಿ ಮಲ್ತಜೆ ನಾಡೆ ಈ ಆಜುನೂತ್ತೇನು ಎತ್ತಿನ ಜೋಕುಲು ಇನಿ ಓಡೆ ಪೋಂದುಲ್ಲ ಅಕ್ಲು ಒಲ್ಲ ತೋಜಿದು ಬರ್ಪುಜೇರಿ ಎಂಕ್ ವಾಕ್ಷತ್ರಡು ವಿಶೇಷವಾಯಿನ ಸಾಧನೆ ಅಂಡ ಮುಕ್ಲು ಇಡ್ತೆ ಎಕಡೆ ಅವು ಮಣ್ಣವಾಡ ಅವು ವಿಚಾರ ಮಾತಾಡ್ಬಿಟ್ಟು ಸ್ವಲ್ಪ ಒಂಜಿ ಪಿಲಿ ಎಂಕ ತೋಜಿಪಾಯ ದಾಮೋದರಣ್ಣಿ ತುಲೆ ಮುರಣಿ ನಮ್ಮ ವಸಂತ ಬಂಗೇರ್ರನ್ನ ಒಂಜಿ ಪುಸ್ತಕ ಬಿಡುಗಡೆ ಅಂಡ್ ವಸಂತ ವಿನ್ಯಾಸ ಅಂತ ಆ ವಸಂತ ವಿನ್ಯಾಸಡು 16 ಚಾಪ್ಟರ್ ಉಂಟು ಆ 16 ಚಾಪ್ಟರ್ ಬೇತೆ ಬೇತೆ ಚಾಪ್ಟರ್ನ ಬೇತೆ ಬೇತೆ ಇಂದು ಕಾರ್ಯಾಗಾರತ್ ದಾಮೋದರಣ್ಣ ಇಂದು ಮಂಥನ ವಿಚಾರ ಮಂಥನ ಕಾರ್ಯಾಗಾರ ಆಯ್ಬೊಕ್ಕ ಹೊಸತೊಂದು ವಿಚಾರ ಬರೋಡತ್ತ ಐಕೋಸ್ಕರ ಮಂಥನ ಹೊತ್ತೊಂದು ಪುನೈತೆ ಐಟು ಎಂಕ್ ಯಾನ್ ಬಂಡೆ ಏನು ಓಪನ್ ವೇದಿಕೆ ಬಂಡೆ ನಮ್ಮ ಸಿದ್ದರಾಮಯ್ಯ ಎಲ್ಲ ಬತ್ತಿತ್ತೇರು ಮೇರೆ ಬೊಕ್ಕೋರಿ ನಮ್ಮ YSV ದತ್ತ ಅಕ್ಲ ಅಕ್ಲ ಎದುರುಡು ಈ ವಿಚಾರ ಯಾನ್ ಮುಂದದು ಎಂಚಿನ ಬಂದಾಗ ಐಟ್ ಒರ್ಮನೆ ಚಾಪ್ಟರ್ ಮುಖ್ಯವಾದ ಎಂಕು ಖುಷಿ ಆಯ್ನಂದ ಶೃಂಗೇರಿದ ಜಗದ್ಗುರು ಓಡೆಲ ಪೋವಂದೆ ವಸಂತ ಬಂಗೇರ್ ಯಾರವ್ರಿ ಪೂಜಾರಿ ಆ ಪೂಜಾರಿನ ಇಲ್ಲಡೆ ಬತ್ತದ ಸೀದ ಇಲ್ಲದೊಲಾಯಿ ಪೊಗ್ಗುದು ಅಲ್ಪ ಬಂಗೇರ್ ಎಂಚಿನ ಕೊರಿಯರ ಪಾದ ಪೂಜೆ ಮಲ್ತೀರ ಏನು ಪೂರ ಸ್ವೀಕಾರ ಮಲ್ತೇರಿ ನೆಕ್ ಅಪವಾದ ಬತ್ತನು ಯಾರು ಶೃಂಗೇರಿದ ಜಗದ್ಗುರುಲು ಪೂಜಾರಿನೇ ಇಲ್ಲಡೆ ಎಂಚ ಬೊಗ್ಗೇರು ನೆಕ್ ಕೊಂಚೂರು ಅಸಮಾಧಾನ ಮಾತ ಆಂಡು ಬರ್ಪನ ಜಗದ್ಗುರುನ ಕೆಬಿಕ್ಕು ಬುರುಂಡಿಗೆ ಆ ಪಣ್ಣಾಯನ ಎದುರದ ಪಣ್ಣಾಯ ದೂರು ಇಂಚ ಪಣ್ಣೆಕ್ ಕಾಲಿ ಒಂಜಾರು ಇಂಚ ತೆಲ್ತೇರಿಗೆ ಯಾನ್ ಬಂಡೆ ಆ ತೆಲಿಕೆದ ಪಿರವು 1000 ಉತ್ತರ ಉಂಡು ಎಂಚ ಪೊಗ್ಗ್ಯಾರಂದಕ್ಕೆ ಎನ್ನಕ್ಲೆಗಿಂದು ಧರ್ಮ ಬಂಡೆ ಎಂಚಿನವು ಇನಿ ಧರ್ಮನು ನಮ ಏತ ಅರ್ಥ ಮಲ್ತೊಂದ ಆ ಧರ್ಮದ ನಿಜವಾಯಿನ ತಿರ್ಲು ಎಂಚಿನ ಬಂಪನವು ಆ ಜಗದ್ಗುರು ಆ ತೆಲಿಕೆದ ಮುಖಾಂತರ ತೋಜ್ಪದ ಕೊರಿಯರತ್ತ ಐಕೋಸ್ಕರ ಸಹಸ್ರ ನಮನ ಎನ್ನ ದಯಪನ್ನಗ ಪೂಜಾರಿ ಪನಪನ ಕಾರಣಗೂ ಎನ್ನ ಬಾಲ್ಯಾವಸ್ಥೆಡು ಯಾನ್ ಏತೋ ಸರ್ತಿ ಅವಮಾನಗ ಇಡತ್ತೆ ಪೂಜಾರಿ ಇನ್ನು ಎಂಕ ಪೂಜಾರಿ ಬನ್ನಗ ಎಂಚಿನವು ಇನ್ನು ಅರ್ಚಕ ಬನ್ನಗ ಅರ್ಚಕೆ ಆಯೋಜಿ ಪುರೋಹಿತೆ ಬನ್ನಗ ಅವಮಾನ ಆಪುಂಡ ಇಜ್ಜಿ ಅವೇ ಅರ್ಚಕ ಅವೇ ಪುರೋಹಿತೆ ಯಾನು ಪೂಜಾರಿ ನಿಜ ಅರ್ಥೋಡು ಬಟ್ ಯಾನು ಮೂರ್ತಿದಾಯಿ ಯಾನ್ ಎಂಚೆ ಮೂರ್ತಿದಾಯ ಈರೇನ ಎಂಚೆ ಮೂರ್ತಿದಾಯ ಎಂದು ಬ್ರ್ಯಾಂಡ್ ಮಲ್ತಾರೆ ಎನ್ನ ಅಪ್ಪೆಮ್ಮೆ ಮೂರ್ತೆ ಮಲ್ತದ ಜೇರು ಎನ್ನ ಹಿರಿಯಾಕಲ್ ಮೂರ್ತೆ ಮಲ್ತದ ಜೇರು ಮೂರ್ತೆ ಬನ್ನಗ ಎಂಚಿನ ಮುರಣಿಯರ ಬಂಡೇರು ಮೂರ್ತೆ ಬನ್ನಗ ಕಲಿದೆತ್ತದು ಅಮಲ್ ಪದಾರ್ಥ ಸೇವನೆ ಮಲ್ತದ ಸಾದಿಡು ಬೂರ್ಲೆಂದು ಕಲಿ ಪರದು ಸಾದಿಡು ಬೂರ್ಲೆಂದ ಕಲಿದೆತ್ತೊಂದಿತ್ತದ ನತ್ತು ಅಪಗದ ಕಾಲಡು ಆಯುರ್ವೇದದ ಮರ್ದು ಮಲ್ಪುನ ಅಂಚಿನ ಇತ್ತೆಯನ್ನು ಪಂಡಿಲೇಕೊನೆ ಆಯ್ತು ಒಂಜಿ ಪರಿಣಿತಿ ಇತ್ತನೆ ಬಿಲ್ಲವ ಸಮಾಜಗೂ ಐಕ್ ಬೋಡಾಪನಂಚಿನ ಕಲ್ಲಿಯೋ ಬೆಲ್ಲನೋ ಅವು ಮೂರ್ತೆಗಾರಿಕೆದ ಅಗತ್ಯ ಇತ್ತನೆ ಐಕೋಸ್ಕರ ಮಲ್ತದುಪ್ಪೆ ಇನಿ ನಮ್ಮ ಪಡುಮಲೆತ ಚರಿತ್ರೆಯನ್ನದೆತ್ತು ತೂಣುಂದಾಂಡ ಆ ಸಯನ ವೈದ್ಯಗೂ ವಾನಮುನೆದ ಟಾರ್ಚರ್ ಕೊರಿಯರ್ ಅಲ್ಪ ಪಡುಮಲೆತ ಬೂಡುಡು ಆಂಡ ಕಡೆಕ್ಲ ಆ ಪಡುಮಲೆತ ಬೂಡುಡು ಆ ನಮ್ಮ ಸಯನ ವೈದ್ಯನು ದಿಯೊಂಡೆರು ದಾಯೆ ಎಂದು ತೂಲೆ ಯಾನ ಇನ್ನು ಬಾಯಿ ಬಿಡ್ದು ಬಂದ್ಬಿಜಿ ದಾಯೆ ಎಂಬ ಪಂಜ ಮಂಗೇಶ್ವರನ ಕತೆ ಇಟ್ಟು ಬರ್ಬಿಡು ದಾಯೆಗೆ ಆ ಸಯನ ವೈದ್ಯನು ಬೂಡುಡು ಕುಲ್ಲ ಒಂಡೇರು ಸೊ ಇದು ಎಲ್ಲೆಲ್ಲೇ ಸೂಕ್ಷ್ಮ ವಿಚಾರ ಯಾನ್ ಸ್ವಲ್ಪ ನೇರ ಆ ಪಿಲಿತ ವಿಚಾರ ಎಂಕ ಪಿಲಿತ ವಿಚಾರ ಅರಪನ್ನಾಗ ಎಂಕ್ ಒಂಜಿ ರಮ್ಮನೆ ವಸಂತ ಬಂಗೇರ್ನ ವಸಂತ ವಿನ್ಯಾಸ ನೆನೆಪಾಣ ವರ ವಸಂತ ಬಂಗೇರ್ ಅವ್ರನ್ನ ಕುಟುಂಬ ಸಮ್ಮತ ಅಲ್ಪ ಬೆಳ್ತಂಗಡಿದ ಸಮಾಜ ಕಲ್ಯಾಣೋಡು ಸಾರ್ವಜನಿಕ ಗಣೇಶೋತ್ಸವ ಆ ಒಂದಿತ್ತನಿಗೆ ಇನ್ನು ತೂದು ಪೆರ ಬಂದಾಗ ಮಧ್ಯರಾತ್ರಿ ಪೆತ್ತಲ್ನ ನಡುಟ್ಟು ಒಂಜಿ ಪಿಲಿಜೆ ಇದನಿಗೆ ಇನ್ನು ಕಥೆ ಇತ್ತು ಇಂದುವೆಲ್ಲ ಸುಳ್ಳು ಅರವಿಂದ ಚೊಕ್ಕಾಡಿ ಸುಳ್ಳು ಬರೆಯರ ಸಾಧ್ಯನೇ ಜಿದಾಯವನ್ನಾಗ ಅಲ್ಪನೇ ಮಾಹಿತಿ ಕೊಡ್ನಾರ ವಸಂತ ಬಂಗೇರ್ ಉಳ್ಳೇರು ಒಂಜಿ ದಿನ ವಸಂತ ಬಂಗೇರ್ನ ಇಲ್ಲದ ಎದುರು ಗೇಟ್ದ ಎದುರೇ ಪಿಲಿ ಉಂಡು ನಿನ್ನ ಯಾರನ್ನ ಡ್ರೈವರೇ ತೂತೆ ಪಿಲಿತ್ತ ಕಾಟ ತಪ್ಪು ಜತ್ತ ಅಂದ್ ಇಲ್ಲದಲ್ಲ ಇನ್ನು ಆಗನ ಉಪದ್ರ ನಾಗೆ ಒಂಜಿ ದಿನ ಬಾತ್ರೂಮ್ ಉಡು ಒಂಜಿನ ಬೆಡ್ರೂಮ್ ಉಡು ಒಂಜಿನ ಕಿಚನ್ ರೂಮ್ ಉಡು ನಾಗೆ ತೋಜುನೆ ಇಂದು ಪರಿಸ್ಥಿತಿ ಎಂಚಿನಪ್ಪ ಅಂತನಾಗ ಕಂಡು ಅಲ್ಪ ಪಿಲ್ಚಾಮಂಡಿನ ದೈವಸ್ಥಾನ ಅಜೀರ್ಣ ಆದುಂಡು ಇನ್ನು ಜೀರ್ಣೋದ್ಧಾರದ ಕೆಲಸ ಏರಿಡ್ದ ಅವಡು ಸರಿ ಜೀರ್ಣೋದ್ಧಾರದ ಕೆಲಸ ಪನ್ನಾಗ ಜಾಗ ಎರಡುಂಡು ಜಾಗ ಒಂಜಿ ರಿಟೈರ್ಡ್ ತಹಶೀಲ್ದಾರ್ನಾಗ ಇಟ್ಟಿತ್ತನಿಗೆ ಇನ್ನು ಬೇರೆದೆ ತೊಂಡೇರು ತಹಶೀಲ್ದಾರ್ ಕೊರಿಯರ್ ಇಂಚಿಂಚಿನ ಕಾರ್ಯಗತ ಬಂದಾಗ ಪೂರ ನೇಮ ಪೂರ ಆಯ್ಕೆ ಆಪನ ವಿಧಾನ ಪ್ರಕಾರ ನೇಮ ಪೂರ ಆಂಡ್ ನೇಮ ಆಂಡಲ ಈ ಪಿಲಿ ವಸಂತ ಬಂಗೇರನ್ನ ಗೇಟ್ ಎದುರು ಬರ್ಪನ ತತ್ತಶಿ ನಾಗೆ ಬರ್ಪನ ಉಂತುಜಿ
ಪೆರ ಅವೇ ಒಂಜಿ ತುಲೆ ಬಲಿಮೇಲ ಸುಳ್ಳುಂದು ಬನ್ನೇರ ಸಾಧ್ಯನಿಜಿ ಕೋಟೆ ಚೆನ್ನೈ ಪಾಡದ ನೋಡು ಬರ್ಪಣತ್ತ ಬಲಿಮೆದ ವಿಚಾರ ಆ ಭಟ್ರು ಏತು ಸೋಕು ಪ್ರಾಮಾಣಿಕವಾದ ಬಲಿಮೆ ಪಂತೇರ ಅಂಚನೆ ನಡತ್ತನತ್ತ ಅದೇ ಎಂಕ ಯಾನ ಒಂಜಿ ತುಲನೆ ಮಲ್ತು ತುಪ್ಪುನಾಯ್ಕ್ ಅವೇ ರೀತಿ ಬಲಿಮೆದಾರನ ಒಂಜಿ ಬಾರಿ ಪ್ರತಿಷ್ಠಿತ ಬಲಿಮೆದಾರ ಇತ್ತರಿಗೆ ಬಲಿಮೆದಾರನ ಕೈತಡೆ ಪೋಂಡು ಬಲಿಮೆದಾರನ ಪುದರ್ ಮಾತ ಉಂಡೈಟ್ ಎಂಕಿತ ನೆನಪರ್ಪು ಎಂಕಿತ ಆ ಮುಲ್ಪದ ಆರ್ ಪಿಲಿನ ಪರಿಚಯ ಮಲ್ತು ಕೊರ್ನಕ್ಕೆ ಎಂಕ ಪಾನೊಂದು ತೋಜಿನ ಐಕೆ ಅಂತ ನೆನಪು ಮಲ್ತೊಂದು ಪಾತೇರೊಂದು ಉಪ್ಪುನೆ ಬಲಿಮೆದಾರ ಪಂಡೇರಿಗೆ ಈರ್ನ ಇಲ್ಲಡೆ ಪಿಲಿ ಬರ್ಪನಲ್ಲ ತಪ್ಪುಜಿ ನಾಗೆ ಬರ್ಪನಲ್ಲ ತಪ್ಪುಜಿ ಆತ ಮಾತ್ರ ಈರ್ನ ಇಲ್ಲದೆದುರು ಪ್ರತಿ ನಿರಂತರ ಅಲ್ಪ ಆಕ್ಸಿಡೆಂಟ್ ಆದ ಪ್ರಾಣಹಾನಿ ಆ ಒಂದು ಪುಂಡತ ಅವಲ ತಪ್ಪುಜಿ ಆಂಡ ಒಂಜಿ ಕೆಲಸ ಮಲ್ತಾರನದಾಂಡ ಅವು ಪೂರ ಉಂತರು ಓಪಣದು ಎಂಚಿನ ನೇಮಾತನತ್ತ ಇರು ದೇವಸ್ಥಾನ ಕಟ್ಟದರು ನೇಮ ಕಟ್ಟಾದರು ನೇಮಕೋಲ ಕೊರ್ತನು ಪೂರಲ ಅಂದು ಆಂಡ ಅವು ಸರಿ ಆತಜಿ ಒಂಚೂರು ಎಡವಟ್ಟಾತನಲ್ಪ ಪೆರ ಇರು ಪ್ರಾಮಾಣಿಕವಾದ ದೈವನ ದುಂಬುದು ಇಡೊಂದು ಒಂಜಿ ನಿಷ್ಠಾವಂತ ವ್ಯಕ್ತಿ ಹಿಡ್ದು ಆ ಒಂಜಿ ನೇಮ ಕಟ್ಟವನವ ತಂಡ ಪೂಜನೆ ಮಲ್ಪನ ಕೆಲಸ ಆವಡೊಂದು ಆಂಡಲ್ಲ ಐಡ್ದು ಬೊಕ್ಕಲ ಒಂಜಿ ಪ್ರಾಣಹಾನಿ ಆಪುಂಡು ಸೊ ವಸಂತ ಬಗೆರ ಅಂಚನೆ ಮಲ್ತೇರಿಗೆ ನಾಗೆ ಬರ್ಪಣ ಉಂತುಂಡು ಪಿಲಿ ತೋಜಿನ ಉಂತುಂಡು ಇಂಚಿನ ಪೊರ್ತುಡು ಒರ ಈ ವಸಂತ ಬಗೆರ್ನ ಆತ್ಮೀಯರು ಒಂಜಿ ಖಂಡನೆ ಬಡಿದ್ದಿ GSB ಸಮಾಜೋಗ ಸೇರ್ನಕಲ್ ಕೊಂಕಣಿರು ಅಕ್ಕಲ್ ಖಂಡನೆ ಬಡಿದ್ದಿ ಅಕ್ಕಲ್ನ ವಾಹನ ಬಡ್ದು ಐಟ್ ಅಕ್ಲೆಗೆ ಇಂದುವೇ ಮಂತ್ರವಾದಿ ರಡ್ಡು ತಾಯತ ಮಲ್ತು ಕೊರ್ತೇರಿಗೆ ನಿಖಿಲ್ ಕಾರಣಗಳ ನಿಖಿಲ್ ವಾಹನದನ ಮಿತಾರಿಯರ ಬಲ್ಲಿ ಒಂಜು ವೇಳೆ ನಿಖಿಲ್ ವಾಹನ ಪೋಪುನೆ ದಾಂಡಲ್ಲ ನಿಖಿಲ್ನ ವಾಹನೋಡು ಪೋನಾಗ ಈ ಯಾನ್ ಕೊರ್ನಂಚಿನ ತಾಯತ ಉರ್ಕು ನಿಖಿಲ್ ಕಟ್ಟೊಂದೇ ಇಪ್ಪೋಡು ಒಂದು ಸೊ ಸರಿ ಆ ಪಾತೆರ ಪ್ರಕಾರ ಬೇರೆಗೆ ಬಂಗೇರಿಗೆ ವಾ ರೀತಿದ ಮಾಹಿತಿ ಕೊಡ್ತಾರೆ ಅವೇ ಬಲ್ಯಾನಗ ಎತ್ತಡೆ ಪೋದಿನ ಈ ಕೊಂಕಣಿರೆಗೆ ಆ ಮಾಹಿತಿ ದಿಕ್ಕದ್ರೆ ಮುಕುಲಂಚ ಒಂಜಿ ದಿನ ಆ ಮುಲ್ಪ ಗುರುವಾಯನಗೆ ಇರುತ್ತ ನೆಕ್ ಇಲ್ಲೊಕ್ಕೆಲ್ ಗಾರ್ನ ಭಾವನ ಆಂಜನ ಭಾವನೆ ಇಲ್ಲಡಿ ಇಲ್ಲೊಕ್ಕೆಲ್ಗೆ ಪೋತಿರಿ ಇಲ್ಲೊಕ್ಕೆಲ್ದ ಕೆಲಸ ಮಾತಾಡ ಆತ ಪಿದಾಡ್ದಾನ ಗಂಟೆ ಪದ್ರಾಣ ಈ ಜನ ವಾಹನ ಕೊಡತದಜಿ ಆ ವಾಹನ ಕುಲ್ಲರ ವಲ್ಲಿ ಬಂತಿರತ್ತ ಆತನಗ ಬಾವೆ ಬಣ್ಣಗೆ ಎನ್ನ ಜೀಪುನೇ ಕೊಂಡಲ್ಲ ಅಂತ ಸರಿ ಈ ಖಂಡನೆ ಬಡಿದ್ದು ಜೀಟುಪುಡು ಕುಳ್ಳಿಯರು ಭಾವನ ಜೀಪುಡೆ ಕುಳ್ಳಿಯರು ಭಾವನ ಜೀಪನ್ನು ಪಾತಂದು ವಸಂತ ಬಾಂಗೇರ್ನ ಇಲ್ಲಡೆ ಬಂದಾಗ ಒಂಜಿ ಗೌರ್ಮೆಂಟ್ KSRTC ಬಸ್ ಆ ಜೀಪ್ಗೆ ಹಾಕದು ಈ ಪೊಂಜು ಒಂಜಿ 10 ಮೀಟರ್ ದೂರ ರಟ್ಟದು ಆ ಆಂಜು ಸ್ಪಾಟ್ ಡೆತ್ ಅಂಡೆ ಸ್ಪಾಟ್ ಡೆತ್ ಆ ಬಲ್ಯ ಬಂತೆ ಈತ ಭೂತ ಆಯಿ ಬೊಕ್ಕಲ ಒಂಜಿ ಪ್ರಾಣಹಾನಿ ಆಪುಣೊಂದು ಪ್ರಾಣಹಾನಿ ಆಂಡ ಪ್ರಾಣಹಾನಿ ಆದನಾಗ ಬಲ್ಯಾನಾಗ ಐತಡೆ ಪೆರಪುಂಡ ಪೊಂಜು ಪುರ ಒಂಚೂರು ರಿಪೇರಿ ಆಯ್ಬೊಕ್ಕ ಮತ್ತ ಸರಿ ಗಾಯ ಮತ್ತೊಂದು ಇಂಚೆಂಚ ಆಂಡತ್ತ ಅಂತ ಅಪಗ ಆನೆ ನಿಖಲ್ ರಡ್ಲ ಉರುಕು ಕಟ್ಟೊಂದಾರ ಯಾನ್ ಕಟ್ಟೊಂದಿತ್ತೆ ಆರು ಕಟ್ಟೊಂದೇರ ಇಚ್ ಯಾನ್ ಎಂಚಿನ ಬಂಟೆ ನಿಖಲ್ ವಾಹನಡು ಪೋಪನೆಂದಾಂಡಲ್ಲ ಯಾನ್ ಕೊರ್ನ ಉರುಕುನು ನಿಖಲ್ ಕಟ್ಟದೇ ಸಿದ್ಧ ಕಟ್ಟಂದೆ ಪೋಯರ ಬಲ್ಲಿ ಯಾನ್ ದಾಯನೆನ್ನ ಬಂಡೆ ಪೂರ ಮೂಢನಂಬಿಕೆಯ ಪೂರ ಎಂಚಿನ ವಾ ಕೋಟಿ ಚೆನ್ನೈ ವಾ ಧೂಮೆ ವಾ ಕೋಟಿ ಇನಿ ಆ ಹಂತೋಡು ಉಲ್ಲ ನಮ್ಮ ಕೋಟಿಲ ಉಲ್ಲೇ ಧೂಮೆಲ ಉಲ್ಲೇ ಚೆನ್ನೈಲ ಉಲ್ಲೇ ಪ್ರಾಮಾಣಿಕವಾದ ನಿಷ್ಠೆಡು ನಮ್ಮ ನಂಬ್ಯಂಡ ನಂಬನಾಗ ಇಂಬು ಕೊರಪ ಬನ್ಪ ನಾವು ಏಪಲ ಸುಳ್ಳತ್ತ ಇರ್ ಏತ್ ನಂಬುದಾರು ಆ ರೀತಿಡು ನಂಬುದಾರು ಬನ್ಪ ನಾವು ಮುಖ್ಯ ಅಬ್ಬರ ಆಡಂಬರ ಮಲ್ತದು ಕೋಟಿ ರೂಪಾಯಿ ಖರ್ಚು ಮಲ್ತದು ನಮ್ಮ ದೈವಲು ಎಂಚ ಬನ್ಪೇದನು ಸ್ವಾಮಿ ದಾದ ಬನ್ಪೇದ್ರು ನಾನು ಏಕಡೆ ಪೆರಂಪಳ್ಳಿರಡ ಪಾತೆರ್ನಾಗ ಬಂಟೆ ನಮ್ಮ ದೈವ ಎಂಜಿನಗೆ ಎನ್ನೆ ಎಂಕ್ ತೋಡ ನೀರು ಕಾಡಪುರುಪ ಯಾರು ಅಂತ ತೋಡುಡು ಪರಿಪುನ ನೀರು ಕಾಡದ ಕೇಪಲ ಪೂ ಈತಿಯಾವು ಕೈ ಮುಗಿಲ ಯಾನ್ ನಿನ್ನೊಟ್ಟಿಗೆ ಒಲ್ಲೆ ಇನಿ ನಮ್ಮ ಇನ್ನು ಕೇಪಲ ಪೂಲ ತೋಜ್ಜಿ ನಂಗೆ ತೋಡ ನೀರ್ಲ ತೋಜ್ಜಿ ನಮ್ಮ ಬೋಡಂಡ ಗಂಗಾ ನದಿ ತೀರ್ಥನೇ ಕೊಡತ್ತಗುರುವ ಹೆಲಿಕಾಪ್ಟರ್ ಅಡ್ಕೊಡತ್ತದ ಅವು ಸ್ವೀಕಾರಾರ್ಹ ಹಾಪುಜಿ ಈ ನೆಲತ್ತ ಸತ್ತೋಯ್ತು ನಂಚಿನ ನೀರು ಕೊರ್ಲೆ ಬಟ್ ಅವು ಇನಿ ಪರಿಯರ ಯೋಗ್ಯನಾ ಯಾನ್ ಪಂಡೆ ಅರಡ ಇನಿ ತೋಡ ನೀರು ಪರಪುನ ಬಿಡಿ ತುದೆತ್ತ ನೀರು ಪರಪುನ ಪರಿಸ್ಥಿತಿ ಉಂಡ ಇಜ್ಜಿ ಸೊ ಐಕೋಸ್ಕರ ಇನ್ನು ನಮ್ಮ ಒಂಚೂರು ಆತ್ಮವಿಮರ್ಶೆ ಮಲ್ತೊಂದು ನಮ್ಮ ಪ್ರಕೃತಿ ನಾಶ ವಾ ರೀತಿಡ ಪ್ರಕೃತಿ ನಾಶ ಒಂದುಂಡ ಬಂದುಲೆ ನಿಕ್ಲ ಆಲೋಚನೆ ಮಲ್ಪೋಡು ಇನಿ ಯಾನ್ ದಾಯಿ ಪೀಟಿಗೆ ಮಾತ ಪಾಡ್ಯ ಯಾನ್ ಪಿಲ್ಚಾಮುಂಡಿನ ಇನಿ ಮುಲ್ಪ ಮುಖ್ಯವಾದ ಒಂಜಿ ಭೌತಿಕ ವಸ್ತುದ ಮುಖಾಂತರ ಒಂಜಿ ನಮ್ಮ ತುಳುವೆರ್ನ ಚರಿತ್ರೆನ ತುಳುವೆರ್ನ ಬದುಕನ ಆಲೋಚನೆ ಮಲ್ಪನಂಚಿನ ಒಂಜಿ ಕಾನ್ಸೆಪ್ಟ್ ನಮ್ಮ ಬಹುಶಃ ನಿಕ್ಲು ಪಾತೆರೊಳ್ಳಿ ಗೊತ್ತಿಜ್ಜೆ ತುಲೆ ಯಾನ್ ಒಂಜಿ ಇತಿಹಾಸದ ಅಧ್ಯಾಪಕೆ ಯಾನ್ ಇತಿಹಾಸದ ಅಧ್ಯಾಪಕೆ ಅಂದಂದಾಂಡ ಯಾನ್ ಇತಿಹಾಸದ ಎಂಚಿನ ಏರ್ನ ಇತಿಹಾಸ ಯಾನ್ ಜೋಕ್ಲೆಗೆ ಪಾಠ ಮಲ್ತದನೆ ರಾಜ ಮಹಾರಾಜರ್ನ ಇತಿಹಾಸ ಮಾತ್ರ
ರಾಜ ಮಹಾರಾಜರು ಅತಂಡ ಸಂಬಂಧಪಟ್ಟನಕ್ಲಿ 7 ಜನ ಪೇರು ಒಂಜಿ 10% ಜನ ಒಪ್ಪೇರು ಏನ ಮಂತ್ರಿ ಆಗದೇರ ಅಧಿಕಾರಿ ವರ್ಗನ ಒಂಜಿ 10%. ಪಂಡ ಈ ರಾಜ ಮಹಾರಾಜರನ್ನ ಇತಿಹಾಸವನ್ನು ಯಾನು ಓದುದನೆ ಅತಂಡ ಬರೆತನೆ ವಾ ಆಧಾರಡು ಶಾಸನ ಆಧಾರಡು ನಾಣ್ಯ ನಮ್ಮ ಇಂಗ್ಲಿಷ್ ಬಂದ್ರೆ ನ್ಯೂಮಿಸ್ಮ್ಯಾಟಿಕ್ಸ್, ಎಪಿಗ್ರಫಿ, ಮಾನ್ಯುಮೆಂಟ್ಸ್, ರಿಟರ್ನ್ ಡಾಕ್ಯುಮೆಂಟ್ಸ್, ಲಿಖಿತ ದಾಖಲೆ, ಸ್ಮಾರಕ, ನಾಣ್ಯಶಾಸ್ತ್ರ, ಅವೇ ರೀತಿ ಶಾಸನ ಆಧಾರಿತ. ಈ 4 ಆಧಾರಡು ಬರೆಯಿನ ಏರ್ನ ಇತಿಹಾಸ ಪಂಡವು ಆಯನ ಇತಿಹಾಸ ಮಾತ್ರ. ಶಾಸನ ಬರೆ ಪದ್ನ ರಾಜೆ, ನಾಣ್ಯ ಅಚ್ಚುಪಾಡ್ದನ ರಾಜೆ, ಕೋಟೆ ಕೊತ್ತಲ ಅರಮನೆ ಕಟ್ಟದನೆ ರಾಜೆ, ಆಸ್ಥಾನ ಇತಿಹಾಸಕಾರರ್ಲ ಆಯಗೇ ಉಪ್ಪುನೆ. ಇಂದು ಅಕ್ಷರ ಜ್ಞಾನ ಇತ್ತನಕ್ಲನ, ಇಂದು ಸಾಮಾಜಿಕ ಸ್ಥಾನಮಾನ ಇತ್ತನಕ್ಲನ, ಇಂದು ಅರಸೊತ್ತಿಗೆ ಅಧಿಕಾರ ಇತ್ತನಕ್ಲನ ಚರಿತ್ರೆ ಆಪಣತ್ತಂದೆ ನಿಖಲ್ನ ಎನ್ನ ಚರಿತ್ರೆ ಆಪೂಜಿ. ಎಂಕುಲು ಸ್ವಲ್ಪ % ಜನ ಉಲ್ಲ, ಎಂಕ್ಲು ಸ್ವಲ್ಪ % ಎಂಕ್ಲ ಸಮಾಜದ ಹಾಲ ಕೊಡುಗೆ ಇಜ್ಜ, ಎಂಕ್ಲಿಗೆ ಆರ್ಥಿಕ ಸ್ಥಾನಮಾನ ಇಜ್ಜಿ, ಸಾಮಾಜಿಕ ಸ್ಥಾನಮಾನ ಇಜ್ಜಿ, ಅಕ್ಷರ ಜ್ಞಾನ ಇಜ್ಜಿ ಅಂಡ ಮಂಡ್ಯ ದೇವೇರು ಕೊಡ್ತಿರತ್ತ ನೆತ್ತ ಬಲೊಟ್ಟು ಎಂಕಲು ಒರಿತೊಂದು ಬತ್ತನವೇ ಎಂಕಲ್ನ ಮೌಖಿಕ ಸಾಹಿತ್ಯ, ಎಂಕಲ್ನ ಸಂಧಿ, ಎಂಕಲ್ನ ಪಾಡ್ದನ, ಎಂಕಲ್ನ ಗಾದೆ, ಎಂಕಲ್ನ ಒಗಟು, ಎಂಕಲ್ನ ಕತೆ, ಎಂಕಲ್ನ ಊರಲು ದಪ್ಪುನಗ ಪನ್ಪುನಂಚಿನ ಊರಲು ಇನ್ನು ಎಂಕಲ್ನ ಅನುಭವಡು ಬೈದು ನಾವು ಇಂದು ಸುಳ್ಳತ್ತು. ವೇದ ಆದರೂ ಸುಳ್ಳಾಗ್ಬೋದು, ಗಾದೆ ಸುಳ್ಳಾಗ್ಲಿಕ್ಕಿಲ್ಲ. ಗಾದೆ ಅದಾಯ ಸುಳ್ಳಾಪುಣ ಅನುಭವಡು ಬೈದನ ಸ್ವಾಮಿ ನೆಂಚೆ ಸುಳ್ಳಾಪುನೆ ಯಾನ್ ಎನ್ನ 14 ವರ್ಷದ ಅವಧಿಡು ಯಾನ್ ಪಡೆಯನಂಚಿನ ಅನುಭವ ಅವು ಎಂಕೆ ಗೊತ್ತು, ಅವು ಸುಳ್ಳ ಇರೋ ಸಾಧ್ಯ ಉಂಡ ಅಂಚ ಮಲ್ತಂಡ ಇಂಚ ಆಪುಣದ ಎಂಕ ಗೊತ್ತುಂಡತ್ತ. ಐನೇ ಗಾದೆ ರೂಪೋಡಕಲ್ ಕಟ್ಟದು ಕೊರ್ತನೆ ನೆತ್ತ ಆಧಾರಡು ಬತ್ತನಂಚಿನವು ನಿಕ್ಲೊಂಜಿ ಆಲೋಚನೆ ಅಲ್ಪಲಿ ಸರ್. ಖಂಡಿತ ಪಾತೆರ್ನ ಪೊರ್ತತ್ವ ಪ್ರಜ್ಞೆ ಎಂಕುಂಡು ಎಂಕಲ 4 ಗಂಟೆಗೆ ಯಾನ್ ಸಾಲೆ ತುರುಗು ಬಲಿಪೊಡು ಆಂಡಲ್ಲ ಯಾನ್ ಆಲೋಚನೆ ಅಲ್ಪನೆ ಮುಲ್ಪ ಒಂಜಿ ಸೋಕುದ ವಸ್ತು ಸಂಗ್ರಹಾಲಯದ ಒಂಜಿ ವ್ಯವಸ್ಥೆ ಆವಡು ಪನ್ಪನ ಕನಗಟ್ಟೊಂದುಲ್ಲೇರು ನಮ್ಮ ಕಲ್ಮಾಡಿಯರದ ಬತ್ತನ ಹರೀಶರ ಪೂರ ಒಂಜಿ ರೀತಿದ ಹೊಸ ಶಕ್ತಿ ಸಂಚಯ ಆತನಕ್ಕೆ ನೂದೆಟ್ಟು ಕಾರ್ಯರೂಪಗೂ ಬರಪುಂಡು ಪನ್ಪನ ಆತ್ಮವಿಶ್ವಾಸ ಎಂಕುಂಡು. ಒಂಜಿ ವಸ್ತು ಸಂಗ್ರಹಾಲಯ ಪನ್ನಕ ಒಂಜಿ ವಿಶ್ವವಿದ್ಯಾನಿಲಯವು ಆ ವಸ್ತು ಸಂಗ್ರಹಾಲಯ ಎಲ್ಲಿ ಆದಪ್ಪು ಮಲ್ಲ ಆದಪ್ಪು ಬಟ್ ಅಲ್ಪ ಒಂಜೊಂಜಿ ವಸ್ತುಲು ಕೊರ್ಪುನಂಚಿನ ಮಾಹಿತಿ ಉಂಡತ್ತ ಅವು ಅದ್ಭುತವಾಯಿನ ಸತ್ಯ. ಇನಿ ಶಾಸನನ್ನು ಸುಳ್ಳು ಮಲ್ಪೊಳ್ಳಿ ಅಂಡ ಇನಿ ನಮ್ಮ ಹಿರಿಯರು ಬಳಕೆ ಮಲ್ತನಂಚಿನ ಕಳಸೆನ, ಸೇರ, ಕತ್ತಿಯ, ಕೊದಂಟಿಯ, ಪಲ್ಲವ, ಗದ್ದೈ ಅವು ಪೂರ ಸುಳ್ಳವರ ಸಾಧ್ಯ ಜಕ್ಲ ಗಲಸದ ನಾವು ಇನಿ ಅಕ್ಲ ಇನ್ನು ಬಿಡುದು ಪೋತೇರು. ಬಟ್ ಆ ಪಲ್ಲ ಗದ್ದವು ಆ ಸೇರು ಕಲಸೆ ಐನ ಪಾತೇರು ಪಂಡವ ಐನವೇ ಐನ ರೀತಿಡು ನಮ್ಮ ಹಿರಿಯ ಅಕ್ಲನ ಕಥೆಯನ್ನು ಪನ್ಪುಂಡವು. ಆ ಪಾತೇರು ಪವನ ಎಂಚ ಅಂದ್ ಮಾತ್ರ ನಂಗೆ ಗೊತ್ತುಬೋಡು ಐನು ಪಾತೇರು ಪೋಡು ಅವು ಪಾತೇರ್ನಾಗ ಆ ಪಾತೇರಿಗೂ ಪೂರಕವಾದ ಮೌಖಿಕವಾಯಿನ ಸಾಹಿತ್ಯ ಆಯ್ಕೆ ಸಹಾಯಕವು ಬರ್ಪುಂಡು. ನಮ್ಮೊಂಜಿ ಗಾದೆ ಉಂಡು ಪೆರಂಬಳ್ಳಿ ರೇಂಜಿನ ಹೊತ್ತಂಡ ಶಂಕದಿಂದ ಬಂದದ್ದು ಮಾತ್ರ ತೀರ್ಥಂದು ಯಾನ ಪಂಡೆಂಡ ಸುಳ್ಳು ನಿಕ್ಲೆಗ ಅವು ಎಂಚಿನ ಅಂಬಿಯನ ಪಾತ್ರ ನೆಕ್ ಸಾಕ್ಷಿಯಾದ ಆಧಾರದ ಅಮೆರಿಕದವರಿ ಮಲ್ಲ ಫೋಕ್ಲೋರಿಸ್ಟ್ ಉಲ್ಲೆ ಜಾನಪದ ವಿದ್ವಾಂಸೆ ರಿಚರ್ಡ್ ಡಾರ್ಸನ್ ಪಂಡದು, ಪೀಟರ್ ಗೇಬ್ ಅನ್ಪುಣೆ ಬೊಕ್ಕೊರಿ ನಮ್ಮಾರೆ ಆಯ್ನ ಜವಾಹರ್ ಹಂದು ಮುಕುಲು ಮಾತ್ರ ಒಂಜಿ ತೀರ್ಮಾನ ಬೈದರೆ ಎಂಚಿನ ಪನ್ನಗ ಒಂಜಿ ಪ್ರದೇಶದ ಸಾಂಸ್ಕೃತಿಕ ಚರಿತ್ರದ ಅಧ್ಯಯನ ಎಂಚೆ ಮಲ್ಪೋಲಿ ಪನ್ನಗ 4 ಮುಖ್ಯವಾಯಿನ ಅಂಶವನ್ನು ದೆತ್ತೊಂದು. ಒಂಜಿ ಮೌಖಿಕ ಸಾಹಿತ್ಯ ಸಂಧಿ ಪಾಡ್ದನ ಕತೆ ಗಾದೆ ಎಂಚಿನ ಉಂಡ ಅವು. ನನೊಂಜಿ ಭೌತಿಕ ವಸ್ತು ಪರಿಕರ ಇದುವೇ ಒಂಜಿ ಮೈಕ್ ನೆನ 5 ವರ್ಷದ್ದು ಪೋಕ ಪೋನಗ ನೆನೊಂದು ತೂರತಿಕಂದು ಐನವೇ ಆಯ್ನ ಕತೆ ಇನ್ನಿತ ಕತೆನ 5 ವರ್ಷದ್ದು ಬೊಕ್ಕ ಇಂದು ಬಂದ್ಪುಂಡು ಭೌತಿಕ ವಸ್ತು ಸಂಸ್ಕೃತಿ ಬೊಕ್ಕ ಸಾಮಾಜಿಕ ಧಾರ್ಮಿಕ ಆಚರಣೆಗಳು ಮತ್ತೆ ರಂಗಕಲೆಗಳು ಅಂತೇಳಿ ನಮ್ಮ ಜೀವನಾವರ್ತವು ವಾರ್ಷಿಕಾವರ್ತ ಆಚರಣೆ ಇಲ್ಲತ್ತ. ಈ ಆಚರಣೆ ಈ ಕೆಡ್ಡ ಸಾಧುಪು ಅತಂಡ ಚೌತಿ ಆದಪ್ಪು ಉವೇ ಉಪ್ಪು ಇಂದು ಈ ಆಚರಣೆಲು ಐನವೇ ಅಥವಾ ನಮ್ಮ ಹಿರಿಯಕ್ಕಳಿಗೆ ಸಂಬಂಧಪಟ್ಟ ಒವ್ವೇ ವಿಚಾರಲು ಉಪ್ಪು ಆ ಆಚರಣೆಲು ನಮ್ಮ ಜಾಸ್ತಿ ಬಾತೇನ ನಮ್ಮ ಹಿರಿಯಕ್ಕಳಿಗೆ ನಮ್ಮ ಬಲೀಂದ್ರ ಪೂಜಾನಿ ರಾತ್ರಿ ಬಜಿಲು ಪಾಡುವತ್ತ ಇಂదులో ಒಂಜಿ ಆಚರಣೆ. ಈ ಆಚರಣೆಯನ್ನು ಕೆದಕ್ಕದು ತೂಂಡ ದಾಯ ಆಚರಣೆ ಬತ್ತನಂದೋಣ ಅವು ಸತ್ಯಾಂಶ ನಂಗೆ ಗೊತ್ತಾಪುಂಡು. ಅಂಚ ಮೌಖಿಕ ಸಾಹಿತ್ಯ, ಭೌತಿಕ ವಸ್ತು, ಸಾಮಾಜಿಕ ಧಾರ್ಮಿಕ ಆಚರಣೆ, ರಂಗಕಲೆಗಳು, ಕುಣಿತ ಪ್ರಕಾರ ಎಂಚಿನ ಈ ಕರಂಗೋಲ, ಆಟಿಕೆಳೆಂಜನ, ಬೊಕ್ಕೊಂಜ ಈವನ್ ಯಕ್ಷಗಾನ ನೆನ್ನು ಮಾತ ಸೂಕ್ಷ್ಮವಾದ ಎನಲೈಸ್ ಮಲ್ತಂದಾಂಡ ಒಂಜಿ ಕಾಲಘಟ್ಟದ ಚರಿತ್ರೆ ಈ 4 ಆಧಾರಡು ನಮ್ಮ ಕಣ್ಣೆದುರುಗು ಬರ್ಪುಂಡು. ಅಂಚಾದುಪ್ಪುನಾಗ ಇನಿ ಎಂಚಿನ ನಮ್ಮ ಇತಿಹಾಸ ಅಂದ ಓದುವನ ಎಂಚಿನ ಇತಿಹಾಸ ಅಂದ ನಮ್ಮ ಬೋಧನೆ ಅಲ್ಪೋನ ಒಂಜಿ ಪಾರ್ಶ್ವಿಕ ಇತಿಹಾಸ ಒಂಜಿ ವರ್ಗದ ಇತಿಹಾಸ ಎನ್ನ ಇತಿಹಾಸ ಅತ್ತವು
ಯಾನ ದಾಯಿಂದ ಬಂಡೆ ಬಂಡ ನಿಖಲ್ ಆಲೋಚನೆ ಅಲ್ಬಳು ಬಂದ್ರೆ ಮುಲ್ಪ ಬೋಡೈನಾತ್ ಈ ಕೋಟೆ ಚೆನ್ನಯ್ಯ ಪಾಡ್ದನ ಓದುಂಡ ಅಮರ ತೊಟ್ಟಿಲ್ ಕೆತ್ತನೆದ ಬರ್ಪುಂಡು ನಮ್ಮ ಕೋಟೆ ಚೆನ್ನಯ್ಯನ ಕೆಕಿಳು ತೂಲೆ ಎಂಚಿನೊಂಡವು ಅಲ್ಪ ಪೊರ್ಲುಗು ಬಂಗಾರು ಕೆಕ್ಕಿಲ್ಗು ಪಿಲಿ ಉಗುರ ಸರಪೋಲಿ ಇಂದು ಬರ್ಪುಂಡತ್ತ ಆ ಸರಪೋಲಿ ಬಾಕಿದ ಪುರ ಇತ್ತನ ಹೆಜ್ಜೆ ಗೊತ್ತಿಜ ಆ ಸರಪೋಲಿ ಅಂತೂ ಆ ಸುರುತ ಈ ಪಾಡ್ದನಡು ಬರ್ಪುಣ ವಿಚಾರ. ಸೊ ಇಂದು ಪೂರ ಎಂಚೆಂಚಿನ ಆ ಪಿಲಿತ್ತ ಉಗುರದ ಸರಪೊಲಿಯೇ ದಾಯಗಾವಡು ತುಲೆ ನಿಕ್ಲಿ ನಮ್ಮ ಮ್ಯೂಸಿಯಂಗೆ ಬತ್ತಾರದಾಂಡ ಯಾನು ನಮ್ಮ ಮ್ಯೂಸಿಯಂ ಬತ್ತಾಂಡ ಅಲ್ಪ ಕೋಟಿಗಟ್ಲೆ ಬೊಳ್ಳಿ ಬಂಗಾರು ಕಂಚಿದ ಅಲೆಜ್ ಅಲ್ಪ ಮರ ಬೆದರು ಮಣ್ಣು ಕರ್ಬದ ಉಪ್ಪುನೆ ಬಟ್ ಅವು ಪನ್ಪುನ ವಿಚಾರಲು ಅವೆನ್ನೇ ಹಿರಿಯಾಕಲ್ ಲೆಕ್ಕ ಅಕಲ್ದಲ್ಲ ಮೇಕಪ್ ಮಾಡ್ತದ ಜೇರು ಎಂಚೆ ಉಂಡ ಅಂಚ ಐಟ್ ಒಂಜಿ ರೀತಿದ ಒಂಜಿ ಸತ್ವ ಇತ್ತಂಡು ನಮ್ಮಲ್ಪ ಒಂಜಿ ಪಿಲಿಗಿಡಪ್ಪನ ಸಾಧನ ಉಂಟು ಏನ ಬಡಿದ ಏನು ಎಂಜಿನ ಪಿಲಿಗಿಡಪ್ಪನ ಒಲ್ಪ ಪೊಂಡಲ್ಲ ಅವೇ ಆ ಪಿಲಿಗಿಡಪ್ಪನೇನು ಪಂಡಂದಾಂಡ ವಿಶೇಷವಾದ ಮನಸ್ಸಿಗೆ ಮುಟ್ಟುಂಡು ತುಲೆ ಯಾನ್ ದಾಯನೇನು ಪನ್ಪೆ ಪಿಲಿಗಿಡಪ್ಪನೇ ಯಾನ ದಾಯ ಎದುರು ದೀವನ ಪನ್ನಾಗ ನಿಕ್ಲ ಆಲೋಚನೆ ಅಲ್ವ ಯಾನ್ ಬತ್ತನಕ್ಲೆ ಪನ್ಪಣ್ಣಂದು ಇನಿ ಡಿಸೆಂಬರ್ 25 2022 100 ವರ್ಷಕ್ಕೂ ಪಿರಪೋಡು ಅವೇ ರೀತಿ ಇನಿಡ್ದು 100 ವರ್ಷ ಎದುರು ಬೋಡು ಮುಲ್ಪಗಳು ಒಂದು ಆಲೋಚನೆ ಅಲ್ಪೋಡು ನಮ್ಮ ಪಂದುಲೆ ಖಾಲಿ 125 ವರ್ಷಗೂ ದುಂಬು ನಮ್ಮ ಈ ತುಳುನಾಡು ಬಕ್ಕ ಈ ಮಡಿಕೇರಿ ರಡ್ಡು ಜಿಲ್ಲೆಡು ಸೇರ್ದು ಸುಳ್ಯ ಪ್ರದೇಶದ ಫಕೀರೇಗೌಡೆ ಪನ್ಪನಾರು ಒರಿ 2,000 ಮಿತ್ತು ಪಿಲಿಕೆರ್ನೆಕ್ ದಾಖಲೆ ಉಂಡು ಅರೆಗೆ 40 ಪಿಲಿ ಮದಿಮೆ ಆತಂಡು ಇನಿ ಮಡಿಕೇರಿ ಪೊಂಡ ನರಿಮಂಗಿಲವನ್ ಪೆರೈಕ್ ಒಂಜಿ ಪಿಲಿ ಮದಿಮೆ ಆವಡೊಂದಾಂಡ ಈ 40 ಪಿಲಿ ಕೆರ್ದು ಪೋಡು ಕೆರ್ನ ನಲ್ಪನೇ ಪಿಲಿನ ಚಟ್ಟೊಡುದೀದು ಆಯನ ಮದಿಮೆಯ ಲೆಕ್ಕ ಐತ ಮಲ್ತದು ಆ ಕಾಲದ ಅಂಗಡಿ ಮುಂಗಟ್ಟು ಎಂಚಿನೊಂಡ ಅಲ್ಪ ಆಯನ ಮೆರವಣಿಗೆ ಮಲ್ಪನೆ ಇಂದು ಆಯಗ ಸಂದಾಯಾಪನಂಚಿನ ಒಂಜಿ ಗೌರವ ಈ ಫಕೀರೇಗೌಡಗ 40 ಪಿಲಿ ಮದಿಮೆ ಆತಂಡು ಸುಮಾರು 42,000 ಮಿತ್ತು ಒರಿ ಪಿಲಿ ಕೆರ್ತೇಂದಾಂಡ ನಿಖಲ ಆಲೋಚನೆ ಮಲ್ಪಡೋ ಬಂದಲೆ ಈ ಫಕೀರೇಗೌಡನಂಚಿನ ಶಿಕಾರಿಲು ನಮ್ಮ ತುಳುನಾಡು ಏತ್ ಜನ ಇತ್ತು ಜೇರು ಜಾಸ್ತಿ ಪಾತೆರಂಡ ಎನ್ನ ಅಮ್ಮೆರ ಮೂಜಿ ಪಿಲಿ ಕೆರ್ತೇರು 1956 ಯಾನ್ 59 ಬಿಟ್ಟದು ನಯ ಎನ್ನ ಓಡೆ ಮುಟ್ಟದ ಇಂದು ಬಂಡೆ ಯಾನ್ PUC ಉಪ್ಪನಾಗ ಎನ್ನ ಅಪ್ಪೆ ಒಂಜಿ ತಿಪ್ಪಿದ ನೆಟ್ ರೊಂಕೋಡು ಪಾಡದೀತನ ಆ ಪಿಲಿತ ಉಗುರುಂಡತ್ತ ಐನ್ ಪೂರ ಯಾನ್ ಬಿರ್ಸಾಯಿನ ಕೇರ್ನಕ್ಲೆಗೆ ಪೂರ ರಡ್ ಪಿಲಿತ ಉಗುರು ಕೊರ್ನ ಶಾಲೆ ಇನ್ನು ಎಂಕ ಇಂದು ಅಯ್ಯೋ ದೇವರಂದ ಆ ಒಂದು ಇಂದು ದಾಲ್ ಸುಳ್ಳತ್ ಇನ್ನು ಫಕೀರೇಗೌಡನ ವಿಚಾರಗೆ ಬಂದಾಗ ಇನ್ನು ನಿಖಲ್ ಯಾನ್ ಎಂಚಿನ ಎನ್ನ ಪ್ರಶ್ನೆ ನಿಖಲ್ನ ಎದುರು ಬಂದಾಗ ಇನ್ನು ಕೇವಲ 125 ವರ್ಷಗೂ ತುಂಬು ಒರಿ 2,000 ಮಿತ್ತು ಪಿಲಿ ಕೇರ್ತನಂಡ ಸ್ವಾಮಿ ಈ ಪ್ರದೇಶಡು ಏತ ಪಿಲಿ ಇತ್ತದು ಪೊಡು ಇನಿ ಒಂಜಾಂಡಲ ಕುಡ್ಡು ಮಡಿಕೇರಿಡು ಒಲಂಡ್ಲ ಅಲ್ಪ ಮುಲ್ಪ ತೋಜದ ಬರ್ಪಣದನ್ನ ಇನಿ ತುಳುನಾಡು ಒಂಜಾಂಡಲ ಪಿಲಿ ನಾಡದು ಕೊರಲ್ಯಾ ಅಪ್ಪಾಗ ನನ್ನ 100 ವರ್ಷ ಹೊಡೆದು ಬೊಕ್ಕ ಸರಿ ಬೊಳೆಯಿನ ಒಂಜಿ ಮರನ ಅಂಕ ತಿಕ್ಕುವ ಪಿಲಿ ಬುಡಿ ಸರಿ ಬುಳೆಯಿನ ಒಂಜಿ ಇನಿ ಕಾಡು ಅಂದು ನಮ್ಮ ಎಂಚಿನ ದೀವೊಂದನ ಆ ಕಾಡದ ಉಲಯಾಂಡಲ ಒಂಜಿ ಚರಿತ್ರೆ ಇತ್ತನ ಒಂಜಿ ಬೊಳೆಯಿನ ಮರನ ಅಂಕ ತಿಕ್ಕುವ ಸೊ ಈ ಅಂಜನೆದರ ನಮ್ಮ ಆಲೋಚನೆ ಮಲ್ಪಡಾಯ್ನೆ ತುಲೆ ನಿಕ್ಲಿತೆ ನೇರ ಸುಳ್ಳು ಮನ್ಬರ ಆಯ್ ಪೊಕಡೆ ಮುಲ್ಪ ಎಂದುದಲ್ಲ ಯಾನು ವೇದಿಕೆಗೆ ಬಿಡೋದು ತಯಾರು ಮಲ್ತೊಂದು ಬರ್ಪಣ ಪಾತ್ರ ಅತ್ತ ಸ್ವಾಮಿ ದಯದಿದ್ದು ತಪ್ಪು ತೆರಿ ಹೊಡ್ಚಿ ಬೇರೆ ಕಾರ್ಯಾಗಾರ ಅಂತ ಬಂತೇರು ಎಂಚಿನವ ಅಲ್ಪ ಮುಲ್ಪ ಓದುದು ಬರೆ ಒಂದು ಬತ್ತದು ನತ್ತಂದು ಇನಿ ಕುಡ್ಲಾಗ ಪೋಲೆ ನಿಕ್ಲು ಇನ್ನೀಗ ಸುರತ್ ಕಲ್ಗ ಇತ್ತೆ ಪೋಲಿಯೋ ಇಜ ಗೊತ್ತಿಜ್ಜಿ ಘಟನೆ ಎಂಚಿನ ಮಾತ ದುರಂತ ಆ ಒಂದುಂಡು ನಮ್ಮ ಎದುರುಂಡು ನಿಕ್ಲೆ ಗೊತ್ತು ನಾನು ಬಿಡುಪದ ಫನೋಡೊಂದು ಇಜ್ಜಿ ಆಯ್ನ ಕೈತಲೆ ಎಂಜಿ ಕಾಟಿ ಬಳ್ಳ ಅಂದ್ ಊರು ಉಂಡತ್ತ ಸ್ವಾಮಿ ಆ ಕಾಟಿ ಪಳ್ಳ ಎಂಚ ಊರಿಗೆ ಬುಧಾರ ಬತ್ತಂಡು ಅಂಚಿ ಕುಡ್ಲಾಗ ಪಂಡ ಪಂಜಿ ಮುಗೇರು ಎಂಚ ಪಂಜಿ ಮುಗೇರು ಅಂದು ಬುಧಾರ ಬತ್ತಂಡು ಅಂಚಿಡ್ದು ಕುಡ್ಲಾಗ ಬಿಜಯ್ಗೆ ಬೇರಣ ಆನೆ ಗುಂಡಿ ಇಂದು ಎಂಚ ಆನೆ ಗುಂಡಿ ಇಂದು ಬಿದಾರ ಬತ್ತಂಡು ಅಂಚಿದ್ದು ಪಿಲಿಕ್ಕುಲ ಪಿಲಿಪ್ಪೆ ಪಿಲಿಂಗೂರು ಪಿಲಿಬೈಲು ಪಿಲಿಪಾದೆ ಪಿಲಿಂಜ ಪಿಲಿಮಗರು ಪುಲಿಗೂಡು ಪಿಲಿ ಬಂದ್ಬ ಏತು ಊರ್ದ ಪುದಾರ ಬೋಡು ಆ ಪುದಾರ್ಲಿ ಎಂಚೆ ಬತ್ತ ಆ ಊರುಗು ಒಂಜಿ ಸ್ಥಳನಾಮ ಅಂದುಂಡು ಸ್ಥಳನಾಮ ಒಂಜಿ ಊರುಗು ಪೊಕ್ಕಡೆ ಪಿದಾರ ಬರ್ಪುಜಿ ಐಕೊಂಜಿ ನಿರ್ದಿಷ್ಟ ಕಾರ ಈ ಪಿಲಿಗಿಡಪ್ಪನಂತ ವಿಚಾರಡಿ ಅನ್ನ ಪಾತೆರೊಂದು ಪೋಯಿಂದಂಡ ನನ್ನ 1 ಗಂಟೆ ಪಾತೆರುವೇನು ಇನ್ನು ಆ ರಾಜಕೀಯ ವ್ಯವಸ್ಥೆಯನ್ನು ಬಂದ್ಕೊಂಡವು ಆ ಕಾಲದ ಸಾಮಾಜಿಕ ಚಿತ್ರಣವನ್ನು ಕೊರ್ಪುಂಡು ಧಾರ್ಮಿಕ ವಿಚಾರವನ್ನು ಬಂದ್ಪುಂಡು ಐನ್ ಎಂಚಂದು ಬುಡುಪಾದ ಮನೋಡಂಡ ಎಂಕ ಮುಲ್ಪ ಒಂಜಿ ಬೇಚೂರು ಅರ್ಜನ್ ಪೋರಪ್ಪನ ಯಾನ ಏನು ಪೂರ ಪನ್ನೆರ ಓಪುಜಿ ಯಾನ್ ಪೆರ ಒಂಜಿ ವಿಚಾರಕ್ಕೆ ಬರ್ಪೆ ತುಲೆ
ಇನಿ ಯಾನ್ ದಾಯನೇನು ಮಾಡ ಇನಿ ಬಳ್ದ ಯಜಮಾನಿರ ಬಂಡ ನಮ್ಮ ಮ್ಯೂಸಿಯಂ ಕಟ್ಟವನ ಯಾರು ನನ್ನ ದಾನಾಳ ಒಂಜಿ 2 ಎಕರೆ ಜಾಗದ ಎತ್ತದು ನಮ್ಮಡ ದಾಪನಂಚಿನ ಅಳಿಲ ಸೇವೆ ನಮ್ಮ ಎಂಜಿನ ಮಲ್ಪೋಡು ಬಂದಾಗ ನಮ್ಮ ತುಳುನಾಡು ಡಿಪ್ಪುನಂಚಿನ ಮರ ಮಟ್ಟದ ತನ್ನ ಪುಲಮರ್ದಗೆ ಸಂಬಂಧಪಟ್ಟ ನಂಚಿನ ದೈಕುಲು ಉಲ್ಲತ್ತ ಇರೆ ಉಳ್ಳತ್ತ ಬೂರುಂಡತ್ತ ನೆನ್ನ ಯುವ ಪೀಳಿಗೆಗೆ ಕನಿಷ್ಠ ಒಂಜಿ ಆತು ಅರ್ಥ ಮಲ್ ಇನಿ ತರುಳ್ ತಪ್ಪುಂಡು ಎಂಚಿನಂದು ಗೊತ್ತುಂಡು ಸ್ವಾಮಿ ನಮ್ಮ ಜೋಕ್ಲಿಗೆ ಇನಿ ಕುಕ್ಕುದ ಮರ ಪೆಲತ್ತ ಮರ ಇನಿ ಕುಕ್ಕು ಪೆಲ ಕಾಯರು ಕೊಂದೆ ಪಾಲೆ ಇಜ್ಜ ಅಂದನ ಬದುಕೇ ಇಜ್ಜಿ ನಮ್ಮ ತುಳುವೆರೆಗೆ ಯಾನ್ ನಾಯತ ಪಿದಾಡೆ ಪಣ್ಯರ ಪಿದಾಡ್ನೆ ಬಂಡ ನಮ್ಮ ತುಳುನಾಡದ ಒಂಜಿ ತೊಟ್ಟಿಲ್ದ ವಿಚಾರ ಪಾತೆರಿಗ ಈ ಕಡೆ ಆಯದ ವಿಚಾರ ಬಂಡೇರು ಆಯ ಏತು ಆಯಡ್ ಹೆಚ್ಚು ಕಮ್ಮಿ ಅಂಡದಾನೆ ಆಪುಂಡು ದಾನೆ ಆಪುಡು ನಮ್ಮ ಇತ್ತೆ ಒರಿಲ ಪೂರ ಪೋಣು ಒಂಜಿ 2 ಮಂಡೆ ಇತ್ತೇನಿಲ್ಲ ಮುರಾಣಿ ನಮ್ಮ ಕೊರೋನಾ ಲಗಾಡಿದೆತ್ತಂಡು ಒಂಜಿ ವೇಳೆ ಸ್ವಲ್ಪ ಪ್ರಾಯದಕ್ಕಲ್ದಾದಲ್ಲಿ ಇತ್ತೇರ್ನಾಡ ಅಕಲ್ಡ ಪಾತೇರ್ ಪನ್ನಗ ವಿಚಾರ ಗೊತ್ತಾಪುಂಡು ಆಯ ತತ್ತಂಡು ಎಂಚ ಆಪುಂಡು ಒಂಜಿ ಎಲ್ಲೇ ಕತೆ ಬಣ್ಪೆ ಒಂಜಿ ಎಲಿತ ಗುಡು ಮಲ್ತೆಗೆ ಮಲ್ಲ ಒಂದು ಬೂಡು ಕಟ್ಟುನ ಬಡ್ಚಿ ಅರಂತಡೆ ಕಟ್ಟುನ ಬಡ್ಚಿ ಗೂಡು ಎಲಿತ ಗೂಡು ಒಂಜಿ ಆಚಾರಿ ಮಲ್ತೆಗೆ ಎಲಿತ ಗೂಡು ಮಲ್ತದುಂಡು ಎಲಿತ ಗೂಡು ಮಲ್ತದು ಎಲಿ ಬತ್ತಿರ ಐಕೆಂಚಿನ ದೀಪನ ಮತ ವ್ಯವಸ್ಥೆ ಮಲ್ದೀತನು ದಾನೆ ಮಲ್ತಂಡಲ್ಲ ಒಂಜಿ ಎಲಿ ಬೂರ್ಜಿಗೆ ಆ ಗೂಡುಗು ಬೂರು ಕ್ರಮ ಪ್ರಕಾರ ಮಲ್ತದು ಸರಿ ತೋಜುನು ನೆಕ್ಕದಾನೆ ಬೂರು ಐನೆಂಚ ಒಂಜಿ ಪರಿಣಿತ ಆಚಾರ್ಯ ತೋಜಿ ಬಣ್ಣ ಹಿಡ್ದಾನೆ ಎಲಿ ಬೂರ್ಜಿಂದು ಅವು ಐಟೆಂಚ ಎಲಿ ಬೂರ್ನಿ ಅವು ಸುಖ ಆಯೋದವು ಎಲಿ ತಗೂಡು ದುಃಖ ಆಯೋದವ ಅವಡು ಒಂದು ಅವು ಎಂಚ ಮಲ್ಪಣೆ ಅವು ಯಾನು ಮಲ್ತುಗೋರು ದುಃಖ ಆಯದ ಎಲಿ ತಗೂಡು ಮಲ್ತುಗೋರಿ ದೆತ್ತೋನಿ ಬೆರಿಕ್ ಬೆರಿ ಎಲಿ ಬೂರಿಯರ ಸುರುವಾಣಿಗೆ ಖಾಲಿ ಒಂಜಿ ಚೂರು ಆಯ ತತ್ತನಿಂದಾಂಡ ಎಂಚಿನ ಅವ್ಯವಸ್ಥೆ ಆಪಣು ಅನ್ಪಣೆ ಏನು ಪನ್ನೆರಪಿದಾಡದನೆ ಹೆಚ್ಚು ಒಂಜಿ ತುಳುವೇರಿನ ಒಂಜಿ ತೊಟ್ಟಿಲ್ದ ಬಗ್ಗೆ ನಮ್ಮ ತುಳುನಾಡದಕ್ಲು ಒಂಜಿ ತೊಟ್ಟಿಲು ಮಲ್ಪೊಡುಂದಾಂಡ ಆ ತೊಟ್ಟಿಲಿಗೆ ಈತ ಉದ್ದ ಈತ ಅಗಲ ಈತ ಎತ್ತರ ಈಗ ನಿರ್ದಿಷ್ಟವಾಯಿನ ಆಯ ಉಂಡು ಆ ಆಯ ಪ್ರಕಾರ ಕಟ್ಟನಂಚಿನ ತೊಟ್ಟಿಲಿಗೆ ಐನ ತಂಡ ವರ್ಂಬ ಜಾತಿದ ಮರ ಬಾಡುವೆರು ಆ ಐನ ಜಾತಿದ ಮರ ಮುಖ್ಯವಾದ ಎಂಚಿನ ಬಂಡ ಕುಕ್ಕು ಪೆಲ ಕಾಯರು ಕೊಂದೆ ಪಾಲೆ ಈ ಐನ ಜಾತಿದ ಮರ ಇತ್ತನಂಡ ಈ ಐನ ಜಾತಿದ ಮರ ಐನ ಜಾಗೆಗೆ ಒಲ್ಪ ಬೂರಡ ಅವೇ ಬೂರೋಡು ಐಟ್ಲ ನಿಕ್ಲೆಗೆ ಆಶ್ಚರ್ಯ ಬಂದಲೆ ಈ ಬಾಲೆಜಪ್ಪನ ಅಡಿಭಾಗದ ಫಲ ಎಂಚಿನ ಅಂದು ಕೇಂಡರಂಡ ನಮ್ಮ ತುಳುವೇರು ಕಾಟದೀಪ ವ್ಯಕ್ತಿ ಸೈತನ ಬೆರಿಕ್ ಕಾಟದೀನಗ ನಮ್ಮ ಆ ವ್ಯಕ್ತಿ ಸೈತನಾನಿಯ ಒಂಜಿ ಪಜ್ಜಿ ಮರ ಕುಕ್ಕುದ ಮರ ಕಡ್ತದ ಆ ಅಡಿಮರ ಕಾಟ ಒಯ್ಪುನೆ ಈ ಕಾಟದಿನಾಗ ಒಂಜಿ ಅಡಿಮರ ಅಂದ ದೀಪ ಆ ಅಡಿಮರ ಆಜತನ ಆಜರ ಫೀಟ್ ಉದ್ದ ಉಪ್ಪುಂಡು ಒಂಜರ ಫೀಟ್ ಆಗೆಲ್ಲ ಉಪ್ಪುನಲ್ಲ ಉಪ್ಪುಂಡು ಈ ಕಾಟಗುದೀನ ಕಣಕ್ಕ ಅಡಿಮರನ ಪೂರ ಪತ್ರು ಓಪುಂಡು ಆಂಡಲ್ಲ ಕಾಟಗುದೀನ ಅಡಿಮರ ಕುಕ್ಕುದ ಪಜ್ಜಾಯಿನ ಇಡ್ತಾತ್ರ ಪೂರ್ತಿ ಪತ್ರು ಓಪುಜಿ ಈ ಕಾಟಗುದೀನ ಅಡಿಮರ ಪೂರ್ತಿ ಪೊತ್ರು ಪೋಂದೆ ಒರಿನೇನು ಕೊಯ್ದು ಈ ಬಾಲೆಜೆಪ್ಪುನ ಪಲಾಯಿ ಮಲ್ಪೊಡು ಪನ್ಪುನ ನಂಬಿಕೆ ಉಂಟು ಸೊ ಒಂಜಿ ವೇಳೆ ನಿಗಳಿಗೆ ಆತ್ಮಲ್ಲ ಪಲಾಯಿ ತಿಕ್ಕಿಜಿಂದಾಂಡ ಕಾಟಗುದೀನ ಕುಕ್ಕುದ ಮರತ್ತ ಕೀಲಾಂಡಲ್ಲ ಆ ಮರ ನೆಕ್ ಬುರೋಡಿಗೆ ಕುಕ್ಕು ಪೆಲ ಕಾಯರು ಕೊಂದೆ ಪಾಲೆ ನಿಖಲ್ ಆಲೋಚನೆ ಮಲ್ಪಲೆ ಎಂಕ್ಲೆಗ್ ತುಳುವೆರೆಗ್ ಈ ಐನ ಜಾತಿದ ಮರಲ ಏತು ಪವಿತ್ರವಾಯಿನ ಮರ ಅನ್ಪು ನಾವು ನಮ್ಮಂಜಿ ಇಲ್ಲದಿಂಜ ಅವನಂಡಲ್ಲ ಕುಕ್ಕುದ ಪೆಲ ತೈರ ಇಜ್ಜ ಅಂದ ಇಲ್ಲದಿಂಜ ಅವನ ಕಾರ್ಯ ಇಜ್ಜಿ ಇನ್ನು ಕೃಷಿ ಕಾರ್ಯ ಒವ್ವೇ ಮಲ್ಪೊಡುಂದಾಂಡ ಎಂಕ್ಲೆಗ್ ಕಾಯರ್ದ ಬೋಡೇ ಬೋಡು ನಾಯರ್ ಮಲ್ಪರೇನೇ ಕಾಯರ್ದ ಒಂಜಿ ವೇಳೆ ಕಾಯರ್ದ ತಿಕ್ಕಜಿಂದಾಂಡ ಕುಕ್ಕುದ ತುಲೆ ದಪ್ಪನ ಬಡು ಮಲ್ಪೊಡುಂದಾಂಡ ಒಯ್ತ ಬಡು ಮಲ್ಪೊಡು ಅವೇ ಕಾಯರ್ದ ತತ್ತಂಡ ಕೊರಜ್ಜಿದ ನಮ್ಮ ಜನಪದರ ಪನ್ಪುಂಡು ಅವಳು ಐಕಲ ನಿರ್ದಿಷ್ಟ ಉದ್ದ ಉಂಡು ಈತೆ ಉದ್ದ ಐದು ಹೆಚ್ಚು ಮೀರಿನ ನಾಡ ಜಟಗೋ ಐನ ಕರ್ಕೇಲು ಬೂರ್ಡು ಅನ್ಪಣೆ ಅಕಲ್ನ ಭಾಷೆ ಕರ್ಕೇಲು ಬಂಡ ಜಠರದ ಭಾಗ ಹೋಗ್ಬೋದು ಗೋಣಾಗ ಬೇನೆ ಹಾಪುಂಡು ಪೆಟ್ಟ ಹಾಪುಂಡು ಆರೋಗ್ಯ ಹಾಳಾಪುಡು ಒಂಜಿ ದಪ್ಪುನ ಬೆತ್ತ ಮಲ್ಪೊಡು ನಾಡ ಈಗ ನಿರ್ದಿಷ್ಟ ಆಯ ಇತ್ತಂಡು ನಿರ್ದಿಷ್ಟ ಜಾತಿದ ಮರಡ್ದೇ ಆವಡು ಅನ್ಪನವು ಇನ್ನು ತೊಟ್ಟಿಲ್ದ ವಿಚಾರಗೂ ಬರ್ಕ ಇಂಚಿನ ಆಯ ಪ್ರಕಾರ ಕಟ್ಟಿನ ತೊಟ್ಟಿಲ್ನ ಏರು ಬಳಕೆ ಮಲ್ಪುವೇರು ಆ ಪ್ರಶ್ನೆ ಬಂದಾಗ ಮುಲ್ಪ ಒಂಜಿ ವಿಚಾರ ಬರ್ಪುಂಡು ಕೊರಗ ಮುಗೇರ ಬಿಲ್ಲವ ಬಂಟ ಮೊಗವೀರ ಕುಲಾಳ ಈ ಜನಕ್ಲೇನು ಮಾತ ಈ ಜನಾಂಗದ ಹಿರಿಯಕ್ಲೇನು ಪಾತೇರ್ಪನಾಗ ಅಲ್ಪ ತೊಟ್ಟಿಲು ಬಂಡ ಇಂಚ ಆ ತೊಟ್ಟಿಲ್ದ ವಿಚಾರ ಬರ್ಪುಂಡು ಈ ಐನು ಜಾತಿದ ಮರಪಾಡೋಡು ಸೊ ಎಂಕ ಮುಲ್ಪ ಯಾನೊಂಜಿ ಇತಿಹಾಸದ ಚರಿತ್ರದ ವಿದ್ಯಾರ್ಥಿ ಆಯ್ನದಾತ್ರ ಯಾನು ಸೂಕ್ಷ್ಮವಾದ ಆಲೋಚನೆ ಅಲ್ಪನಾಗ ಎಂಕ ಬತ್ತನ ಮನಸ್ಸಿಗೆ ಬತ್ತನ ಆಲೋಚನೆ ಬಂದಾಗ ಅವೇ ವಿಚಾರನು ಅನ್ಯ ಜಾತಿದ ಕಲ್ಡ ಕೇಳಂದಾಂಡ ಪಂಡ ನಮ್ಮ ಪಿದಾಯಿಡ್ದ ಬತ್ತನಕ್ಲ ಇನಿತೆಯಾನ ಎಂಜಿನ ಪಾತೇರಿಂಡಲ್ಲ ಒಂಜಿ ಮಲ್ಲ ಇಶ್ಯೂ ಆಪುಂಡು ಪಿದಾಯಿ ಉಲಾಯಿ ಸ್ವಾಮಿ ನಮ್ಮ ತುಳುನಾಡು ಬನ್ಪುನ ಪಿದಾಯಿ ಉಲಾಯಿ ತುಳುನಾಡು ಮಾತ್ರ ಅತ್ತು ಒವೇ ಒಂಜಿ ಪ್ರದೇಶದ ಜನಾಂಗ ಎಂಚಿನೊಂಡು ಒಂಜಿ ಸಮುದಾಯ ಎಂಚಿನೊಂಡು ಐನ ಮೂಲ ಎಂಚಿನ ಓಲ್ತು ದಾನೆ ಅಂದ್ ನಾಡನೋ ಬಾರಿ ಮಂಗದ ಕೆಲಸ
ಅವಲ ನಮ್ಮ ಕರಾವಳಿ ದಕ್ಲಿಗೆ ನಮ್ಗೆ ವಿದೇಶದೊಟ್ಟಿಗೆ ನಿರಂತರವಾದ ಸಂಪರ್ಕ. ಚೈನಾನ, ಈಜಿಪ್ಟ್, ರೋಮ್, ಗ್ರೀಕ್, ಇನ್ನಿನಿಕ್ಲ ದುಬಾಯ, ಸೌದಿಯ, ಒಮಾನ ಅಥವಾ ಮಧ್ಯಪ್ರಾಚ್ಯ ರಾಷ್ಟ್ರ ಬನ್ಪ ಮುಕುಲ್ನೊಟ್ಟಿಗೆ ನಮ್ಗೆ ನಿಕಟವಾಯಿನ ಸಂಪರ್ಕ. ಇನ್ನು ನಮ್ಮ ದೈವಲೆಂತುಕ ದೈವಲ್ನ ಪಟ್ಟಿದ್ರು ಅಲ್ಪ ಆಲಿ ದೈವ ಉಂಡು, ಅಲ್ಪ ಬಬ್ಬರಿಯೇ ಉಲ್ಲೆ, ಅಲ್ಪ ಚೈನಾ ಭೂತ ಉಂಡು, ಎಂಚೆ ಬರ್ತಂಡು ಇಡೆ. ಈ ಅರಬರಿನೊಟ್ಟಿಗೆ ನಂಗೆ ಸಾವಿರ ವರ್ಷದ ಸಂಬಂಧ. ಈ ಒಂಜಿ ನೆಕ್ ಸಂಬಂಧಪಟ್ಟ ನಂಚಿನ ಮಾಹಿತಿ ನಮ್ಮ ಸಂಗ್ರಹಾಲಯಕ್ಕೆ ಬರ್ತಾರೆ ನಡತಿಗಳು. ಎಂಚೆ ನಂಗೆ ವಿದೇಶದೊಟ್ಟಿಗೆ ಸಂಪರ್ಕ ಐತಂದ್ರೆ ಏರೇರ್ನೊಟ್ಟಿಗೆ ಸಂಪರ್ಕ ಐತಂದ್ರೆ ಪನ್ಪುಡೇನೆ ಖಾಲಿ ಒಂಜಿ ಭೌತಿಕ ವಸ್ತು ಪನ್ಪುಡು. ಸರಿ, ನಾನು ತೊಟ್ಟಿಲ್ದ ವಿಚಾರಕ್ಕೆ ಬರ್ಪೆ. ಈ ಈ ಈ ಈ ನೆಲದ ಮೂಲ ನಿವಾಸಿಲು ಒಂದು ಪನ್ಪ ಒಂದು ನಕಲು ಈ ತೊಟ್ಟಿಲ್ದ ಕತೆ ಪನ್ಪೇರು. ತೊಟ್ಟಿಲು ಆಯದ ತೊಟ್ಟಿಲನ್ನು ಇಂಚ ಆವಡೊಂದು ಅವೇ ಅನ್ಯ ಸಮುದಾಯದ ಅಕ್ಕಲೊಂದು ಏರ ನಿಕ್ಕಲು ಗುರುತಿಸೋರನ್ನು ಏರಣ ಮಂಡಲ ಗುರುತಿಸೋಣ್ಲೆ ಅಕ್ಕಲ್ಡಿಗೆ ಎಂಡ ತೊಟ್ಟಿಲು ಬಂಡ ಇಂಚ ಅವು ಕಂಚಿದಲ್ಲ ಹಾಪುಂಡು, ಚೆಂಬುದಲ್ಲ ಹಾಪುಂಡು, ಮರತ್ತಲ್ಲ ಹಾಪುಂಡು, ತೋಡ್ನಲ್ಲ ಹಾಪುಂಡು, ಕಟ್ಟನಲ್ಲ ಹಾಪುಂಡು. ಹಾ, ನಂಗೆ ತೋಡ್ನ ಕಟ್ಟನ ಮತ ಆಪುಜಿ. ಸೊ ಕೋಟಿ ಚೆನ್ನಯ್ಯ ಪಾಡ್ದ ನೋಡು ಬಳ್ಳಾಳ್ರ ಪನ್ಪೇರು ಆ ಬರ್ಕೆ ಪೆಲತ್ತ ಮರ ಕಡ್ಪಲೆ ಅಥವಾ ಬರ್ಕೆ ಪೆಲತ್ತ ಮರ ಕಡ್ಪಾಯರು, ಕೆತ್ತಾಯರು, ಬಾರಿಯರು, ತೊಟ್ಟಿಲು ಕಟ್ಟಾಯರು, ತೊಟ್ಟಿಲಿಡು ರಡ್ಡು ಅದೇ ಮಲ್ತೇರು. ಇನ್ನು ರಡ್ಡ ಅದೇ ಇದು ಅಮರ ಜೋಕುಲು ಪುಟ್ರು ಜೋಕ್ಲು ನೆಂಚ ಒಟ್ಟಿಗೆ ಮಲ್ದನ ಪೋಖ್ರಿ ಮಲ್ತೋನು ಐಕ್ ರಟ್ಟ ಅದೆತ್ತ ಜೋಡಿ ತೊಟ್ಟಿಲು ಬೇತೆ ಅತ್ತು. ಇನ್ನು ನಮ್ಮ ಸಂಗ್ರಹಾಲಯಕ್ಕೆ ಬತ್ತಾರಂದಾಂಡ ಒಂಜಿ ಅಮರ ತೊಟ್ಟಿಲು ತೂರ್ಲಿ ಬೂರ್ಡು ಮಲ್ತನಂಚಿನ ಅಮರ ತೊಟ್ಟಿಲು ತುಲೆ ಇನಿ ಎನ್ನ ಆಲೋಚನೆ ಇದು ಏತು ಸತ್ಯ ಆತು. ನಮ್ಮ ಪಿದಾಯ್ದಾಕಲು ಊಲಾಯ್ದಾಕಲು ಸಂಘರ್ಷಗತ್ತಿಂದು ಇದು ಚರಿತ್ರದ ದೃಷ್ಟಿಡು ನಮ್ಮ ಭೌತಿಕ ವಸ್ತುದ ಮುಖಾಂತರ ಒಂಜಿ ಪ್ರದೇಶದ ಅಧ್ಯಯನ ಮಲ್ಪೆರ ಪಿದ್ದಾಡ್ನೆ ಎಂಕ್ಲೆಗೆ ಏದಲ್ಲ ಹೆಜ್ಜಿ ಏನು ಒಂಜಿ ಬುಂಬ್ರಾಂಡಿ ಒಂಜಿ ವೇದಿಕೆ ಬಂಡೆ. ನಿಮ್ಮ ಯುವ ಪೀಳಿಗೆಗೆ ನಿಮ್ಮ ಕಿವಿ ಮಾತೇನು ಕಟೀಲ್ಡ್, ಯುವ ಪೀಳಿಗೆಗೆ ನಿಮ್ಮ ಕಿವಿ ಮಾತೇನು? ಕಿವಿ ಮಾತು ಒಂದೇ, ಎಲ್ಲರನ್ನೂ ಪ್ರೀತಿಸಿ, ಎಲ್ಲವರನ್ನೂ ನೀನು ನನ್ನವರು ಅಂತ ಭಾವಿಸು. ಅದು ಮಾತ್ರ ನನ್ನ ಸಂದೇಶ. MBA ಬೊಕ್ಕೊಂಜಿ ನನ್ನೊಂಜಿ ಆ ಧರ್ಮ ಈ ಧರ್ಮ ನೋ ಪೂರ ಎನ್ನಕ್ಕಲು ಬಂಡ ಲಡೈಲಜ್ಜಿ ಸಂಘರ್ಷಲಜ್ಜಿ ಈ ನೆಲ ಎನ್ನ ಅಪ್ಪೆ ಅಂತ ಬನ್ಪುನ ರೀತಿಡು ಎಂಕಲು ಬದುಕಿ ಅಂದಾಂಡ ವಾ ಸಂಘರ್ಷಲಜ್ಜಿ. ಸೊ ಆ ತೊಟ್ಟಿಲ್ದ ವಿಷಯಕ್ಕೆ ಬಂದಾಗ ಆ ತೊಟ್ಟಿಲ್ ಕಟ್ಟೈನ ಸಂದರ್ಭ ಓಡ್ನಿಕಲು ಆ ತೊಟ್ಟಿಲ್ ಕಟ್ಟೈನ ಕೆತ್ತನ ಕಟ್ಟೈನ ಬಂಡ ತಪ್ಪಾಪುಂಡು ತುಳುಟು ಕಟ್ಟೈನ ತೊಟ್ಟಿಲು ಎಂಕಲು ತುಳುವೇರು ಬಳಕೆ ಅಲ್ಪಣೆ ತೋಡ್ನ ತೊಟ್ಟಿಲು ಪಂಡ ನೇತ ಸೂಕ್ಷ್ಮ ನಿಕ್ಲೆಗೆ ಅರ್ಥ ಒಂದು ಎನ್ನುವೇನು ಪಂಡ ಒಂಜಿ ಕಾಲಗಟ್ಟುಡು ಈ ನೆಲದ ಮೂಲ ನಿವಾಸಿ ಅತ್ತಂದೆ ಪಿದೈ ಬತ್ತನಕ್ಲೆಗೆ ಕಟ್ಟೈನ ತೋಡೈನತ್ತ ವ್ಯತ್ಯಾಸ ಇಜ್ಜಿ ತೊಟ್ಟಿಲು. ಸೊ ಆ ಪಾಡ್ದನನ್ನು ಸೂಕ್ಷ್ಮವಾದ ನಮ್ಮ ಆಲೋಚನೆ ಮಲ್ಪನಾಗ ಎಂಚಿನ ಒಂದು ಅದ್ಭುತವಾಯಿನ ವಿಚಾರ ನಂಗೆ ಚರಿತ್ರೆಗೆ ಸಂಬಂಧಪಟ್ಟದು ತಿಕ್ಕೊಂಡು ಒಂದು ಪಂದುಲೆ ಇಂಚಿನ ಸಾವಿರ ವಸ್ತುಲುಲ್ಲ ಒಂಜೊಂಜಿ ವಸ್ತುದ ಪಿರವು ಅದ್ಭುತವಾಯಿನ ಚರಿತ್ರೆ ಉಂಡು. ಆ ಚರಿತ್ರೆ ಅನಾವರಣ ಆನಂದಾಡ ಎಂಕ್ಲ ಈ ತುಳುನಾಡದ ಇಡೀ ಸಮಗ್ರ ದೇಶದ ಜನತೆದ ಜನಾಂಗದ ಚರಿತ್ರೆ ಒಂಜಿ ಬೇತೆ ಸ್ವರೂಪಡೆ ತೂವಲಿ ಅವು ಮಾತ ಬಿಡಿ ಯಾನೈತೆ ಉಡುಪಿಡುಲ್ಲೆ ಅಂಚಾಯನದಾರ ಒಂಜಿ ಮೌಖಿಕ ಇತಿಹಾಸದ ಸಂಬಂಧಪಟ್ಟದ್ದು ಒಂಜಿ ಘಟನೆ ಬಂಡದನ್ನ ಪಾತ್ರೆ ಉಂತವೆ. ಇಂದು ಉಂತವನ ಪ್ರಶ್ನೆನೇ ಇಜ್ಜಿದ ಅವನಾಗ ಇಂದು ರೈಲು ಪೋಯ್ಲಾಗ ಪೋಂದೇ ಉಪ್ಪುಡು ಇಂದು ರಾತ್ರಿ ಬೋಲ್ ಪಾಂಡಲ್ಲ ಮುಗಿಪುನ ಅಂಚಿನ ವಿಚಾರ ಅತ್ತ ಅಂಡ ನಿಖಿಲೆಗೆ ತಾಳ್ಮೆ ಇಜ್ಜಿಂದ ಎಂಕು ಗೊತ್ತುಂಡು ಅಂಚಾಯನದಾತ್ರ ಏನು ಪಾನ್ಪಣಿ ಎಂಕೆಂಜೆಲ್ಲ ಮರಲು ಬರ್ತದನು ಅಂಡ ಅವೇ ರೀತಿದ ದೃಷ್ಟಿ ನಿಖಿಲೇನೆ ಅಂತ ಉಪನ ಸಮಾಪುಜಿ ನಮ್ಮ ಕುಡ್ಲದ ಬರು ಇನಿಕ್ಲ ಎಕಡೆಯಾನ ಪಂಡಿ ಲೇಖನ ಎನ್ಪಸೊಂದು ವರ್ಷ ಪ್ರಾಯದಕ್ಲ ನಿಕ್ಲು ಪಾತಿರ್ಪಾಯರ್ನಾಂಡ ಅಲ್ಪ ಒಂಜಿ ಹೌದು ಮಾರ್ಯಾರೆ ಯಾಕೆ ಬಂದ್ರಿ ಆತ ನಿಮ್ಮದು ಒಳ್ಳೆ ಸುಭಾಷ್ ಶೆಟ್ಟಿ ವಹಿವಾಟು. ಆಯ್ತು ಯಾವಾಗ ಹೋಗ್ತೀರಿ ಇತ್ ಮಾತ ಯಾವಾಗ ಬರ್ತೀರಿ ಯಾವಾಗ ಹೋಗ್ತೀರಿ ಮಾತಾಡ ಆಯ್ತು ಎಡಿಟ್ ಒಂಜಿ ಬಂಡೆ ನಿಮ್ಮದು ಸುಭಾಷ್ ಶೆಟ್ಟಿ ವಹಿವಾಟು. ಎಂಚಿನ ಸುಭಾಷ್ ಶೆಟ್ಟಿ ವಹಿವಾಟು ಎಂಚಿನ ಸುಭಾಷ್ ಶೆಟ್ಟಿ ಬೆಳುವಾರಿ ನೋಡಿ ಯಾನು ಮುಡುಬೆಳ್ಳರು ಅರೆಗೆ ಅರ್ಥಾಡು ತುಲೆ ಖಾಲಿ ಒಂಜಿ ಆಡು ಭಾಷೆಯಲ್ಲಿ ಅಥವಾ ಆಡು ಮಾತಿನಲ್ಲಿ ಬರುವಂಥ ಸಾಮಾನ್ಯ ಒಂದು ಶಬ್ದ, ಎರಡು ಶಬ್ದಗಳು ಒಂದು ಕಾಲಘಟ್ಟದ ತುಳುನಾಡಿನ ಸಂಚಾರ ವ್ಯವಸ್ಥೆಯ ಚಿತ್ರಣವನ್ನು ನಿಮ್ಮ ಕಣ್ಣ ಮುಂದೆ ತಂದಿದೆ. ಇವತ್ತು ನಾವು ಇಲ್ಲಿದ್ದೇವೆ, ಒಂಜಿ ಗಂಟೆ ನಾನು ಉಡುಪಿ ಕುಡ್ಲಾಗ ಮುಟ್ವೆ ಆಂಡ ಕೇವಲ 100-200-400 ವರ್ಷಕ್ಕೂ ದುಂಬು ನಿಕ್ಲು ಕುಡ್ಲಾಡ್ದು ಉಡುಪಿಗೆ ಬರೋಂಡ ಇಡೀ ದಿನದ ಕೆಲಸ ಬಲ್ಪುಡ್ದು ಭಯ ಉಂಟದ 4 ಸುದೆ ಗಡಪುಡಾಂಡು 4 ಸುದೆ ಗಡತ್ತದ ಬರೋಡು
ಆ 4 ಸುದೆ ಕಡತದ ಬರ್ಪುಣಂಚಿನ ಆ ಪೊರ್ತುಡು ಈ ಸುಬ್ಬಯ್ಯ ಶೆಟ್ರಿನ ವಹಿವಾಟು. ಈ ಸುಬ್ಬಯ್ಯ ಶೆಟ್ರು ಮಾಡ ಏರೋ ಒಂದು ನೆನಪುನ ಬಡ್ಚಿ ಎಂಕ್ ತೆರಿ ಲೆಕ್ಕ ಎಂಕಲ ಹಿರಿಯರು ಏರಿಯಾ ಲಕ್ಷ್ಮಣ ಆಳ್ವೇರು ಇತ್ತೇರು ದಯ ಬನ್ನಗ ಒಂಜಿ ಗುರಾಣಿ ಓಡತ್ತ ನಿಕ್ಕೆಂಚ ಗೊತ್ತಿ ಏರು ಬಂಡೆ ನನಗೆ ಯಾನು ಓಪನ್ ಆದ ಬನ್ಪೇನೆ ಹರೀಶ್ ರಾಯ್ನ ಎಡಿಟ್ ಮಲ್ತು ಜೇರ್ನ ಮಲ್ಲ ತಪ್ಪವು ಎಂಕ್ ಏರಿಯಾ ಲಕ್ಷ್ಮಣ ಆಳ್ವೇರು ಬನ್ಪೇತನೆ ಎಂಚಿನ ಬನ್ಪೇದೇರವನ್ನ ಸುಬ್ಬಯ್ಯ ಶೆಟ್ರು ಇಂದುವೇ ಸುಬ್ಬಯ್ಯ ಶೆಟ್ರು ನಮ್ಮ ಬೆಳ್ಳೆ ಮೋನಪ್ಪ ಹೆಗ್ಡೆರ್ನ ಕುಟುಂಬಗೂ ಸೇರ್ನಾರು. ಆ ಬೆಳ್ಳೆ ಮೋನಪ್ಪ ಹೆಗ್ಡೆ ಬಿ ಎಂ ಹೆಗ್ಡೆ ಆರ್ನ ಕುಟುಂಬಗೂ ಸೇರ್ನಾರು ಈ ಸುಬ್ಬಯ್ಯ ಶೆಟ್ರು. ಈ ಸುಬ್ಬಯ್ಯ ಶೆಟ್ನ ಸಂಚಾರ ವ್ಯವಸ್ಥೆವು ವಿಲೇವಾರಿ ಎಂಚಿನ ವಿಲೇವಾರಿ ಬಂಡ. ಇನಿ ನಮ್ಮ ಕುಡ್ಲದ ಕೆನರಾ ಹೈಸ್ಕೂಲ್ ಒಂದುಂಡತ್ತ. ಆ ಕುಡ್ಲದ ಕೆನರಾ ಹೈಸ್ಕೂಲು ಜಟಕಾ ಮೈದಾನ ಅಂತ ಪುದಾರ್ಗೆ ಐಕ್ ಕೆನರಾ ಹೈಸ್ಕೂಲ್ದ ಮೈದಾನ ಉಂಡತ್ತ. ಆ ಕೆನರಾ ಹೈಸ್ಕೂಲ್ದ ಮೈದಾನಕ್ಕೂ ಜಟಕಾ ಮೈದಾನ ಅಂತ ಪುದಾರ್ ದುಂಬು. ಆ ಜಟಕಾ ಮೈದಾನಡು ಈ ಸುಬ್ಬಯ್ಯ ಶೆಟ್ರಿನ ಜಟಕ ಬತ್ತ ಉಂತುನಿ ಈ ಪ್ರಯಾಣಿಕರು ಉಡುಪಿಗೆ ಬರ್ಪಣಾಕಲು ಆ ಸುಬ್ಬಯ್ಯ ಶೆಟ್ರನ್ನ ಜಟ್ಕೊಂಡತ್ತ ನಮ್ಮ ಜಟ್ಕ ಮೈದಾನಡು ಆ ಜಟ್ಕೋಗಿ ಬಡ್ತೇವೆ. ಆ ಜಟ್ಕ ಸೀದಾ ಬತ್ತು ಕೂಳೂರಿಗೆ ಬರ್ಪಡು. ಕೂಳೂರುಡು ಜಟ್ಕಡ್ದು ಜಪ್ಪುನೇ ಓಡೋಗು ಬಡ್ತಾನೆ. ಆ ಓಡೋಡು ಅಂಚೆ ಕಡತ್ತಿ ಬೆಟ್ಟಿಗೆ ಪೆರ ಸುಬ್ಬಯ್ಯ ಶೆಟ್ರನ್ನ ಜಟ್ಕೊಂಡು ಆ ಜಟ್ಕೋಗು ಬರ್ತಾನೆ. ಅಲ್ತ ಸೀದಾ ಮುಡ್ಲ್ಗಿ ಶಾಂಭವಿ ನದಿ ಜಟ್ಕಡ್ದು ಜಪ್ಪನೇ ಓಡಬಡ್ತಾನೆ ಪೆರ ಅಂಚ ಕುಡ್ಲಾಡ್ದು ಉಡುಪಿಡ್ದು ಕುಡ್ಲಾಗ ಈ ಸುಬ್ಬಯ್ಯ ಶೆಟ್ರಿನ ಜಟ್ಕಾ ವ್ಯವಸ್ಥೆ, ಸುಬ್ಬಯ್ಯ ಶೆಟ್ರಿನ ವಿಲೇವಾರಿ ತುಲೆ ಏತೊಂಜಿ ಅದ್ಭುತವಾಯಿನ ವಿಚಾರ ತನ್ನ ಒಂದು ಚರಿತ್ರದ ಅಂಶ ಈ ರೆಡ್ ಪಾತ್ರದ ನವುಳೈ. ಅವೇ ರೀತಿ ನಮ್ಮ ತುಳುನಾಡದಗಳಾರು ಬಂಟೆರುಪು ಬಿರುವೆರುಪು ಮೊಗವೀರುಪು ಹೆಚ್ಚಿನಕಲು ನಮ್ಮ ಈ ಕರಾವಳಿ ಪ್ರದೇಶದಗಳು ಅಲಿಯಕಟ್ಟು ವ್ಯವಸ್ಥೆಯನ್ನು ಪಾಲನೆ ಅಲ್ಪನಾಕಲು. ಈ ಅಲಿಯಕಟ್ಟು ವ್ಯವಸ್ಥೆಗೆ ಸಂಬಂಧಪಟ್ಟದ ಒಂಜಿ ಭೌತಿಕ ವಸ್ತು ನಮ್ಮ ಮ್ಯೂಸಿಯಂ ಬತ್ತಾರ ನಾನು ಒಂಜಿ ಪೆಟ್ಟಿಗೆ ಉಂಡು ಎಂಕ ಅಂಚೆ ಅವೇ ಮಾದರಿದ ಪೆಟ್ಟಿಗೆ ಒಂಜಿ ನಮ್ಮ ದಾಮೋದರನ್ನೆಲ್ಲ ಕೊಡ್ತೇರು. ಒಂಜಿ ಭೌತಿಕ ವಸ್ತು ಅಲಿಯಕಟ್ಟು ವ್ಯವಸ್ಥೆದ ಚಿತ್ರಣ ಪರು ಅಂಡ್ ಮೌಖಿಕ ಸಾಹಿತ್ಯ ಮೌಖಿಕವಾದ ಎಂಚ ಐಕ್ ಸಾಕ್ಷಿಯಿಂದ ಬಂದಾಗ ಎನ್ನಪ್ಪೆ ಏರೋ ಒಂಜಿ 1000 ವರ್ಷ ದುಂಬುದ ಕತೆ ಒಂಜಿ 50 ವರ್ಷ ದುಂಬುದ ಒಂಜಿ ಘಟನೆನೇ ಆ ನೆನಪು ಮಲ್ತೊಂಡೆಂಡ ಎನ್ನಪ್ಪೆ ಯಾನು ಒಂಜಿ 4ನೇ ಕ್ಲಾಸ್ ಉಪ್ಪುನಂಚಿನ ಪೊರ್ತುಡು ನೆರೆ ಕರೆಕ್ಟ್ ಅದಾಂಡ ಒಂಜಿ ಪ್ರತಿಷ್ಠಿತ ಇಲ್ಲದ ವ್ಯಕ್ತಿ ಇರ್ಬೋಯಿಂದಾಂಡ ಮೇರು ಮಂಡೆ ವೆಚ್ಚ ಅಲ್ಪನೆ ಓ ಮರ ಮಗರುಡು ಪಕ್ಕಿರಾಂಡು ಮಲ್ಲ ಎಂಚಿನ ಮರ ಮಗರುಡು ಪಕ್ಕಿರಾಂಡು ಎಂಗಪ್ಪ ಅರ್ಥನೇ ಆ ಪೇಜಿ ಮರ ಮಗರುಡು ಪಂಡ ಇಲ್ಲದ ಯಜಮಾನಿ ಸೈತೆ ಪಕ್ಕಿರಾಂಡು ಪಂಡ ಆ ಯಜಮಾನಿಯನ್ನು ನಂಬುನಂಚಿನ ಆಯನ ಬಡಿದಿ ಜೋಕುಲು ಆನಿಯೇ ಅತಂಡ 13 ದಿನೊತ್ತಲ ಆ ಇಲ್ಲು ಬಿಡುದು ಅಲೆ ಅಪ್ಪ ಇಲ್ಲಡೆ ಸೇರುಡು ಮರ ಮಗರುಡು ಪಕ್ಕಿರಾಂಡು ಅವೇನೇ ನನಂಜಿ ರೂಪೋಡು ಗಾದೆ ರೂಪೋಡು ಪನಪಣಂದುಂಡು ಅಮ್ಮೆ ಸೈತಿ ಬೊಕ್ಕ ಇಲ್ಲಲೊಂತೆರ ಬಲ್ಲಿ ಬರ್ಸಪೋಯಿ ಬೊಕ್ಕ ಮರತಡಿಟುಂತೆರ ಬಲ್ಲಿ ಪಂಡ ಈ ಬರ್ಸಪೋಯಿ ಬೊಕ್ಕ ಬರ್ಸದ ಪಣಿ ಬುರೊಂದೇ ಉಪ್ಪುಡು ಮರತಟ್ಟು ಅಂತ ಅಗತ್ಯ ಬಲ್ಲಿ ಚಂಡ್ಯಾಪ ನಮ್ಮ ಅಂಚನೆ ಅಮ್ಮೆ ಸಾಹಿತ್ಯ ಬೆರಿಕ್ ಆ ಇಲ್ಲಲ್ಲ ಬೇಗ ಮೂಜಿ ಬಯಸದ ಬೆಲೆ ಜಾಯ ಆಯನ ಅಜ್ಜಿಲ್ಲಡೆ ಬಳ್ಳಿಪೋಡು ಏತು ಸೋಕೊಂಜಿ ಅಲಿಯಕಟ್ಟು ವ್ಯವಸ್ಥೆದ ಚಿತ್ರಣನ ಒಂಜಿ ಗಾದೆದ ಪಾತ್ರನ ಅಂಕ ತೆರಿಪಾದು ಕೊರ್ಪುಂಡು ಐಕೆ ಪೂರಕವಾದ ಒಂಜಿ ಭೌತಿಕ ವಸ್ತು ಒಂಜಿ ಪ್ರದೇಶದ ಸಮಗ್ರ ಚಾರಿತ್ರಿಕ ಇತಿಹಾಸ ಒಂಜಿ ಸಾಂಸ್ಕೃತಿಕ ಇತಿಹಾಸ ಎಂಚಿನೊಂಡು ಐನು ಅದ್ಭುತವಾದ ರೀತಿಯಲ್ಲಿ ನಮ್ಮ ಕಟ್ಟದ ಕೊರಿಯರ ಸಾಧ್ಯ ಉಂಡು ಅಂಡ್ ಇದ ಮುಟ್ಟ ನಮ್ಮ ನಿನ್ನ ಆಲೋಚನೆನೇ ಮಲ್ತದ ಜ ಅಂಚಾನೆದ ಹತ್ರ ಈ ರೀತಿದ ಒಂಜಿ ಕೆಲಸ ಬಹುಶಃ ನಂಗೆ ಖಂಡಿತವಾದ ಅನಿವಾರ್ಯವಾದ ಪಾತೆರ್ನ ಪೊರ್ತು ಹತ್ತು ಬನಪನ ಪ್ರಜ್ಞೆ ದೀವೊಂದು ಯಾನು ಮುಗಿತೊಂದುಲ್ಲ ಇಂಚಿನ ಸಾವಿರ ವಿಚಾರಲುಲ್ಲ ಸಾವಿರ ವಿಚಾರಲುಲ್ಲ ಇನಿ ಒಂಜಿ ಪಂಡದ ಮುಗಿ ದಯ ಪನ್ನಗ ನಿಖಲ ಎಂಚಿನ ಪಾತೇರಿ ಅಂದ ಅರ್ಥ ಅವಡು ಪಂಜುರ್ಲಿ ಪಾರ್ತನದ ಬಗ್ಗೆ ನಿಖಲು ಕೇಂದುಪ್ಪರ್ ಇನಿ ತುಳುನಾಡು ಪನ್ನಗ ಒಂಜಿ ಕಾಲೋಡು ನಮ್ಮ ಇದುವೇ ಉಡುಪಿದ ಎಸ್ ಯು ಪನಿಯಾಡಿದಾರು ತುಳುವೆರೆಗೆ ಒಂಜಿ ಪ್ರತ್ಯೇಕ ರಾಜ್ಯ ಪೂರ್ವ ಪಂಡದ ಪಾಪ 1928 ಪೊರ್ತುಡೆ ಒಂಜಿ ಚಳವಳಿದ ರೂಪಡು ಅರ್ನ ಕೆಲಸ ಪ್ರಾರಂಭ ಅಂಡ ಇನ್ನು ಏರ್ಲ ಅರ್ಥ ಮಲ್ತೊಂಜೇರು ಆ ಪಲ್ಯಾಡಿದಾರೆ ಪಾಪ ಊರು ಬಿಡುದು ಬಲ್ಪುನಂಚಿನ ಪ್ರಸಂಗ ಏರು ಪ್ರಾಮಾಣಿಕವಾದ ಎಡ್ಡ ಕೆಲಸ ಮಲ್ಪು ರಜೆ ಅಪ್ಪೇನ ಆಯ್ ಪೋಯಂದೆಲೆ ಕೈತದ ಕಾಲೋಡು ಆಯ್ಗೆ ಏಪಗಲ ಒಂಜಿ ಆಯ್ಕೆ ಬರ್ಕತ್ತಿಜ್ಜಿ ಆಯ್ಕೆ ಎಡ್ಡೆ ಉದಾಹರಣೆ ಹೊಂಡ ಪನ್ಯಾಡಿದ್ದಾರೆ ತುಳಿ ಪಂಚದ್ರಾವಿಡ ಭಾಷೆಯಲ್ಲಿ ಬರ್ಪ ಕನ್ನಡ ತಮಿಳು ತೆಲುಗು ಮಲಯಾಳಂ ತುಳು ಈ ತುಳು ಒಂಜಿ ಬಿಡುದು ಬಾಕಿದ ಈ 4 ಎಂಚಿನ ದ್ರಾವಿಡ ಭಾಷೆ ಅಂದುಂಡು ಆಯ್ಕೆ ಪ್ರತ್ಯೇಕ ಭಾಷೆ ಉಂಡು ಪ್ರತ್ಯೇಕ ರಾಜ್ಯ ಉಂಡು ನಂಗೆ ಮಾತ್ರ ಇಜ್ಜ ಅಂದನೆ ತುಳುದಾದ ಅನ್ಯಾಯ ಮಾಡ್ತದೆ ಐಕ್ ಬೇರೆ ಹರಿಶಣ್ಣ ಎಂಚಿನ ಪೂಜಾರ್ಲಿ ಇರು ಪಾತಿರ್ನ ತುಳುಕ್ ಎಂಚೆ ರಾಜ್ಯ ಕೊರ್ಪು ಇಂಚಿಡ್ದು ಉಡುಪಿ ಅಂಚಿಡ್ದು ಇರ್ನ ಕುಡ್ಲ ಒಂಜಿ ಎಲ್ಲೇ ನ್ಯಾರೋ ಬೆಲ್ಟ್ ಐಗೆ ಎಂಚಿನ ರಾಜ್ಯ ಎಂದು ಇನಿ ಇರು ಅಲೂಪೇರ್ನ ಕಾಲುಗು ಪೋಯರ್ಂದಾಂಡ ಇನಿ ಆ ಭೌಗೋಳಿಕ ಚಿತ್ರಣ ಎಂಚ ಕೊರ್ಪೇರು ಇಂದುವೇ ಪಂಜುರ್ಲಿ ಪಾಡ್ದನಡು ಆ ಪಾಡ್ದನ ಕಾರ್ಯ ಗಟ್ಟಾಡುಂತದ್ದು ತೀರ್ತು ತುಳುನಾಡನ್ನು ತೂದು ಪನ್ಪೆ ತತ್ರೋದಾತು ಮಲ್ಲೆ ಅರಿವಣದಾತು ಉರುಂಟು ಪಣವುದಾತು ಪೊರ್ಲು ತೀರ್ತು ತುಳು ರಾಜ್ಯ ಭಾರೀ ಪೊರ್ಲು ತೋಜುಂಡು ಅಂದು ಪನ್ಪೆ
ಈ ಪಾಡ್ದನಕಾರೆ ತುಳುನಾಡಿನ ವೈಕ್ ಹೋಲಿಕೆ ಮಲ್ತದೆ. ತತ್ರ ತತ್ರ ಬಂಡ ಒಂಜಿ ಕಾಲುಡು ನಮ ಪತ್ತ ದಿನ ಪನೊಳಿ ಇರತ್ತ ಕೊಡೆ ಇನಿ ದೇವರೆಗ್ಲು ಅವೇ ದೇವರ ಎಂಕ್ಲು ಒಂಜಿ ಮಾತ್ರ ಒರಿತೊಂದ ಬೊಕ್ಕ ಊರ ಬದಲಾತಂಡು. ನಮ್ಮ ಟಾಯ್ಲೆಟ್ದ ನೆನ್ನೆಲ್ಲ ಓಡೆ ಬಂಡಲ್ಲ ಮೆತ್ತ 10,000 ಸಾರಿ ತಯಾರಲ್ಲ ನಮ್ಮ ಟೈಲ್ಸ್ ಇನಿ ದೇವರಿಗೆ ಅವೊಂಜಿ ಮಾತ್ರ ಪ್ರಾಮಾಣಿಕವಾದ ಅಂಜಿ ಓರಿ ಇನಿ ಈ ಆಧುನೀಕರತ ಬರಾಟೆಡ್ ಎಂಚಿನ ಮಾತ ಅವಾಂತರ ಮಲ್ತೊಂದುಲ್ಲ. ದೇವರೆಲ್ಲ ಒಂಜಿ ನಮ್ಮ ವ್ಯಾಪಾರಿ ವಸ್ತು ಅದು ಒಂದುಲ್ಲ, ಖಂಡಿತ ತಪ್ಪು. ಅದಕ್ಕೋಸ್ಕರ ಏನು ಭಕ್ತಿಡೇ ಬಂಡೊಂದುಲ್ಲ. ಇನಿಕ್ ಪ್ರಾಮಾಣಿಕವಾದ ನಮ್ಮ ಹಿರಿಯಕ್ಲಿ ಎಂಚಿನ ಒಂಜಿ ಪಂಡ ಅವೇ ತತ್ರ ಪತ್ತೊಂದು ಅರ್ಥತ್ತು అయిన ಅರ್ಥ ಗ್ರಹಿಕೆ ಮಲ್ತೊಂದು ನಮ್ಮ ಮೂಲ ಸತ್ವಗೂ ಮೂಲ ತತ್ವಗೂ ಮೂಲ ಸಿದ್ಧಾಂತ ಎಂಚಿನೊಂಡು ಐಕ್ದಾಲ ಕುಂದು ಬಾರಂದೆ ಲೆಕ್ಕ ಎಂಕುಲು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಚರಿತ್ರೆ ಪರಂಪರೆಯನ್ನು ಮುಂದುವರಿತೊಂದು ಬೋಡುಂದು ಎನ್ನ ಭಾವಾರ್ಥ ಏನ. ಇನ್ನು ತತ್ರ ಬಂಡ ಉರುಂಟು ಮಲ್ಲ ಕೊಡೆಕ್ಕೆ ಹೋಲಿಕೆ ಮಲ್ತದೆ ಆತು ಮಲ್ಲೆಡು ಉರುಂಟು ತೋಜುಂಡೆ ಆಗ ತುಳುನಾಡು ತಿತ್ತು ತೂನಾಗ ಅವೇ ಬೊಕ್ಕ ಅರಿವಣ ಬಂಡ ಇನ್ನು ನಮ್ಮ ಒಣಸ್ಮಲ್ ಬಟ್ಟಲ್ ಕಲ್ಪನೆ ಮಲ್ತೊನ್ಗ ಅವುಲ ಉರುಂಟೆ ಉಂಡು. ಪಣವುದ ಆತು ಪೊರ್ಲು ಪಣವು ಪಂಡ ದುಡ್ಡು ಅವು ಬಂಗಾರದ ಅದುಪು ಬೊಳ್ಳಿದವೇ ಅದುಪು ಇವು ಪಂಡ ಈ ಪಾಡ್ದನಕಾರೆ ತುಳುನಾಡನ್ನು ಮೂಜಿಲ್ಲ ಈ ಉರುಂಟದ ಭೌತಿಕ ವಸ್ತುಗೂ ಹೋಲಿಕೆ ಮಲ್ತದೆ ಅಂದಾನಾಗ ತುಳುನಾಡು ಆತು ವಿಸ್ತೃತವಾದಿತ್ತುಂಡು. ನಿಖಲ ಗೇರು ಸೊಪ್ಪೆ ತಂಡ ನಮ್ಮ ಭಟ್ಕಳಂದ ಎಂಚಿನೊಂಡ ಅವು 14ನೇ ಶತಮಾನದ ಕಾಯ್ಕಿಣಿ ಶಾಸನಡು ನಮ್ಮ ತುಯ್ಯನ್ನಾಡ ಆ ಭಟ್ಕಳ ನಗರಕ್ಕೂ ತುಳುನಗರ ಅಂದ ಪುದಾರ್ ಅವಲ ತುಳುವೆ ತುಳುನಾಡೆ. ರಾಮೇಶ್ವರದ ನೀಲೇಶ್ವರದ ಗಂಗೊಳ್ಳಿ ಅಥವಾ ಗೋಕರ್ಣ ಮುಟ್ಟ ಅಂದ ಬರ್ಪುಣತ್ತ ಇಂದು ದಾಳ ಸುಳ್ಳತ್ತು ನಮ್ಮ ಪಾಡ್ದನಕಾರೆ ಸುಳ್ಳು ಬಂತನೆತ್ತು. ಇದಿ ಮೌಖಿಕ ಸಾಹಿತ್ಯದ ಆಧಾರಡು ನಮ್ಮ ತೂಂಡಲ್ಲ ಈ ತುಳುನಾಡದ ಭೌಗೋಳಿಕ ವ್ಯಾಪ್ತಿ ಕಾಲಕಾಲಗೂ ಹೆಚ್ಚಿಗೆ ಕಮ್ಮಿ ಅವಂದೇ ಇತ್ತಂಡು. ಇನಿ ನಮ್ಮ ಆಧುನಿಕ ವ್ಯವಸ್ಥೆ ಪ್ರಜಾಪ್ರಭುತ್ವ ವ್ಯವಸ್ಥೆಡು ಬಹುಶಃ ಈ ತುಳುನಾಡು ಮೂಜಿ ಜಿಲ್ಲೆ ಅದು ಪಟ್ಟದು ಬೋತುಂಡು ಅಂಡ ಐಡ್ಲಾಪಿರವಗು ತುಯ್ಯಂದಾಣ ಬ್ರಿಟಿಷರ್ನ ಕಾಲೋಡು ಈವನ್ ಉತ್ತರ ಕನ್ನಡ ನಮ್ಮ ಈ ತುಳುನಾಡಿಗೆ ಸೇರಿದಿತ್ತಂಡು. ಐಡ್ಲಾಪಿರವು ಪೋಯಂದಾಂಡ ಟಿಪ್ಪುನ ಕಾಲನ ಕೆಲದಿ ಪಿರೇಡ ಐಡ್ ವಿಜಯನಗರ ಸಾಮ್ರಾಜ್ಯ ತೂನ ಏತು ತುಳುನಾಡದ ವ್ಯಾಪ್ತಿ ಏತಿತ್ತದನ್ನು. ಸೊ ಅಂಚಾನೆ ಹತ್ರ ಯಾನು ಎಂಜಿನ ಬಂಡ ಕೇವಲ ಸಾಂಸ್ಕೃತಿಕ ಚರಿತ್ರೆ ಮಾತ್ರತ್ತು ಈವನ್ ಚರಿತ್ರೆಲ್ಲ ನಮ್ಮ ಒಂಜಿ ಹೊಸ ದೃಷ್ಟಿಕೋನೋಡು ಈ ಭೌತಿಕ ವಸ್ತು ಸಂಸ್ಕೃತಿ ಅವೇ ರೀತಿ ಮೌಖಿಕ ಸಾಹಿತ್ಯದ ಆಧಾರಡು ಕಟ್ಟೆರ ಸಾಧ್ಯ ಉಂಡು ಪನಪನ ಪಾತೆರ ಪಂಡೊಂದು ಬಹುಶಃ ಈ ರೀತಿದ ಒಂದು ಅವಕಾಶ ಎಂಕು ಕೊರ್ನೆಕ್ ಬೊಕ್ಕಲ ನಿಕ್ಲೆಗೆ ಭಕ್ತಿಪೂರ್ವಕವಾದ ಪ್ರಣಾಮ ಸಲ್ಲಿಸೋದು ಎನ್ನ ಪಾತ್ರೆ ಅಂತವೆ. ಆ ಕೋಟಿ ಚೆನ್ನೈರಿಗೆ ಏನು ತಪ್ಪು ಮಲ್ತಿತ್ತೆ ಅಂದ ಆ ಕೋಟಿ ಚೆನ್ನೈರು ಮಾಪ್ ಮಲ್ಪೋಡು ಅಪ್ಪೆ ದೇಯಿ ಬೈದೇದಿ ನನ್ನ ದುಂಬುದ ಸಾಧಿ ತೋಚ್ಪೋಡು ಪಂಡೊಂದು ಎನ್ನ ಪಾತ್ರೆ ಅಂತವೆ. ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲು ಪಂಡ ಗೇನದ ಸಿರಿತುಪ್ಪೆ ನಮ್ಮ ತುಳುನಾಡು ತುಳುವೇರ್ನ ಬದುಕು ಕಣ್ಣೆದುರು ಬರ್ಪಿನಂಚಿಂದ ಬಾರಿ ಪೊರ್ಲ ಕಂಟದ ಪಾತೆರನು ನಮ್ಮ ಎದುರು ದಿಯರ್ ಇರೇಗ್ ಉಡಲು ದಿಂಜಿನ ಸೊಲ್ಮಿನ ಸಂದ ಒಂದುಲ್ಲ ನಮ್ಮ ಇಣಿತ ಲೇಸದ ಅಕೇರಿಗ್ ಬರಂದುಲ್ಲ ಇಣಿತ ಈ ಲೇಸದ ಬೋದಿನಂಚಿಂದ ಬಿನ್ನೇರಿಗೆ ಸೇರ್ದಿನಂಚಿಂದ ಸಭೆಕ್ ಸೊಲ್ಮಿನ ಸಂದವರೆ ಬರಂದುಲ್ಲೇರು ಮಹೇಶ್ ಕುಮಾರ್. ಇನಿ ಬ್ರಹ್ಮ ವೈದ್ಯರುಗಳ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ವೈದ್ಯಶ್ರೀ ಆದಿ ಉಡುಪಿ ಇನ್ನಿತ ವೈದ್ಯಶ್ರೀ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಅಂಚನೆ ಕಾರ್ಯಾಗಾರದ ಈ ಒಂದು ಗುರುಕರ್ಮೆನ ವಹಿಸಿದಿನ ನಮ್ಮ ಅಧ್ಯಕ್ಷರಾಯನ ದಾಮೋದರ್ ಕಲ್ಮಾಡಿ ಮೇರೆಗೆ ಸೊಲ್ಮೇನ ಸಂದ ಒಂದುಲ್ಲೆ ಅಂಚನೆ ಕೆ ರಘುಪತಿ ಭಟ್ ಮೇರ್ನ ಅನುಪಸ್ಥಿತಿ ಇಟ್ಲ ಅರೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲೆ ಅಂಚನೆ ವಿನಯ್ ಕುಮಾರ್ ಸೊರಕೆ ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಮೇರ್ಲ ಈ ಒಂದು ಕಾರ್ಯಕ್ರಮದ ಉದ್ದೀಪನವನ್ನು ಮಲ್ತು ಅಂಚನೆ ಈ ಒಂದು ಸಂಸ್ಥೆಗೆ ಶುಭವನ್ನು ಹಾರೈಸಿನ ವಿನಯ್ ಕುಮಾರ್ ಸೊರಕೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲ ಅಂಚನೆ ಇನಿ ವಿಶೇಷವಾದ ಜೀವಮಾನ ಶ್ರೇಷ್ಠ ಪ್ರಶಸ್ತಿ ಪುರಸ್ಕಾರ ಪಡೆಯಿನ ನಮ್ಮ ಒಂಜಿ ಅದೃಷ್ಟನೇ ಪನೋಲಿ ದಯಪಂಡ ಇನಿ ನಮ್ಮ ಏತು ಜನ ಉಲ್ಲ ನಂಗೆ ಮಾತಿರಗ್ಲ ಒಂಜಿ ಅದೃಷ್ಟದ ಒಂಜಿ ಮಾನ್ಯಕ್ಕಳು ರಡ್ಡು ಜನ ನಂಕೊಂಜಿ ವಿಚಾರನು ನಂಗೆ ತಿರುಪಾಯಿರಿ ಆ ಒಂಜಿ ವಿಚಾರಡು ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅಧ್ಯಕ್ಷರು ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಸಂಚನ್ಗಿರಿ ಬಂಡವಾಳ ಮೇರು ನಂಗೆ ಮಸ್ತ್ ಒಂಜಿ ತಿಳುವಳಿಕೆ ಮಾಹಿತಿನ ಕೊರಿಯರು ಅಂಚನೆ ನನ್ನ ದುಂಬು ಸಂಸ್ಕಾರ ಸಂಸ್ಕೃತಿಯ ಬಗ್ಗೆ ಆರು ಎಂಕ್ಲೆಗ್ ನನಗ್ಲ ಎಂಕ್ಲೆ ಬೆರಿ ಸಹಾಯ ಮಲ್ಪಡು ಅರೆಗ್ಲ ಈ ಒಂದು ಸಂಸ್ಥೆದ ಪ್ರವಾದ ಸೊಲ್ಮನ್ ಸಂದ ಒಂದುಲ್ಲ ಅಂಚನೆ ವೈದ್ಯಶ್ರೀ ಸಾಹಿತ್ಯ ಪ್ರಶಸ್ತಿ ಪುರಸ್ಕಾರವನ್ನು ಪಡೆಯಿನ
ಈ ಒಂಜಿ ಸಂಸ್ಥೆಡ್ ಎಂಕಲೆಗ್ ದುಂಬು ಬೆರಿಸಾಯ ಕೊರ್ತಿನ ಅಂಚನೆ ದುಂಬುಗು ಬೆರಿಸಾಯ ಕೊರಂದಿಪ್ಪುನ ಮುದ್ದು ಮೂಡು ಬೆಳ್ಳೆ ನಿವೃತ್ತ ಉದ್ಯೋಗಶರು ಅದ ಅಂಚನೆ ಆಕಾಶವಾಣಿ ಮಂಗಳೂರು ಅಂಚನೆ ಸಾಹಿತಿಲು ಅರೆಗ್ಲ ಈ ಒಂದು ಸಂಸ್ಥೆದ ಪರವಾದ ಒಂಜಿ ಸೊಲ್ಮೆನ ಸಂದ ಒಂದಿಲ್ಲ ಅಂಚನೆ ಇನಿ ಎಂಕ್ಲು ಒಂಜಿ 2 ಜನ ಹಿರಿಯ ಪೂಜನೆ ತಗಲಿಗೆ ಒಂಜಿ ಗೌರವ ಸನ್ಮಾನವನ್ನು ಮಲ್ತ ಶ್ರೀ ಕಾಡ್ಯ ಪೂಜಾರಿ ಅರೆಗ್ ನಮ್ಮ ಅರೆನ ವಾರ ರೀತಿ ನಮ್ಮ ಈ ಒಂಜಿ ವೇದಿಕೆಗೆ ಲೆತ್ತೊಂದು ಬತ್ತ ಪಂತ ನಿಖಲ್ ಮಾತಾಡ್ಲತ್ತಿಯಾರು ಅಂಚನೆ ಅಗಲಿಗೆ ಈ ಒಂಜಿ ಸಂಸದಲ್ಲಿ ಕೊಡು ಒಂಜಿ ಆರ್ಥಿಕ ಒಂಜಿ ಸಹಾಯನು ಎಂಕ್ಲ ಸಂಸದ ಕೊಡು ಮಲ್ತ ಅರೆಗ್ಲ ಈ ಒಂಜಿ ಮಾನಾದಿಗೆ ತೊನ್ನ ಅರೆಗ್ಲ ಈ ಒಂಜಿ ಸಂಸದ ಪ್ರವಾದ ಸೊಲ್ಮ ಸಂದ ಒಂದುಲ್ಲ ಅಂಚನೆ ಇಂಪು ಪೂಜಾರಿ ಪೂಜನೆಯವರು ಎಣಗುಡ್ಡೆ ಗರಡಿ ಮೆರೆಗ್ಲ ಎಂಕ್ಲ ಸಂಸದ ಪ್ರವಾದ ಸಲ್ಮನ್ ಸಂದ ಒಂದುಲ್ಲ ಅಂಚನೆ ವೇದಿಕೆಡ್ ಇತ್ತಿನ ಉಪಾಧ್ಯಕ್ಷರಾಯಿನ ಶೇಖರ್ ಮಾಸ್ಟರ್ ಮೆರೆಗ್ಲ ಸಲ್ಮ ಸಂದ ಒಂದುಲ್ಲ ಅಂಚನೆ ಈ ಒಂಜಿ ಲೇಸಗ್ ಬೈದಿನ ಮಾತ ಸಂಘ ಸಂಸ್ಥೆಲ ಹಿರಿಯರ್ನಗ್ಲು ಕಿರಿಯರ್ನಗ್ಲು ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೆ ಸಂದ ಒಂದುಲ್ಲ ಅಂಚನೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮದ ನಿರೂಪಣೆ ಮಲ್ತಿನ ಸಚಿನ್ ಆರು ವೇದಿಕೆಗೆ ಬತ್ತು ಎಂಕಲ್ನ ಅಧ್ಯಕ್ಷರ ಒಂಜಿ ಸ್ಮರಣಿಕೆಯನ್ನು ಗೆತ್ತೊಂದು ಕೆನ್ನೊಂದಿಲ್ಲ ಅಂಚನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಮುಗಿತಲ ಆಯ್ಬಕ್ಕ ಒಂಜಿ ನಮ್ಮ ಒಣಸದ ವ್ಯವಸ್ಥೆ ನಮ್ಮ ತೀರ್ಥದ ಫ್ಲೋರ್ಡ್ ಉಂಡು ಅಂಚಾದ ಮಾತೆರ್ಲ ಆ ಒಂಜಿ ಒಣಸನ್ನು ಗೆದ್ದನೋಡು ಪನ್ನದು ಕೇನೊಂದು ಈ ಒಂಜಿ ಪರೋಕ್ಷವಾದ ನಂಗೆ ಸಹಕಾರ ಮಲ್ತಿನಗಲು ಉಳ್ಳರು ಆಗಲೇ ಮಾತೆರೆಗ್ಲ ಸೊಲ್ಮೆ ಸಂದೊಂದೆ ನಮ್ಮ ಮಾತೆರ ಮುಗಿತಲ್ ಮಲ್ ಬೋದಿನ ಬಿನ್ನೇರಿಗೆ ಸೇರ್ದಿನ ಸಭೆಗೆ ಪೋರ್ಲ ಕಂಟಿಡು ಸೊಲ್ಮಿನ ಸಂದೇನ ಚಂದ ಮಹೇಶ್ ಎಂ ಮೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದ ಒಂದು ನನ್ನ ತೀರ್ಥ ಚಾವಡ್ಡಿ ನಮಕ್ ಭೋಜನದ ವ್ಯವಸ್ಥೆಯನ್ನು ಮಲ್ದಿರು ಮಾತಿರ್ಲ ಅಡಿಗೆ ಪೋದು ಭೋಜನ ಸ್ವೀಕಾರ ಮಲ್ಪಡೊಂದು ಕೇನೊಂದುಲ್ಲ